ನೆಲೆಯಾಯಿನಂಚಿನ ಈ ಪುಣ್ಯದ ಮಣ್ಣಿಗೆ ನಮ್ಮ ಪದ ಸ್ವಾಮೀಜಿ ಬೇರ್ನ ಪಾದ ಸ್ಪರ್ಶ ವೈಜಿನ ಅನುಭವಕ್ಕೇನೊಂದು ಕುಡರ ಸಭೆಲೆಸದಂಚಿ ಪೋಂದಿಲ್ಲ ಬೆಟ್ಟದ ಬರಿ ಹಿಡಿದು ಪಡ್ಡಾಯಿ ಸಮುದ್ರ ಬರಿ ಕೊಂಡಾನದ ಗ್ರಾಮದ ದೈವ ದೇವರಿಗೆ ತರೆತಗ್ಗಾದು 7 ಗೊಪ್ಪದ ಮಣ್ಣಡು ಮಾಣಕ್ಯದ ಮರಳಾದು ಕಾಡು ಮೆಚ್ಚಿ ನಾಡು ಅಗೇಲು ಧರ್ಮ ಪಂಪಿನ ದಂಟೆನ್ 11 ಬಂಗಾರದ ಮುಟ್ಟೆನ್ ಏರೊಂದು ಈ ಗ್ರಾಮಡೆ ಲೆತ್ತು ಪಾತಿರ್ನ ದೈವ ದೇವೇರ್ಲಕ ಬತ್ತದು ದೇವೇರ್ಲಕ ಪೋಪಿನ ಶಕ್ತಿ ಓರಿ ಉಳ್ಳಾಯೆ ಸ್ವಾಮೀಜಿ ಮೇರ್ನ ಅನುಭವಕ್ಕೇನೊಂದು ಲೇಸನ ಸುರುಮಲ್ಪನಂಚಿನ ಪೊರ್ಲ ಪೊರ್ತು ಆನೆ ಮೌನದ ಮಲ್ಲ ಬಂಜಿದ ತಡ್ಪಕ್ಕೆ ಬಿತ್ತ ನಮ್ಮ ಮಾತೆರ್ಲ ಆದಿಡು ಪೂಜೆ ಮಲ್ಪನಂಚಿನ ಆದಿಡು ವಂದನೆ ಮಲ್ಪನಂಚಿನ ಗಣಪತಿ ದೇವೇರು ಅವೇ ರೀತಿ ಪೊರ್ಲ ಪೊರ್ತುದಾದಂದು ಪಂಡ ಮಧೂರುಡು ಮೂಡಪ್ಪ ಸೇವೆನು ಈ ಪೊರ್ತುಡು ದೆತೊನ್ನಂಚಿನ ಈ ಪೊರ್ಲ ಗಳಿಗೆಡು ನಮ್ಮ ಮಾತೆರ್ಲ ಬುಲ್ಲ ಈ ಪೊರ್ತುಡು ಆದಿ ಪೂಜಿತ ದೇವೇರಾಯನಂಚಿನ ಗಣಪತಿ ದೇವೇರನು ಪೊರ್ಲುಡೆ ಸುಗಿತ್ತೊಂದು ಈ ಪೊರ್ಲ ಕಂಡದ ಲೇಸುಗು ಸುಗಿಪ್ಪುದ ಹೊರಟು ಆದಿನು ಕೊರ್ರೆ ಬುಲ್ಲೆರು ಪ್ರಾರ್ಥನೆದ ಹೊರಟು ಧೃತಿ ಬಕ ಶಿವಾನಿ ದಯಮಲ್ತದು ಧೃತಿ ಬಕ ಶಿವಾನಿ ಮಿತ್ತ ಜಿಡ್ಡೆಗೆ ಬತ್ತದು ಭಕ್ತಿದ ಸುಗಿಪ್ಪನು ಸಂದಾಯಿತ ಮಲ್ಪಡೊಂದು ನಿಕಲ್ಡ ಭಿನ್ನ ಯಮಲ್ತಂದಲ್ಲ ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ವಸಿಷ್ಠವಾಮದೇವಾದಿ ವಂದಿತ ಮಹಾಗಣಪತಿಂ ಮಹಾದೇವಸುತಂ ಮಹಾದೇವಸುತಂ ಗುರುಗುಹನುತಂ ಮಹಾದೇವಸುತಂ ಗುರುಗುಹನುತಂ ಮಾರಕೋಟಿ ಪ್ರಕಾಶಂ ಶಾಂತಂ ಮಾರಕೋಟಿ ಪ್ರಕಾಶಂ ಶಾಂತಂ ಮಹಾಕಾವ್ಯ ನಾಟಕಾದಿಪ್ರಿಯಂ ಮಹಾಕಾವ್ಯ ನಾಟಕಾದಿ ಪ್ರಿಯಂ ಮೂಷಿಕ ವಾಹನ ಮೋದಕ ಪ್ರಿಯಂ ಮಹಾಕಾವ್ಯ ನಾಟಕಾದಿ ಪ್ರಿಯಂ ಮೂಷಿಕ ವಾಹನ ಮೋದಕ ಪ್ರಿಯಂ ಮಹಾಗಣಪತಿಂ ಸ್ಮರಾಮಿ ಮಹಾಗಣಪತಿಂ ಅಂಚಿನ ಪೊರ್ಲ ಗಳಿಗೆ ದಂಚಿಗುಪ್ಪ ಬಂದುಲ್ಲ ಸುರ್ಕಾದು ಪಾದ ಸ್ಪರ್ಶನ ಮಲ್ತದು ಈ ಒಂಜಿ ಭೂಮಿನ ಪರಮ ಪಾವನ ಮಲ್ತಿನಂಚಿನ ನಮ್ಮ ಹಿಂದೂ ಧರ್ಮದ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಗುರುದೇವ ದತ್ತ ಸಂಸ್ಥಾನ ಶ್ರೀ ಕ್ಷೇತ್ರ ಒಡಿಯೂರು ಮೇರ್ನ ಪಾದಗ ನಮ್ಮ ಮಾತೆರ್ಲ ಅಡ್ಡ ಬುರೊಂದು ಅರೇನು ಈ ಸಭೆಲೆಸುಗ ಬಾರಿ ಮೋಕೆಡ್ ಎದುಕೊಂಡೊಂದಿಲ್ಲ ದಯಮಲ್ತದ ಸಂಘಟನಾ ಮಿತ್ರರು ಮಲ್ಲ ಗುರ್ಕಾರ್ಯರು ಒತ್ತು ಗುರ್ಕಾರ್ಯರು ಒಟ್ಟು ಸೇರಿದ ದಯಮಲ್ತದ ನಮ್ಮ ಸ್ವಾಮೀಜಿಗೆ ಗೌರವಾರ್ಪಣೆಯನ್ನು ಮಲ್ತದ ಅರ್ನ ಆಶೀರ್ವಾದನ ಈ ಪೊರ್ಲ ಕಂಠದ ಲೇಸುಗ ಬಯಕ ನೋಡೊಂದು ಪಂಡದ ನಿಗಳ ಬಿರಿ ಕ್ಷೇತ್ರ ಒಡಿಯೂರು ಪೆರ್ಮೆದ ಗುರ್ಕಾರ್ಮೆನು ವಹಿಸೊಂದಿನಾರು ನಮ್ಮ ಭಾಗದ ಧಾರ್ಮಿಕ ಮುಖಂಡರು ರಾಜಕೀಯ ಮುಖಂಡರು ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಶ್ರೀಯುತ ಸತೀಶ್ ಕುಂಪಲ ಮೆರೆನ ನಮ್ಮ ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆ ಬಗಂಬಿಲ ನೆತ್ತ ಪದುಕೇರ್ನ ಪರವಾದ ಬರೀ ಅರ್ತಿ ಪಿರ್ತಡೆ ಈ ಸಭೆಲೆಸುಗ ಎದುಕೊಂದೊಂದುಲೆ ಹಿಂದೂ ಯುವ ಸೇನದ ಪ್ರವೀಣ್ ಬಗಂಬಿಲ ದಯಮಂತದ ಸತೀಶನ್ನಗ ಮಾನಾದಿಗೆ ಮನ್ಪಡೋದಕ್ಕೆ ಏನಂತಲ್ಲ ಕುಂಪಲ ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಿತ್ತ ಮರ್ಗೆಲ್ಡು ಲೆತ್ತಿ ಲೆಪ್ಪುಗು ಬೋಕೆದಿದ್ದು ಪೆರ್ಮೆದ ಬಿನ್ನೆರದು ಒಟ್ಟು ಸೇರೊಂದಿನಾರು ಇನಿತ ಲೇಸ್ಗೆ ಬಿನ್ನೆ ಆದಿತ್ತನಲ್ಲ ನಮ್ಮ ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆಗೆ ಏಪಲ ಮಲ್ಲ ಅಣ್ಣೆ ಇತ್ತಿಲಕ ದಯಪಂಡ ನಮ್ಮ ಸರ್ವ ಲೇಸ್ಗಳ ಮಲ್ಲ ಮಟ್ಟಡು ಸಹಕಾರ ಕೊರ್ಪನಾರು ನಮ್ಮ ಮಾತೆರಲ ಮೊಕ್ಕೆದ ಶ್ರೀ ಪ್ರವೀಣ್ ಸುವರ್ಣ ಪಗಂಬಿಲ ಮಾಲಕೇರು ಶ್ರೀ ವಿಘ್ನೇಶ್ವರ ಟ್ರಾನ್ಸ್ಪೋರ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಮೆರೇನು ಬರಿ ಮೋಕೆಡೆ ಈ ಸಭೆ ಲೇಸ್ಗೆ ಎದುಕೊಂದೊಂದುಲೆ ಶ್ರೀಯುತ ಪ್ರವೀಣ್ ಅಣ್ಣಗೆ ಮಿತ್ರೇಶ್ ದಯಮಂತದ ಶಾಲ್ ಪಾಡ್ದು ಮಾನಾದಿಗೆ ಮನ್ಪಡೋದಕ್ಕೆ ಏನಂತಲ್ಲ ಬಂದಲೆ ಕೈತಾಟಿದ ಸ್ವರ ಜೋರುಡಿಕೆ ನೋಡು ತಯಪಂಡ ಪ್ರವೀಣ್ ಸುವರ್ಣ ಬಗಂಬಿಲ ಈ ಸಂಸ್ಥೆಗೆ ಅವೇತು ಸಹಕಾರ ಕೊಡ್ತೀನಿ ಮಲ್ಲ ಅಣ್ಣೆ ಈ ಪೊರ್ತುಡು ನಮ್ಮ ಗೌರವ ಅರ್ಪಣೆಯನ್ನು ದೆತ್ತೊಂದಿಲ್ಲ ಕುಡುಂಚಿ ಬಿನ್ನೆರಾದು ಮಿತ್ತ ಮರ್ಗಿಲ್ಡು
ಭಿನ್ನಾದಿಗೆದ ಮನೆಟು ಓಲಗ ಆತಿನಾರು ನಮ್ಮ ಮಾತೆನಲ ಮೊಕ್ಕೆದ ಶ್ರೀ ಕೀರ್ತನ್ ತುಡರ್ ಹೌಸ್ ಉದ್ಯಮಿಲು ಬಗಂಬಿಲ ಎಕಡೆ ಪಂಡೆ ನಮ್ಮ ಕುಂಪಲದ ಆದಿಮಣ್ಣು ಆದಿಶಕ್ತಿ ಚಾಮುಂಡೇಶ್ವರಿನ ಪುಣ್ಯದ ಮಣ್ಣಡು ಮಹಾಮೃತ್ಯುಂಜಯ ಯಾಗ ಪನ್ಪುನಂಚಿನ ಪೊರ್ಲಕಡ್ಡದ ಯಾಗನು ಲೋಕದ ಈ ಊರದ ಎಡ್ಡೆಪ್ಪುಗಾದ ಮಲ್ತಿನಾರು ಗೌರವ ಅಧ್ಯಕ್ಷರಾದ ಸೇವೆನ ಸಂದಾಯಿತ ಮಲ್ತಿನಂಚಿನ ನಮ್ಮ ಮೊಕ್ಕೆದ ಶ್ರೀ ಕೀರ್ತನ್ ತುಡರ್ ಹೌಸ್ ಮೇರಿನ ಬಾರಿ ಮೊಕೆಡೆ ಸಭೆಲೆಸಗ್ ಎದ್ಕೊನೊಂದುಲ್ಲ ಶ್ರೀಯುತ ಕೀರ್ತಿರಣ್ಣಗ ನಮ್ಮ ನಿತಿನ್ ದಯಮಂತದ ಶಾಲ್ ಪಾರ್ದ ಮಾನಾದಿಗೆ ಮನ್ಪಡೋದಕ್ಕೆ ಅಂದಿಲ್ಲ ಆತ್ಮೀಯರೇ ಜೋರದ ಕೈಚಪ್ಪಾಳಿಯ ಸುದ್ದಿನೊಂದಿಗೆ ಗೌರವಿಸೋಣ ಶ್ರೀ ಕೀರ್ತನ್ ತುಡರ್ ಹೌಸ್ ಉದ್ಯಮಿಗಳು ಬಗಂಬಿಲ ಮಿತ್ತಮರ್ ಗಿಲ್ಡ್ ಬಿನ್ನೆಯಾದ ಓಲಗ ಆತಿನಾರು ಹಿಂದೂ ಯುವ ಸೇನೆ ಕೇಂದ್ರೀಯ ಮಂಡಳಿ ಕುಡ್ಲ ನೆತ್ತ ಮಲ್ಲ ಗುರುಕಾರರಾದ ಬಾರಿ ಪೊರ್ಲಕಂಠದ ಬೇಲಿನ ಮಲ್ತೊಂದು ಪುನಂಚಿನ ನಮ್ಮ ಚವನೇರ್ನ ಮೋಕೆದ ಶ್ರೀ ಭಾಸ್ಕರ್ ಚಂದ್ರ ಶೆಟ್ಟಿ ಮೇರೇನು ಅರ್ತಿ ಪಿಡ್ತಿಡು ಬಾರಿ ಮೋಕೆಡು ಸಭೆಲೆಸಿಗೆ ಎದ್ದುಕೊಂಡೊಂದಲ್ಲ ಮೇರೆಗೆ ನಮ್ಮ ರಾಜೇಶ್ ಬಗಂಬಿಲ ದಯಮಂತದ ರಾಜನ್ನೆ ದಯಮಂತದ ಶಾಲ್ ಪಾರ್ದ ಮಾನಾದಿಗೆ ಮನ್ಪಡೋದಕ್ಕೆ ಅನ್ನೋದಲ್ಲ ಮಿತ್ತಮರ್ ಗಿಲ್ಡ್ ಕುಡಂಚಿ ಪಿನ್ನೆ ಅದು ಭಿನ್ನಾದಿಗೆದ ಮನೆಟು ಓಲಗ ಆತಿನಾರು ನಮ್ಮ ಮೊಕ್ಕೆದ ಹಿಂದೂ ಯುವ ಸೇನೆ ಕೇಂದ್ರೀಯ ಮಂಡಳಿ ಕುಡ್ಲ ನೆತ್ತ ಗುರ್ಕಾರ್ಯರು ಶ್ರೀ ಯಶೋಧರ್ ಚೌಟ ಮೆರೆಲ್ಲ ಈ ಸಭೆಲೆಸಿಗೆ ಅರ್ತಿ ಪಿಡ್ತಿಡು ಮೋಕೆಡು ಎದ್ಕೊನೊಂದುಲ್ಲ ಮೇರೆಗೆ ಲೋಹಿತ್ ದಾಸ್ ಬಗಂಬಿಲ ದಯಮಂತದ ಶಾಲ್ ಪಾರ್ದ ಮಾನಾದಿಗೆ ಮನ್ಪಡೋದಕ್ಕೆ ಅನ್ನೋದಲ್ಲ ಆತ್ಮೀಯರೇ ಜೋರದ ಕೈಚಪ್ಪಾಳಿಯೊಂದಿಗೆ ಗೌರವಿಸೋಣ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸೋಣ ಶ್ರೀ ಯಶೋಧರ್ ಚೌಟ ಅಧ್ಯಕ್ಷರು ಹಿಂದೂ ಯುವ ಸೇನೆ ಕೇಂದ್ರೀಯ ಮಂಡಳಿ ಮಂಗಳೂರು ಕುಡಂಜಿ ಭಿನ್ನೆರಾದ ಮಿತ್ತಮರ್ ಗಿಲ್ಡ್ ಓಲಗ ಆತಿನಾರು ನಮ್ಮಾರೆ ಐನಂಚಿನ ಶ್ರೀ ಜನಾರ್ದನ್ ಅರ್ಕುಳ ಬಿಜೆಪಿ ಜಿಲ್ಲಾ ಕಾರ್ಯಕಾರಿಣಿ ಸದಸ್ಯರು ಮೇರೆನು ಈ ಪೊರ್ತುಡು ಬಾರಿ ಮೋಕೆಡೆ ಸಭೆಲೆಸಿಗೆ ಎದ್ಕೊನೊಂದುಲ್ಲ ಮೇರೆಗೆ ಸೌರವ್ ಬಗಂಬಿಲ ದಯಮಂತದ ಶಾಲ್ ಪಾರ್ದ ಮಾನಾದಿಗೆ ಮನ್ಪಡೋದಕ್ಕೆ ಅನ್ನೋದಲ್ಲ ಚಪ್ಪಾಳಿಯೊಂದಿಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸೋಣ ಶ್ರೀಯುತ ಜನಾರ್ದನ್ ಅರ್ಕುಳ ಬಿಜೆಪಿ ಜಿಲ್ಲಾ ಕಾರ್ಯಕಾರಿಣಿ ಸದಸ್ಯರು ಮಿತ್ತಜ ಓಲಗ ಆತಿನಂಚಿನ ಕುಡಂಚಿ ಪಿನ್ನೆರು ನಮ್ಮಾರೆ ಜಿಲ್ಲೆದ ಗುರ್ಕಾರರಾದ ಹಿಂದೂ ಯುವ ಸೇನೆ ಕುಡ್ಲಡ್ ಸೇವೆನ ಸಂದಾಯಿತ ಮಲ್ತೊಂದು ಪುನಂಚಿನ ಶ್ರೀ ವೀರಪ್ಪ ಮೂಡುಶೆಡ್ಡೆ ಮೆರೆಲ್ಲ ಅರ್ತಿ ಪಿಡ್ತಿಡು ಬಾರಿ ಮೋಕೆಡೆ ಸಭೆಲೆಸಿಗೆ ಎದ್ಕೊನೊಂದುಲ್ಲ ಮೇರೆಗೆ ಪುನೀತ್ ಬಗಂಬಿಲ ದಯಮಂತದ ಶಾಲ್ ಪಾರ್ದ ಮಾನಾದಿಗೆ ಮನ್ಪಡೋದಕ್ಕೆ ಅನ್ನೋದಲ್ಲ ಬಂಧುಗಳೇ ಜೋರಾದ ಕೈ ಚಪ್ಪಾಳಿಯೊಂದಿಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸೋಣ ಶ್ರೀ ವೀರಪ್ಪ ಮೂಡುಶೆಡ್ಡೆ ಜಿಲ್ಲಾಧ್ಯಕ್ಷರು ಹಿಂದೂ ಯುವ ಸೇನೆ ಮಂಗಳೂರು ಕುಡಂಜಿ ಪಿನ್ನೆರಾದ ಮಿತ್ತಮರ್ ಗಿಲ್ಡ್ ಓಲಗ ಆತಿನಾರು ಶ್ರೀ ನಾಗರಾಜ್ ಆಚಾರ್ಯ ಉಪಾಧ್ಯಕ್ಷರು ಹಿಂದೂ ಯುವ ಸೇನೆ ಕೇಂದ್ರೀಯ ಮಂಡಳಿ ಕುಡ್ಲ ಮೆರೆಲ್ಲ ಅರ್ತಿ ಪಿಡ್ತಿಡು ಬಾರಿ ಮೋಕೆಡೆ ಸಭೆಲೆಸಿಗೆ ಎದ್ಕೊನೊಂದುಲ್ಲ ತಿಲಕ್ ಶೆಟ್ಟಿ ದಯಮಂತದ ಮೇರ್ ಬತ್ತ ಶಾಲ್ ಪಾರ್ದ ಮಾನಾದಿಗೆ ಮನ್ಪಡೋದಕ್ಕೆ ಅನ್ನೋದಲ್ಲ ಬಂಧುಗಳೇ ಜೋರದ ಕೈಚಪ್ಪಾಳಿಯೊಂದಿಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸೋಣ ಶ್ರೀ ನಾಗರಾಜ್ ಆಚಾರ್ಯ ಉಪಾಧ್ಯಕ್ಷರು ಹಿಂದೂ ಯುವ ಸೇನೆ ಕೇಂದ್ರೀಯ ಮಂಡಳಿ ಮಂಗಳೂರು ಮಿತ್ತಮರ್ ಗಿಲ್ಡ್ ಭಿನ್ನಾದಿಗೆದ ಮನೆಟು ಓಲಗ ಆತಿನಂಚಿನ ಕುಡಂಜಿ ಬಿನ್ನೆ ನಮ್ಮಾರೆ ಐನಂಚಿನ ನಮ್ಮ ಊರ್ದ ಪೆರ್ಮೆ ಶ್ರೀ ಪ್ರವೀಣ್ ಐ ಬಗಂಬಿಲ ಒತ್ತು ಗುರ್ಕಾರ್ಯರು ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಮೆರೆಲ್ಲ ಬಾರಿ ಮೋಕೆಡೆ ಅರ್ತಿ ಪಿಡ್ತಿಡು ಸಭೆಲೆಸಿಗೆ ಎದ್ಕೊನೊಂದುಲ್ಲ ಶ್ರೀಯುತ ಪ್ರವೀಣ್ ಐ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ನ ಉಪಾಧ್ಯಕ್ಷರಾಗಿ ಬಹಳಷ್ಟು ಅತ್ಯುತ್ತಮ ಸೇವೆಯನ್ನ ಮಾಡುತ್ತಿರುವಂತಹ ಶ್ರೀಯುತ ಪ್ರವೀಣ್ ಐ ಬಗಂಬಿಲ ಮಿತ್ತಮರ್ ಗಿಲ್ಡ್ ಭಿನ್ನಾದಿಗೆದ ಮನೆಟು ಓಲಗ ಆತಿನಾರು ಎಕಡೆ ಪಂಡಿತ್ತೆ ಈ ನಮ್ಮ ಕುಂಪಲದ ಜವನಿ ಬಾರಿ ಮಲ್ಲ ಮಟ್ಟದ ಬೇಲೆನು ಮಂಗಳೂರು ಮಂಡಲ ಬಿಜೆಪಿದ ಯುವ ಮೋರ್ಚಾದ ಉಪಾಧ್ಯಕ್ಷ ಆದ ಮಲ್ತೊಂದು ಪುನಂಚಿನ ನಮ್ಮ ಮಾತೆರ್ನಲ ಮುಖ್ಯದ ಶ್ರೀಯುತ ಸೂರಜ್ ಸಾಗರ್ ಮೆರೆಲ್ಲ ಅರ್ತಿ ಪಿಡ್ತಿಡು ಸಭೆಲೆಸಿಗೆ ಎದ್ಕೊನೊಂದುಲ್ಲ ಶ್ರೀಯುತ ಸೂರಜ್ ಸಾಗರ್ ಮೇರೆಗೆ ಅಭಿಷೇಕ್ ಶಾಲ್ ಪಾರ್ದ ಮಾನಾದಿಗೆ ಮನ್ಪಡೋದಕ್ಕೆ ಅನ್ನೋದಲ್ಲ ಸ್ವಾಗತಿಸೋಣ ಶ್ರೀಯುತ ಸೂರಜ್ ಸಾಗರ್ ಕುಂಪಲ ಉಪಾಧ್ಯಕ್ಷರು ಯುವ ಮೋರ್ಚಾ ಬಿಜೆಪಿ ಮಂಗಳೂರು ಮಂಡಲ ಮಿತ್ತಮರ್ ಗಿಲ್ಡ್ ಕುಡಂಚಿ ಭಿನ್ನೆಯಾದ ನಮ್ಮೊಟ್ಟುಗುಪ್ಪನಾರು ಶ್ರೀ ಜಯ ಪೂಜಾರಿ ಆಶ್ರಯ ಕುಲನಿ ಸದಸ್ಯರು ಸೋಮೇಶ್ವರ ಪುರಸಭೆ ಶ್ರೀಯುತ ಜಯ ಪೂಜಾರಿ ಮೇರೆನ ಅರ್ತಿ ಪಿಡ್ತಿಡಿ ಸಭೆಲೆಸಿಗೆ ಮೊಕ್ಕೆಡು ಎದ್ಕೊನೊಂದುಲ್ಲ ಸ್ವಾಗತಿಸೋಣ ಶ್ರೀ ಜಯ ಪೂಜಾರಿ ಆಶ್ರಯ ಕಾಲೋನಿಯ ಸದಸ್ಯರು ಸೋಮೇಶ್ವರ ಪುರಸಭೆ
ಪೆರ್ಮೆದ ವಿನ್ಯರಾದ ಮಿತ್ತ ಮರ್ಗಿಲ್ಡ್ ಒಲಗ ಅತಿನರು ನಮ್ಮ ಮುಖ್ಯದ ಶ್ರೀ ಬಾಲಕೃಷ್ಣ ಪೂಜಾರಿ ಅರ್ಚಕರು ಶ್ರೀ ಮಹಾದೇವಿ ಮಂದಿರ ಬಗಂಬಿಲ ಮೆರೆನ ಆರ್ತಿ ಪಿಡ್ತಿಡು ಈ ಸಭೆಲೇಸಿಗೆ ಮೋಕೆಡು ಎದುಕೊನೊಂದುಲ್ಲ ಜೋರೈನ ಕೈತಟಿದ ಸ್ವರಟ್ ಸಭೆಲೇಸಿಗೆ ಮೋಕೆಡು ಎದುಕೊನಗ ಮಿತ್ತ ಮರ್ಗಿಲ್ಡ್ ಪೆರ್ಮೆದ ವಿನ್ಯರಾದ ನಮ್ಮೊಟ್ಟು ಗುಪ್ಪುನಾರು ಶ್ರೀತ ದೀಕ್ಷಿತ್ ನಿಸರ್ಗ ದೇಮಲ್ತದ ನಮ್ಮ ದೀಕ್ಷಿತ್ ನಿಸರ್ಗ ಮೆರೆಗೊಂಜಿ ಜೋರೈನ ಕೈತಾಟಿದ ಸ್ವರನ ಕೊರ್ಕ ಮೆರೆನ ಈ ಸಭೆಲೇಸಿಗೆ ಅರ್ತಿ ಪಿಡ್ತಿಡು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಶ್ರೀತರಿಗೆ ನಿತೇಶ್ ಬಗಂಬಿಲ ದಯವಂತದ ಶಾಲ್ ಬಾರ್ದು ಮಾನಾದಿಗೆ ಮನ್ಪಡೋದಕ್ಕೆ ಸ್ವಾಗತಿಸೋಣ ಶ್ರೀತ ದೀಕ್ಷಿತ್ ನಿಸರ್ಗ ಬಂದಲೆ ನನ್ನ ಮಿತ್ತ ಮಾರ್ಗಿಲ್ಡ್ ಇನಿತ ದಿನ ನಮ್ಮೆರ್ದು ವಿಶೇಷವಾಯಿನ ಮಾನಾದಿಗಿನ ದೆತೊಂಡ್ರಪ್ಪನಂಚಿನ ಮೂಜಿ ಪೆರ್ಮೆದ ಬಿನ್ನೇರ್ ನಕ್ಲೆಗ್ ಈ ಸಭೆಲೇಸಿಗೆ ಎದುಕೊಂಡಂಚಿನ ಪೊರ್ಲ ಪೊರ್ತು ಈ ಪೊರ್ತುಡು ಸುರುಕಾದ ಭಾರತೀಯ ಸೇನೆಗೆ ಸೇವೆಯನ್ನು ಸಂದಾಯಿತ ಮಲ್ತೊಂದು ಪುನಂಚಿನ ಶ್ರೀ ಶಂಕರ್ ಸಪಲ್ಯ ಮೆರೆಗೆ ಜೋರೈನ ಕೈತಟಿದ ಸ್ವರಟ್ ಸಭೆಲೇಸಿಗೆ ಬೊಕ್ಕೆಡ್ ಎದುಕೊನೊಂದುಲ್ಲ ನಮಕ್ ದಯಮಲ್ತದ ಉದಯಣ್ಣೆ ಶಂಕರ್ ಸಪಲ್ಯ ಮೆರೆಗೆ ಮೋಕೆದ ಮಾನಾದಿಗೆಯನ್ನು ಮನ್ಪಡು ಗೌರವಾರ್ಪಣೆಯನ್ನು ಮಲ್ಪುದು ಈ ಸಭೆಲೇಸಿಗೆ ಸುರುಕಾದ ಮೋಕೆಡ್ ಎದುಕೊನೋಡು ನನ್ನ ದುಗ್ ಬಿನ್ನೇರಾದ ಅರೆನು ಮೋಕೆಡ್ ಎದುಕೊನೊಂದುಲ್ಲ ಕುಡಂಜಿ ಪೆರ್ಮೆದ ವಿನ್ಯರಾದ ಮಿತ್ತ ಮರ್ಗಿಲ್ಡ್ ಬೋಲಗ ಅತಿನರು ನಮ್ಮ ಭಾರತದ ವಾಲಿಬಾಲ್ ಪೆರ್ಮೆದ ಗೊಬ್ಬುದ ಭಾರತೀಯ ತಂಡದ ನಾಯಕಿಯಾದ ಅವೇತು ಇನಾಮನ್ನು ಪಡೆಯಿನಾರು ಈ ಪೊರ್ತುಡು ನಮ್ಮ ಮೋಕೆದ ಮಾನದಿಗಿನ ದೆತ್ತೊಂಡ ಬುಲ್ಲೆರು ಸುರುಕಾದ ಅರೆನು ಈ ಸಭೆಲೇಸಿಗೆ ಅರ್ತಿ ಪಿಡ್ತಿಡು ಬಾರಿ ಮೋಕೆಡ್ ಎದುಕೊಂಡೊಂದುಲ್ಲ ಶ್ರೀ ಅಶ್ವಲ್ ರೈ ದೇವಲ್ತದ ಅಶೋಕ್ ಬಗಂಬಿಲ ಮಿತ್ತ ಮರ್ಗಿಲ್ಗೆ ಬತ್ತದಾರೇನು ಬಾರಿ ಮೋಕೆಡೆ ಸಭೆಲೇಸಿಗೆ ಎದುಕೊಂಡೋಡು ಜೋರ್ದ ಕೈತಡಿದ ಸ್ವರಬೋರ್ಡ್ ಬಂದಲೆ ಅಶ್ವಲ್ ರೈ ಬೆರೆಗ್ ಕುಡಂಚಿ ಪಿನ್ನೇರಾದ ನನ್ನ ದುಂಬತ್ತಿಗೆ ನಮ್ಮದ ಮಲ್ಲಮಾನದಿಗಿನ ದೇತಂಡೊಪ್ಪುನಾರು ಶ್ರೀ ಪರೀಕ್ಷಿತ್ ಫೈರ್ ಆರ್ಟ್ ಪೇಂಟಿಂಗ್ ನೆಟ್ ಗಿನ್ನಿಸ್ ವಿಶ್ವ ದಾಖಲೆಯನ್ನು ಮಲ್ತಿನಾರು ಅಂಚದ ಈ ಪೊರ್ತುಡು ಅರೆನು ಸುರುಕಾದ ಸಭೆಲೇಸಿಗೆ ಅರ್ತಿ ಪಿಡ್ತಿಡು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ತಿಲಿಕೆ ಮೋನಿದ ಚವನ್ನೆ ಖಂಡಿತವಾದ್ಲ ಮೆರೆಗೊಂಜಿ ಜೋರೈನ ಕೈತಟಿದ ಸ್ವರನ ನಮ್ಮ ಕೊರಡೆ ಅವೇತೋ ಸಾಧನೆಯನ್ನು ಮಲ್ತದು ಇನಿತ ದಿನ ಮಲ್ಲ ಮಟ್ಟದ ಮಾನದಿಗಿನ ದೇತಂಡ್ರ ಬುಲ್ಲೇರು ಶ್ರೀತರಿಗೆ ನಿಖಿಲ್ ಬಗಂಬಿಲ ದಯವಂತದ ಶಾಲ್ ಬಾರ್ದು ಮಾನಾದಿಗೆ ಮನ್ಪಡು ಸ್ವರಟ್ ಮೋಕೆಡೆ ಎದುಕೊನ್ಗ ಪರೀಕ್ಷಿತ್ ಗಿನ್ನಿಸ್ ವಿಶ್ವ ದಾಖಲೆ ಮಲ್ದಿನಾರು ಈತ ಪೊರ್ತು ಬಿನ್ನಿರೇನು ಬಾರಿ ಮೋಕೆಡ್ ಎದುಕೊಂಡ ಅಂಡ ಮಿತ್ತ ಮಾರ್ಗಿಲ್ಡ್ ನನೊಂಜಿ ಮಲ್ಲ ಅಣ್ಣೆ ಉಲ್ಲೇರು ಮಲ್ಲ ಅಣ್ಣೆ ಬಾಲಗ ಆತೇರು ಮಹಾದೇವಿ ಶಾಖೆದ ಬಗಂಬಿಲ ನೆತ್ತ ಬೆಚ್ಚ ನೆತ್ತಿರದ ಜವನಿರೇನು ಒಟ್ಟು ಸೇರ ಒಂದು ಸಮಾಜ ಸೇವೆಗೆ ಅಕ್ಲೆನ ಆ ಬೆಚ್ಚ ನೆತ್ತಿರು ಉಪಯೋಗ ಆಪಲಕ ಬಾರಿ ಮಲ್ಲ ಮಟ್ಟದ ಸಾಧನೆಯನ್ನು ಮಲ್ತಿನಾರು ಆ ಲತ್ತು ಜವನಿರೇನು ಆ ಬೆಚ್ಚ ನೆತ್ತಿರದ ಜವನಿರೇನು ದುಂಬು ನಂಚಿನ ಜವಾಬ್ದಾರಿಕೆಯನ್ನು ವಹಿಸೊಂದಿನಾರು ನಮ್ಮ ಮಹಾದೇವಿ ಶಾಖೆದ ಮಲ್ಲ ಗುರ್ಕಾರ ನಂಚಿನ ಉದಯಣ್ಣೆ ಮೆರೆಗೊಂಜಿ ಜೋರೈನ ಕೈತಾಟಿದ ಸ್ವರ ಬರಡು ಮೆರೆನು ಅರ್ತಿ ಪಿಡ್ತಿಡು ಸಭೆಲೇಸಿಗೆ ಮೋಕೆಡು ಎದುಕೊನೊಂದುಲ್ಲ ಮಲ್ಲ ಗುರ್ಕೇರನು ಬಾರಿ ಮೋಕೆಡೆ ಸಭೆಲೇಸಿಗೆ ಎದುಕೊಂಡ ಈ ವರ್ಷಡ್ ಆ ಬೆಚ್ಚನೆತ್ತಿರದ ಜವನಿಯರನ್ನು ದುಂಬುಕೊನಪ್ಪನಂಚಿನ ಜವಾಬ್ದಾರಿಕೆಯನ್ನು ಪಡೆಯೊಂದಿನಾರು ಈ ವರ್ಷದ ಗುರ್ಕಾರರಾದ ಮಹಾದೇವಿ ಶಾಖೆ ಬಗಂಬಿಲಾಡು ಬಾರಿ ಮಲ್ಲ ಮಟ್ಟದ ಬೇಲೆಯನ್ನು ಮಲ್ತೊಂದು ಪುನಂಚಿನ ರಾಜೇಶ್ ಆರ್ ಪೂಜಾರಿ ಮೆರೆಲ್ಲ ಈ ಸಭೆಲೇಸಿಗೆ ಅರ್ತಿ ಪಿಡ್ತಿಡು ಬಾರಿ ಮೋಕೆಡೆ ಎದುಕೊನೊಂದ ಅವರಿತಿ ಈ ಸಭೆಲೇಸಿಗೆ ದೊಂಪದಡಿಟ್ಟು ಬತ್ತು ಸೇರ್ದಿನ ಸರ್ವೇರೆಗೆಲ ನಮ್ಮ ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆ ಬಗಂಬಿಲ ನೆತ್ತ ಹೊರಟು ನಿಗ್ಲೆಗ್ ಮೋಕೆಡು ಸಭೆಲೇಸಿಗೆ ಎದುಕೊನೊಂದುಲ್ಲ ಅವರಿತಿ ಸೇರ್ದಿನಂಚಿನ ಮಾಧ್ಯಮ ಮಿತ್ರರಾದುಪ್ಪು ಅವರಿತಿ ನಲಿಕೆದ ಚಾತುರ್ಪುನ ಕೊರ್ನಂಚಿನ ಸರ್ವ ಕಲಾವಿದರೆಲ್ಲ ಬಾರಿ ಮೋಕೆಡೆ ಸಭೆಲೇಸಿಗೆ ಎದುಕೊನೊಂದು ಲೇಸನ ದುಂಬುಕೊನಪ್ಪುನಂಚಿನ ಪೊರ್ಲ ಪೊರ್ತು ಮಿತ್ತ ಮರ್ಗಿಲ್ಡ್ ಎದುರ್ಮೈಟ್ ಪುರ್ಪದ ಅಲಂಕಾರಡ್ ಬಾರಿ ಪೊರ್ಲುಡೆ ತೋಜೊಂದು ಪುನಂಚಿನ ನಂದಾದೀಪನ ಅರಳಾವನಂಚಿನ ಪೊರ್ಲಗಳಿಗೆ ಈ ಪೊರ್ತುಡು ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಗುರುದೇವ ದತ್ತ ಸಂಸ್ಥಾನಂ ಶ್ರೀ ಕ್ಷೇತ್ರ ಒಡಿಯೂರು ಸ್ವಾಮೀಜಿ ಪೊಕ್ಕ ನಮ್ಮ ಸರ್ವ ಪೆರ್ಮೆದ ಬಿನ್ನೇರ್ ನಕ್ಲದ ಪತ್ತು ಬಿರೆಲ್ ಒಟ್ಟು ಸೇರಾದು ರೆಡ್ ಕೈ ಜೋಡಾದು ಬರೀ ಮೋಕೆಡೆ ಭಿನ್ನಾಪು ಮಲ್ತೊಂದುಲ್ಲ ದೇಮಲ್ತದು ನಂದಾದೀಪನ ಅರಳಾದು ಕೊರಡು
ನಿರ್ವಚನದ ಅಮೃತ ಪನಿನು ಇರು ತಲಿಪೊಡು ಪಂಡದು ಇರಡ ಭಿನ್ನಪ್ಪನು ಮಲ್ತೊಂದುಲ್ಲೆ. ಕರದಂಡಧಾರಿಣಂ ಕಮಂಡಲಂ ಪದ್ಮಕರೇನ ಶಂಕಂ ಚಕ್ರಂ ಗದಾ ಭೂಷಿತಭೂಷಣಾಢ್ಯಂ ಶ್ರೀಪಾದರಾಜಂ ಶರಣಂ ಪ್ರಪದ್ಯೆ. ಯತ್ರ ಯತ್ರ ರಘುನಾಥಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಬಾಷ್ಪವಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ. ಜೈ ಹನುಮಾನ್ ಜೈ ಹನುಮಾನ್ ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ, ಸಾಯಂ ಸಂಧ್ಯಾಕಾಲುಡು ಒಂಜಾತಿ ಶನೈಶ್ಚರ ಪೂಜೆ ನಡಪ ಒಂದು ಪುಣ್ಯ ಪ್ರಸಾದವನ್ನು ಪಡೆದು ಪುಣಂಚನೆ ಪುಣ್ಯಕಾಲ ಅಂತ. ಮನುಷ್ಯನ ಬದುಕಿಡು ಬಾರಿ ಶ್ರೇಷ್ಠವಾಯಿನ ಒಂಜಿ ಅವಸ್ಥೆ ಒಂದಿಕೆಂಡ ಯುವಾವಸ್ಥೆ, ಯುವ ಅಂದು ಯುವಕೆ ಎಂದು ಯೌವನ ಇನ್ಪಿನ ಉಂಡು. ಬಾಲ್ಯ ಅಂದುಂಡು, ಕೌಮಾರ ಅಂದುಂಡು, ಯೌವನ ಅಂದುಂಡು, ವಾರ್ಧಕ್ಯ ಅಂದುಂಡು. ಐಟ್ ಬಲಿಷ್ಠವಾದ ಉಪ್ಪುಣಂಚಿನ ಒಂಜಿ ಗುಣದೋಷಗಳೇನು ಸೇರ್ಪವಣಿರೋ ಉಪ್ಪುಣಂಚಿನ ಸಮಯ ಒಂದಿಕೆಂಡ ಐನು ಯೌವನ ಅಂದು ಪಂಡೇರು. ಯೌವನ ಇನ್ಪಿನವು ಬಾರಿ ಶ್ರೇಷ್ಠವಾಯಿನವು. ಐನು ಬಳಕ ಮನ್ತೊಣ್ಣ ವಿಷಯವುಂಡು. ಐಕ್ ಮಾನಾದಿಗೆ ಮನ್ಪಡ ಏನು ಅಂದು ಯೌವನನು ಮಾನಾವಡು ಅಂತ ತಿರ್ತಲ ಜಪ್ಪೊಳಿ ಏರುಳಿ ರಡ್ಡು ಕೆಲಸಲ ಯೌವನದ ಸಮಯಡು ಆಪುಂಡು ಅಂತ. ಈ ಯುವಸ್ಥೆ ನಿನ್ಪಿನಿಟ್ಟು ಆ ಯುವ ನಿಂಪಿನ ಒಂಜಿ ಶಕ್ತಿ ದಿಂಜುದುಂಡು ನೆತ್ತ ಪಿರವಡು. ದೇಶದ ಬೆರಿಮುಲ್ಲು ಒಂದಿಕೆಂಡ ಯುವಶಕ್ತಿ. ಯುವಶಕ್ತಿ ಜಾಗೃತಿ ಆಂಡಂದಾಂಡ ಪೊರ್ಲಕಂಟದೊಂದು ಆದರ್ಶವಾಯಿನ ರಾಷ್ಟ್ರ ನಿರ್ಮಾಣ ಮನ್ಪೊಳಿನ್ಪಿನಕ್ಕೆ ಬುಳೆಯೊಂದು ಬತ್ತನಂಚಿನ ಈ ಯುವ ಸೇನೆ ಎಂದು ಬಹುಶಃ ನೆತ್ತ ಬಗೆಟಿ ಅನ್ ಪರಣಯನದ ಆಲಜ್ಜಿ ಬಾರಿ ಜನಕುಲೆಗೆ ಅನುಭವಡಿತ್ತನಂಚಿನ ವಿಷಯ ಅಂತ ಒಂಜಿ ಪಾತ್ರ ಉಂಡು. ಸಾಧನೆ ಇಂಪಿನವು ಬಾರಿ ಅಮೂಲ್ಯವಾಯಿನವು. ಸಾಧನೆ ಎಂದು ಸಾಧನೆ ಮಾಡದೆ ಸತ್ತರೆ ಸಾವಿಗೆ ಅವಮಾನ ಅಂತ. ಅಂಚ ಅಂದರೆ ಆದರ್ಶ ಬದುಕು ಮನ್ಪಂದಿತ್ತಂಡ ಬದುಕಿಗೆ ಅವಮಾನ ಅಂತ ಅವು ರಡ್ಡಲ ಯಾರಿಗೆ ಬಲ್ಲಿ. ಈ ಯುವ ಸೇನೆದಕ್ಕೆ ದಾನೆ ಮನ್ಪಿರಂದಿಕೆಂಡ ಸೇವೆಯೇ ಸಾಧನೆ ಎಂದು ತೊಡಗಾದಿರತ್ತ ಐಕ್ಯ ನಿಗ್ಲೆಗೆ ಅಭಿನಂದನೆ ಪಂಡೊಂದುಲ್ಲೆ. ಸೇವೆಯೇ ಸಾಧನೆ ಅವೇ ಆದರ್ಶ ಅದುಂಡು. ಭಾರತ ದೇಶದ ಮೌಲ್ಯನವರ ನಮ್ಮ ಅವಲೋಕನ ಮಲ್ತಂದಾಂಡ ಹೊರತುಯ್ಯ ಅಂದಾಂಡ ಮಾತಿಡ್ಲ ಬರ್ಪಣೆ ಧರ್ಮ ಇನ್ಪಿನ ಒಂಜಿ ಶಬ್ದ ಎದುರು ಬತ್ತು ಅಂತುಂಡು. ಧರ್ಮ ಅಂತ ಅವು ಭಾರತ ದೇಶಡು ಮಾತ್ರ ನಂಗೆ ಧರ್ಮದ ಅನುಷ್ಠಾನ ಗೊಂಜಾತ ಅವಕಾಶ ಪುಣೆ ಭಾರತ ದೇಶಡು ಒಳಣ್ಣ ಧರ್ಮ ಇನ್ಪಿನ ಒರಿದನ್ನಾಂಡ ಅವು ಭಾರತ ದೇಶದ ಮೂಲಕವಾದ ದೇಶನು ದೇಶದ ಬಗ್ಗೆ ನೆನಾತ್ ವಿಸ್ತಾರವಾಯಿನ ವಿವರಗಳಿನ ನಮ್ಮ ತೆರಿಪ ಅಂದಾಂಡ ಧರ್ಮ ಬೊಕ ಸಂಸ್ಕೃತಿ ಎಂದು ರಡ್ಡು ಶಬ್ದಗಳು ಎದುರು ಬರ್ಪುಂಡು. ಧರ್ಮ ಬೊಕ ಸಂಸ್ಕೃತಿ ಒಂಜನ್ನು ಬಿಡ್ದು ಒಂಜು ಪೇರೆ ಸಾಧ್ಯನೇ ಇಜ್ಜ ಅವು ರಡ್ಡೆ ಕೊಂಜು ಕೋತೊಂದು ಪೋಪುನಂಚಿನ ವಿಷಯ. ಇನ್ನಿತ್ತ ಒಂಜು ಪೊರ್ಲ ಕಂಠದ ಸಮಯಡು ನಮ್ಮ ಮಾತ ಉಳ್ಳ ಮುಲ್ಪ ಉದ್ದೇಶ ಮಾತ್ರೆಗಳು ಗೊತ್ತುಂಡು. ನೆತ್ತ ಒಂಜಿ ಈ ಶನೈಶ್ಚರ ಪೂಜೆ ಆಪಣಂಚಿನ ಒಂಜಿ 15ನೇ ವರ್ಷ ಅಂದು 15 ಇನ್ಪಿನಕ್ಕೆ ನೆನ ಒಂಜು ವರ್ಷ 14 ಆವಡ್ದನ ಬರ್ಪುನ ವರ್ಷಕ್ಕೆ 14 ಆಪುಂಡು. ಈ 14ಕ್ಕೆ ಯೌವನಗೂ ಒಂಜಿ ಮಲ್ಲ ಮುಟ್ಟದ ಒಂಜಿ ಅಂಕೆ ಎಂದ್ಕೆಂಡ 15 ಇನ್ಪಿನವು 15 ಒಂಜಾತ ಅಡ್ಡಗೆ ಇಂತಿನ ಆಜತ್ತ ವಿಷಯ ಬರ್ಪುಂಡು. ಆಜತ್ತ ವಿಷಯ ತುಂಡುಂದಾಂಡ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅಂದು ಆಜೆರ್ ಮೀರೊಡು ಒಂದು ಐತ ಅರ್ಥಗಳುಂಡು. ಈ ಯುವಶಕ್ತಿ ಒಂಜಾತ ಕಾರ್ಯ ಮಲ್ಪೊಡು ಅಂದಾಂಡ ತಾನು ಮನ್ಪಿಂಚಿ ಪುಣ್ಯದ ಕೆಲಸ ಒಂದಿಕೆಂಡ ಧರ್ಮ ಪ್ರಜ್ಞೆದ ಒಟ್ಟಿಗೆ ರಾಷ್ಟ್ರ ನಿರ್ಮಾಣದ ಒಂಜಿ ಕಾರ್ಯ ಮನ್ಪುಣವು ಹೆಂಗೆ ತೋಜನೆ ಅಂದಲ ಪೊಸತ್ತತಿ ಶಾಖದ ಆತನ ಮುಖ್ಯ ಮೂಲವಾಯನ ಒಂಜಿ ಸಂಸ್ಥೆಡ್ಲೆ ಅನ್ ಪಾಲ್ಪಡೆತನಾಯೆ ಒಂಜಿ ಶಿಸ್ತುನು ಕಾತೊಂದು ಬತ್ತನಂಚಿನ ಕೀರ್ತಿ ಉಂಡು ಅಂದಾಂಡ ಯುವ ಸೇನೆಗೆ ಸಂದುಂಡು ಒಂದು ಅನ್ ಪಂಡು ಒಂದುಳ್ಳೆ ಒಂಜಾತಿ ಮೈದಾನಡು ನಡಪವಿಂಚಿ ಗಣೇಶೋತ್ಸವದ ಜವಾಬ್ದಾರಿಗೆ ತೊಂದು ಬಸ್ಕರಣೆ ಉಳ್ಳೇರು ನಮ್ಮ ಒಟ್ಟಿಗೆ ನಾಗರಾಜ್ ಶೆಟ್ರು ಉಳ್ಳೇರು ಇಂದು ಆಚಾರ್ಯ ಉಳ್ಳೇರು ನನ್ನ ಬೇತೆ ನಮ್ಮ ಜನಕ್ಕೆ ಉಳ್ಳೇರು ದಯಂದಿಕೆಂಡ ಒಂಜಾತು ಒರಿಪುಗು ನಮ್ಮ ದಾನೆ ಮನ್ಪೊಳಿ ಇಂದು ಶಿಸ್ತು ಕಾತೋನಿಜಿಂದ ಅಂಡ ನಮ್ಮ ಬದುಕಿ ಎಡ್ಡಾರಿಗೆ ಸಾಧ್ಯತೆ ಅಜ್ಜಿ ಆ ಶಿಸ್ತುನು ಅಚ್ಚುಕಟ್ಟಾದ ಆದರ್ಶವಾದ ಆಚರಣೆ ಕೊಂಡ್ಪಣಂಚಿನ ಜವಾಬ್ದಾರಿನಿಗೆ ತೊಂದು ಓಳೆ ಒಂಜಿ ಸನಾತನ ಹಿಂದೂ ಧರ್ಮಕ್ಕೂ ತೊಂದರೆ ಆಂಡ ಎಂಕ್ಲುಲ್ಲೊಂದು ಲಕ್ಕು ಉಂಚುನ ಜವಣರಿಗೆ ನಿಜವಾದ ಎಡ್ಡೆಪ್ಪನ ಈ ಸಂದರ್ಭಡು ಸಂದಾಯ ಮಲ್ತೊಂದುಲ್ಲೆ ಉದಯಣ್ಣನ ಒಂಜಾತಿ ಜವಾಬ್ದಾರಿಡು ನೆನ ಗುರ್ಕಾರುಳ್ಳೇರು ಪದಕೂರುಳ್ಳೇರು ಸದಸ್ಯರುಳ್ಳೇರು ಮಾತ ಒಟ್ಟು ಸೇರೊಂದು ಈ ಒಂಜಿ ಶಾಖ್ಯದ ಈ ಭಾಗವಗ್ ಪುದರ್ ಬಗಂಬಿಲ ಅಂದು ಪುದರುಂಡು
ಬಗ ಇನ್ಪಿನಕ್ಕೆ ಬೇತೆ ಬೇತೆ ಅರ್ಥಗಳುಂಡು. ತುಡೆ ಎಂದಲ ಅರ್ಥ ಉಂಡು, ಸಂಪತ್ತು ಒಂದಲ ಅರ್ಥ ಉಂಡು, ಬೇತೆ ಬೇತೆ ರೀತಿ ರೀತಿಗೆ ವಿಶ್ಲೇಷಣೆ ಕೊರಳಿ. ಈ ಭಾಗ ಭಾರಿ ಪವಿತ್ರವಾಯಿನ ಶ್ರೇಷ್ಠವಾಯಿನ ಜಾಗ ಅಂತ ಪಂಡ ತಪ್ಪ ಒಂದು ನೆಟ್ಟು ವಿಮರ್ಶೆ ಮಂತೊಂದು ಪೋಂಡುಂದಾಂಡ ಒಂಜಿ ಉಪನ್ಯಾಸಕ್ಕೂ ಮಲ್ಲ ಸಂಗತಿ ಬಗಂಬಿಲ ಎನ್ಪಿನ ಪುದಾರ್ದ ಪಿರ ಹೊಡೆದುಂಡು ಒಂಜಿ ಇತಿಹಾಸನೇ ಉಂಡು ಒಂದು ಪಂಡ ತಪ್ಪ ಒಂದು. ಇನ್ನು ನಮ್ಮ ಮಾತ ಈ ಭಾಗಡು ಮಹಾದೇವಿ ಇನ್ಪಿನ ಒಂಜಿ ಪುದಾರ್ದ ಶಾಕ್ಯದ ಒಂಜಿ ಲೇಸಿನ ಡಪಾವಣಂಚಿನ ಸಮಯ ಮುಲ್ಪ ಒಂದುಂಡು. ದಾನಿ ಉಪ್ಪಾಡು ನಂಕು ಬೊಡ್ತನೆ ದಾದ ಅಂತ ಕೇಂಡ ಸಮಾಜಡು ನಮ್ಮ ಉಲ್ಲಾಂದಾಂಡ ನಮ್ಮ ಒರಿಯೋಡುಂದಾಂಡ ದಾನೆ ಮಲ್ಪೋಡು ಒಂದು ರತ್ತು ಓಡು ಎದುರು ಬರ್ಪಣಂಜಿನ ಶಬ್ದ ಒಂದು ಕೇಂಡ ಧರ್ಮದುಂಬ ರಾಷ್ಟ್ರದುಂಬ ಅಂತ. ಧರ್ಮದುಂಬ ರಾಷ್ಟ್ರದುಂಬ ಅಂತ ನಮ್ಮ ಎಂಚ ಆಲೋಚನೆ ಮನ್ಪುಗ ತೂಕ. ಧರ್ಮ ದುಂಬುಂದಾಂಡ ನಂಗೆ ರಾಷ್ಟ್ರ ಬೊಡ್ಚ, ರಾಷ್ಟ್ರ ದುಂಬುಂದಾಂಡ ಧರ್ಮ ಬೊಡ್ಚ ನಂಗೆ ಅಂಚ ಅದು ಒಂಜೇನು ಬಿಡ್ದು ಒಂಜು ಪೆರೆ ಸಾಧ್ಯತೆ ಇಜ್ಜಿ ರಡ್ಡೆಲ್ಲ ಬೋಡು ನಮಡ ಅವು ಎಂಚೊಪ್ಪೋಡು ಒಂದು ಕೇಂಡ ಧರ್ಮ ಪ್ರಜ್ಞೆಯ ಜೊತೆಗೆ ರಾಷ್ಟ್ರ ನಿರ್ಮಾಣದ ಕರ್ತವ್ಯ ಅವು ನಿರ್ಮಾಣ ಎನ್ಬಿನ ಕರ್ತವ್ಯ ಅವಡು. ಒಂಜಿ ರಾಷ್ಟ್ರ ಭವ್ಯ ಭಾರತ ನಿರ್ಮಾಣ ಆವಡುಂದಾಂಡ ನಮ್ಮ ದಾನೆ ಮನ್ಪೊಡು ಇನ್ಪಿನೊಂಜಿ ಆಲೋಚನೆ ಮನ್ಪೊಡು. ಐಕೆ ಮುಖ್ಯವಾದ ನಂಗೆ ಸಂಸ್ಕೃತಿ ಒರಿಯೋಡುಂದಾಂಡ ಸಂಸ್ಕಾರ ಬೋಡು ಅಂತು. ಇನ್ನಿತೆ ಸಾನಾದಿಗೆ ಅರಲ್ಪೊನಮ ಇತ್ತೆ ಸಾನಾದಿಗೆ ಅರಲ್ಪಣೆ ಇರುಂದತ್ತು ಅವು ಗೇನದ ಸಾನಾದಿಗೆ ಅವಡು ಗೇನದ ಸಾನಾದಿಗೆ ಅವಡು ಅವಳು ಒಂದ್ಕೇನ ಮೂಳುಂದು ಮಾತ್ರ ಅತ್ತೆ ನಮ್ಮ ಉಡಲ್ಡುಂಡ ಗೇನದ ಸಾನಾದಿಗೆ ಅವು ಅರಳುಡು ಅಂತರಂಗ ಅರಳುಡು ಒಂದು ಉಡರ್ದ ತುಡರ್ ಅರಳುಡು ಒಂದು ಐಕ್ ನೆನೊಂಜು ಪುದಾರುಂಡು ಅಲ್ಪಗ್ಲ ದೀಪ ಗೊಂಜಾತ ಸಂಸ್ಕಾರ ಕೊರ್ಪುನ ಕೆಲಸ ಅವಡು ಅಂತೆ ಪುರ್ತಾನ ಕರಿ ಕಟ್ಟುನ ಕೆಲಸ ಆಪುಂಡ ಐತೆ ಒಟ್ಟಿಗೆ ರಟ್ಟವನೊಂಜಿ ಬೇಲೆ ಅವಡು ಎಣ್ಣೆ ಪಾಡುನೊಂಜಿ ಕೆಲಸ ಅವಡು ಪಾತ್ರಗೂ ತೊಂದರೆ ಆವಂದ ಲೆಕ್ಕ ಜಾಗೃತಿ ಮನ್ಪೊಂಜಿ ಕೆಲಸ ಅವಡು ಅಂಚಂದ ಹೆಚ್ಚ ಗಾಳಿ ಬರಂದ ಲೆಕ್ಕಲ್ಲ ತೂನೋಡು ಕಮ್ಮಿ ಗಾಳಿ ಬರಂದ ಲೆಕ್ಕಲ್ಲ ತೂಡು ಒಡ ಹೆಚ್ಚ ಬತ್ತನ ತೆಕ್ಕದು ಒಪ್ಪುಂಡು ಕಮ್ಮಿ ಇತ್ತಿನ ಪೊತ್ತುಜಿ ಅಂಚಾದ ರಡ್ಡು ಬೇಲ ಐಕ್ ಪಂಡ್ಪೇರು ಮೂಡೈದ ತುಡರು ಅಂತ ಪಂಡ ನಮ್ಮ ಸನಾತನ ಸಂಸ್ಕೃತಿದ ತುಡರು ಒಂಜಾತ ಪಡ್ಡೆದ ಗಾಳಿಗೆ ತೆಕ್ಕದು ಪೋರೆಗೆ ಬಲ್ಲೆತ ಭದ್ರತೆ ಮಲ್ಪಣಂಚಿನ ಜವಾಬ್ದಾರಿ ಉಂಡು. ಈ ಯುವಸೇನದ ಜವಣಿರು ದಾನೆ ಮನ್ಪಿರಂದು ಕೇಂಡ ಪಡ್ಡೈದ ಗಾಳಿ ಬೀಜ ತಕ್ಕಂದು ಲೆಕ್ಕ ಸಂರಕ್ಷಣೆ ಮನ್ಪಂಜಿ ಬೇಲೆ ಮಂತೊಂದುಲೇರು ಅಕ್ಲಿಗೆ ನಾನು ಎಡ್ಡೆಪ್ಪುನ ಈ ಸಂದರ್ಭಡು ಬೈಕೊಂದಿಲ್ಲ ಅವು ಖಂಡಿತ ಅಲ್ಪ ಅಲ್ಪ ಆವಡು ಗ್ರಾಮ ಗ್ರಾಮಡು ಜವಣರೆ ಕೂಟಲ ಕೂಂತೋಡು ನಮ್ಮ ಸನಾತನ ಹಿಂದೂ ಧರ್ಮದ ಒರಿಪುಗು ಬಡಾದು ಪೂರ್ಣವಾದ ನಮೈಕ್ ಬದ್ಧರಾದು ಉಪ್ಪೋಡು. 10 ಜನ ಯಾರು 100 ಜನ ಬೊಡ್ಚಿ ಬೊಕ್ಕ ಗಲಾಟೆ ಆಪುಣೆ ಅತ್ತೆ 10 ಜನ ಯಾರು ಒಂಜಿ ಗ್ರಾಮಡು ಒಂಜಿ ಹಾತು ಜಾಗೃತಿ ಮನ್ಪೆರೆ ಮಲ್ಲ ಒಂಜಿ ಉಮೇದು ಇಚ್ಚಿನೊಂಜಿ ವೇಗ ತಿಕ್ಕೊಂದು ಯಾನ್ ತೆರೆಯೊಂದು ನಾಯಿ ಓವಿ ಒಪ್ಪಡು ಸನಾತನ ಹಿಂದೂ ಧರ್ಮಕ್ಕೆ ಒಂಜಾತು ತೊಂದರೆಗಳು ಆನಾಗ ನಂಗೆ ತೋಜುನು ಮಾತಾಡ ನಮ್ಮ ವಿತ್ತೆ ಸವರಿ ಆಪುಣಿ ಹಿಂದೂ ಧರ್ಮದ ವಿತ್ತೆ ಸವರಿ ಮಾತಗಳಿಟ್ಲ ಓಳು ಬಂಡಲ ತುಲೆ ನಿಕ್ಲು ಬೇತೆ ಒಳ ನಡಪು ಐತ ಮಿತ್ತೆ ಆಪುಣಿ ಸವಾರಿ ದಾನೆ ಎಂದ್ಕೊಂಡು ಅವು ನಂಗೆ ಸುಲಭ ತಿಕ್ಕೊಂಡಕ್ಲು ಮಾತೇಕ್ಲ ಅಂಚಾಂದು ನಮ್ಮ ಸಂಸ್ಕೃತಿ ನಮ್ಮ ಗಾಳಿಗೆ ಬುಡಿಯರೆಗೆ ಬಲ್ಲಿ ಒಂಜಾತು ಸಂರಕ್ಷಣೆ ಮನ್ಪುಣ ಕೆಲಸ ಅವಡು ನಮ್ಮ ದೈವ ದೇವಿಯರು ಇನ್ನಿತ್ಯಾದಿನ ಮಾತ ಒಂಜಾತು ಪಿದೈ ಕೊಂಡತ್ತದು ಐಕ ಅಪಚಾರ ಆಪಣಂಚಿನ ಕೆಲಸಗಳಿಗೆ ಮಾತ ನಮ್ಮ ಒಡ್ಡೆರಿಗೆ ಬಲ್ಲಿ ಅಂಚದು ಒರಿಪಣ ಕೆಲಸ ಅವಡು ಒರಿಪಣ ಕೆಲಸ ಏರಿಡ್ದೆ ಅವಡು ತನ್ನಡದೇ ಸುರು ಅವಡು ಐಕೊಂಜಿ ಕಬೀರೊಂಜಿ ಪಾತ್ರೆ ಬಣ್ಪೇರು ಚಲ್ಲು ಜನನು ನಾಡೊಂದು ಊರೊರ್ಮೆ ಪಿದಡಿಯೆ ಚಲ್ಲು ಜನನು ನಾಡೊಂದು ಊರೊರ್ಮೆ ಪಿದಡಿಯೆ ಕತ್ತಾಲೆ ಮುಟ್ಟ ತಿಕ್ಕಿಜೇರು ಕಡೆಗೆ ಎನ್ನ ಉಲೈ ನಿಲ್ಕದು ನಾಡಿಯೆ ಎನ್ನಾತು ಮಲ್ಲ ಚಲ್ಲು ಜನ ಏರ್ಲಜ್ಜಿ ಅಂತ ಅವಾಗ ಪರಿವರ್ತನೆ ಒಲ್ತು ಶುರು ಆವಡು ತನ್ನಡ್ದು ಶುರು ಆವಡು ಅವಾಗ ಅವು ಶುರು ಆಂಡಂದಾಂಡ ಒಂಜಿ ಮೂರ್ಕೆ ಕಡಿಮೆ ಆಂಡಂದು ಅರ್ಥ ಅಂಚ ಮಾತ ಒಂಜಾತ ಜಾಗೃತಿ ಆಂಡಂದಾಂಡ ಒಟ್ಟು ಸಮಾಜಗೂ ಬಲದಿಂಜಾಯ ಲೆಕ್ಕ ಆಪಣಂದು ಯಾನ್ ತೆರೆಯೊಂದು ನಾಯಿ ಇನ್ನು ದಿನ ವಿಶೇಷ ನಿಕ್ಲಿಗೆ ಮಾತ ಉಗಾದಿ ಪರ್ಬ ಅಂತ ಅವು ಯುಗ ಯುಗಾದಿ ಕಳೆದರೂ ಮತ್ತೆ ಮರಳಿ ಬರುತ್ತಿದೆ ಎಂದೊಂದು ಪಾತ್ರೆ ಉಂಡು ಯುಗಾದಿನ ಚಾಂದ್ರಮಾನ ಯುಗಾದಿದ ಸುರುತ ದಿನ ಎಲ್ಲೆಗೆ ಹಾಪುಂಡು ಇನ್ನು ಅಮಾವಾಸ್ಯೆ ಮುಗಿಪುಂಡು ಎಲ್ಲೆಗೆ ಸುರುತ ದಿನ ಸುರು ಹಾಪುಂಡು ವಿಶ್ವಾವಸು ಸುರು ಹಾಪುಂಡು ಒಂಜಿ ಪುಣ್ಯಕಾಲ ಅಂತ ಕ್ರೋಧಿ ನಾಮ ಸಂವತ್ಸರ ಮುಗಿಪುಂಡು ನಮ್ಮ ಅದು ತೂವೊಂದುಲ ಐತೆ ಮತ್ತು ವೈರಲ್ ಆಪಣೆ ಒಂದು ಕೆಂಡ ಕೆಟ್ಟ ವಿಚಾರಗಳು ವೈರಲ್ ಆವೊಂದುಂಡು ಬ್ಯಾಡ್ ನ್ಯೂಸ್ ಒಂದು ಉಂಡತ್ತ ಅವು ಒಂಜಾತು ಪಕ್ಕ ವೈರಲ್ ಆಪುಂಡು ಈ ಗುಡ್ ನ್ಯೂಸ್ ದಾಯಿಗೆ ಮಾತ ಬರೆಯರಿಗೆ ಬಲ್ಲಿ ಸನಾತನ ಸಂಸ್ಕೃತಿ ಈತು ಮಲ್ಲ ಪುಣೆ ಪುಣೊಂಜಿ ಕೆಲಸ ಆಪುಣತ ಈ ಯುವಸೇನೆ ದಾಖಲ ಮೂಲಕ ಅದು ಒಂದು ವೈರಲ್ ಆವಾಡು ನೆನಾತ್ ವೈರಲ್ ಆವಾಡು ಇಂಚಿನ ಎಡ್ಡೆ ಕಾರ್ಯಗೊಡ್ಡು ಮನಸ್ಸುಲಿನ ವಿಚಾರಗಳು ಒಂಜಾತು ಅರಳದ ಬರಡು ಅವು ಒಂಜಾತು ವೈರಲ್ ಆವಡು ಈ ಸಂದರ್ಭಡು ಪಂಡೊಂದು ಸಮಾಜಡು ಮಾತ ಆನ್ಲೈನ್ ಡೇ ಉಪ್ಪೇರು ಹೆಚ್ಚಾದ ನಿಗ್ಲು ತುಲೆಗೆ ಇಲ್ಲಡ್ದೆಲ್ಲ ಬರಡುಂದಂಡ ಆನ್ಲೈನ್ ಬರ್ಪುನು ಒಂಜಿ ಒತ್ತುನಾಂಡು ಆನ್ಲೈನ್ ಇತ್ತೆ ಮಸಾಲೆ ದೋಸೆಲ್ಲ ಬರ್ಪುನು ಇಲ್ಲದ ಬಾಕ್ಲಿಗಿಂದ ಕೇಂದ್ಯಾನ್ ಒತ್ತುಂಡ ಯಾರು ಬರ್ಪುಂಡು ಅಂತ
ಅಂಚಾದು ಆನ್ಲೈನ್ ಮಾತೆರೆಗಳ ಪರಿಚಯ ಉಂಡು ಅಂಚಾದ ಜೋಕ್ಲೆಗಳ ಪರಿಚಯ ಆಯ್ತು ನಾವು ಒತ್ತೆರ ಒಂಜಿ ಹತ್ತು ಕೊಡ್ತಾನಮ್ಮ ಇತ್ತೆ ಬೊಡ್ಚೊಂಡಕ್ಕೇನು ಅವಳು ಒತ್ತೊಂದೇ ಉಪ್ಪದಲ್ಲ ಅಂಟ್ಲ ಅಂಡ ಆನ್ಲೈನ್ ಗೊತ್ತುಂಡು ಆಫ್ಲೈನ್లో ಗೊತ್ತುಂಡು ನಂಗೆ ನಮ್ಮೈತೆ ಮರತದನೇ ಒಯ್ನು ಗೊತ್ತುಂಡ ಲೈಫ್ ಲೈನ್ ಮರತೊಂದುಲ್ಲ ಐನು ಗಟ್ಟಿ ಮಾಡ್ಕೊಂಡೆ ಕೆಲಸ ಆವಡು ಈ 15 ವರ್ಷೋಡು ಎಂಕ್ ತೋಜಿನೇ ಲೈಫ್ ಲೈನ್ ಗಟ್ಟಿ ಮಾಡ್ಕೊಂಜಿ ಬೇಲೆ ಒಂದುಂಡು ನಾನು ತೆರೆಯುಂಡೆ ನೀನು ಬಲದಿಂದ ಅವನ ಕೆಲಸ ನಮ್ಮ ಮಾತೆರ್ಲ ಕೂರುಡು ಒಂಜಾತು ಪುದರುಪ್ಪು ಶನಿಶ್ಚರ ಪೂಜೆ ಅಂದು ಒಂಜಿ ನಮ್ಮ ಐಕೊಂಜಿ ರೂಪು ಕೊರ್ತಾ ಈ ಶನಿಶ್ಚರ ಪೂಜೆಡೆ ಒಂದು ಎಡ್ಡೆ ಸಂದೇಶ ಉಂಡು ನಿಕ್ಲು ಮತ್ತು ಕತೆ ಕೇಳಕ್ಲಿ ಎತ್ತ ಇಟ್ಟು ದಾನೆ ಹಾಕೊಂಡು ಎಳ್ಳು ಬೆಳ್ಳ ದಾಯಿಗೆ ಸೇರಿಪಾಡು ನೆಟ್ಟ ಅವು ತಿಲ ಲಡ್ಡುನೇ ದಾಯಿಗೆ ಕೊರುಡು ಈ ಶನಿಯಿಂದ ಬಣ್ಣಗ ಮಾತೆರೆಗಳ ಬಾರಿ ಪೋಡಿಗೆ ಎನ್ನ ಜನ್ಮರಾಶಿಡುಂಡಿಗೆ ದ್ವಾದಶಡುಂಡಿಗೆ ದ್ವಿತೀಯಡುಂಡಿಗೆ ಚತುರ್ಥಡುಂಡಿಗೆ ಒಂಜಾತ ಕಂಟಕ ಶನಿಗೆ ಇಂಕ್ ಅಷ್ಟಮ ಶನಿಗೆ ಎಂದು ಪೋಡ್ತೊಂಡು ಬೇರೆ ಏರ್ಲ ಶನಿಗೆ ಪೋಡಿ ಪಡೆನ ದಾಲಜ್ಜಿ ಆಗೊಂತೆ ಬಗ್ಗು ನೋಡಾತೆ ఆయనంతే స్మరణే మనపడు సత్కర్మ మల్తుందాండ వా శనిల దాల ఉపదర కోర్పుజి ನಂಗೆ ಈ ಶನಿಗಳ ಹನುಮಂತಗಳ ಭಾರಿ ಮುಟ್ಟದ ಸಂಬಂಧ ಉಂಡಕ್ಲೆ ಮಲ್ಲ ದೋಸ್ತಿಲ್ಲ ಅಂತ ಆರಂಭಡು ವಿರೋಧಿ ಶತ್ರು ಹಿಡಿದು ದೋಸ್ತಿ ಏಪ ದೋಸ್ತಿ ಅನ್ನೋದಕ್ಕೇನು ಬರ ಒಂಜಿ ದಿನ ಲಡೆ ಆದ ಅನಗ ಈ ಶನಿ ಇಂಚ ಬರ್ಪಣೆ ಎಂದಿಕೆಂಡ ಮಾತ ಒಟ್ಟಿಗೆ ಎಂಕ್ ಸರಿಯಾನ ಜನ ಏರು ಸಮರ್ಥ್ಯ ಲಡೆಗೆ ಎಂಕ್ ಸರಿಯಾನ ಜನ ಏರುಂದಿಕೆಂಡಗ ಏರ್ಲ ಮಣಿತಿಜಿರಿ ನಡ್ದ ಒಂದು ಕಡೆಗೆ ತೋಜ್ಪೈನ ಹನುಮಂತನತ್ತ ಹನುಮಂತನ ತೋಜ್ಪದಾನಾಗ ಹನುಮಂತನ ನಾಡೊಂದು ಪಿದಾಡಿಗೆ ತುಗ ಲಡೆ ಶುರು ಅಲ್ಪಗ ಅಂತ ಪೋತನೆ ಹೊಡೆ ಅಂದ್ಕೆಂಡ ರಾಮೇಶ್ವರಗೂ ಪೋತು ರಾಮೇಶ್ವರದ ಬಾಗುಡು ರಾಮ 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 ಅಂದ ಪ್ರಾಣದೇವಿಯರು ರಾಮನ ಸ್ಮರಣೆ ಮತ್ತೊಂದುಲ್ಲೇರು ಮಂತೊಂದು ಉಪ್ಪುನಗನೆ ಎದುರು ಬತ್ತನಂಚಿನ ಶನಿಕೇನು ಬೇಕು ಬಲ ಲಕ್ ಲಡಾಯಿಗೆ ಅನ್ ಬತ್ತನೆ ಬಲ ಅಂತ ಹನುಮಂತ ದೇವ್ರ ಪಂಡ್ಯರಿಗೆ ಎನ್ನ ಆಚಾರತೆ ಎಂಡದಲ್ಲ ತಾಕತ್ತಿಜ್ಜಿ ಎನ್ ತ್ರೇತ ಯುಗತ್ತಾಯಿ ಲಡೆಗೆ ಬಲ ಅಂದುಂಡೆ ಇಂಕೊಂಡು ತಾಕತ್ತು ಏನೊಂಜು ಬಿಡ್ಲ ಅಂದುಂಡರಿಗೆ ಇಜ್ಜಿಯಿಂದ ಬಂಡೆಗೆ ಶನಿ ಆಪುಜಿಂದ ಮುಂಗಾಡಿ ಕುಟ್ಟುದಿಲ್ಲ ಅಂಡಿಗೆ ಕುಟ್ರು ನೆನೆ ತಡ ಹನುಮಂತ ದೇವ್ರ ಪಂಡ್ಯರಿಗೆ ನಿಕ್ಕೆ ಲಡೆಯೇ ಬೋಡು ಅಂದಾಂಡ ಯಾನ್ ಮನ್ಪೊಡು ಜನ ಬೀಲನೇ ಯಾರು ಅವೇ ಲಡೆ ಮಲ್ಪುಣದು ಬೀಲ ಲಕ್ಕಾಯರಿಗೆ ಲಕ್ಕೈನೇ ತಡ ಅವು ಉರ್ಲಾದ ಬೀಲ ಶನಿನ ನಾಲಿಗೆ ಬುರುಂಡು ಒಂಜಾತ ಅಡ್ಡಬಾಡ್ದ ಬಯ್ಯದ ಪುರ್ತು ಸಾಯಂ ಸಂಧ್ಯಾಕಾಲದಲ್ಲಿ ನಾವೇ ಕಟ್ಟಿರುವ ಸೇತುವೆಯಲ್ಲಿ ಒಂದು ಪ್ರಯಾಣ ಒಂಜಿ ನಡಪುನಂಚಿನ ಪುರ್ತೇನು ನಾವು ಯಾನು ಪೋಂದುಲ್ಲನ್ ಬೀಲೋಡೋಯ್ತು ಒಂದೇ ಪೋಯರಿಗೆ ಅವಳು ಆ ಒಂಜಿ ಸೇತು ಎಂಚೆತ್ತನಿಗೆ ನಾ ದೊರಗಾಯನ ಹಿಡ್ದಾದು ಮೇಲು ಮಾತ ಗಾಯ ಅಂಡು ಶನಿ ಒಂತೆ ಬುಡ್ಲ ಅಂದ್ ಬಂಡರಿಗೆ ಈ ಬುಣ್ಣೆ ನನ್ನ ಪಿರಬ ಓಡಂದು ಪಿರಬ ಹೋಯ್ತು ಒಂದು ಬತ್ತರಿಗೆ ಅಲ್ಪ ಅವರ ಉಪ್ಪಿನೀರು ಮುರ್ಕಾರಿಗೆ ಬೀಲೋನು ಮುಳ್ಕನಾಗ ಮೇಲು ಮಾತ ಉರಿ ಏರುಂಡ ಗಾಯ ಉಂಡು ಮೇಲ್ಡು ಮಾತ ಕಲ್ಲದ ದೊರಗದ ಕಲ್ಲದ ಗೀರು ಮಾತ ಬುರ್ದುನ ಉಂಡು ಅವರ ಆ ನೀರಿನ ಮುರ್ಕಾದನಾಗ ಉಪ್ಪು ನೀರು ಉಂಟು ಎಂಚ ಒಂದು ಗೊತ್ತು ನತ್ತೆ ಗಾಯಗೆ ಎಂಚ ಒಂದು ಹೊರ ಬುಡ್ಲ ಅಂದ್ ಪಣ್ಣಗ ಅಲ್ಪ ಪಣ್ಪೇರಿಗೆ ಯಾನು ಬುಡುಪೆ ಬುಡೋಡು ಒಂದಾಂಡ ರಾಮ ಭಕ್ತರನ್ನು ಮುಟ್ಟಬೇಡ ಅಂದ್ಕೊಂಡೆಗೆ ಒಂಜಿ ಪಾತೆರುಂಡು ಇತ್ತೆಲ್ಲ ರಾಮ ರಕ್ಷಸ್ತೋತ್ರ ಮಾತ ಪಣ್ಪತೆ ನಮ್ಮ ದಾಯಿಗೆ ಹನುಮಂತನ ಒಂಜಿ ಹನುಮನ್ ಚಾಲೀಸ ಪಂಡ ದಾಯಿಗೆ ಶನಿ ಮಾತ ದೂರ ಪೋಪುಂಡೆಗೆ ಮಾತ ಅರ್ಥಗಳುಂಡು ಎನ್ಮೆದೆನ್ನದ ಅಭಿಷೇಕ ದಾಯಿಗೆ ಶನಿಗೆ ಮಲ್ಪೇರು ಈ ಎಣ್ಮೆಗಳ ಈ ಶನಿಗಳ ದಾದ ಮುಟ್ಟದ ಸಂಬಂಧ ಮಲ್ಲ ವಿಸ್ತಾರವಾಯಿನ ಪುರಾಣಗಳೆರಡು ಕಥೆಗಳು ಮಾತ ಉಂಡು ಏನು ಪಣ್ಣದುಗಳರಿಗೆ ತಯಾರಿಜ್ಜಿ ಅಂತೂ ಕಲಿಗಾಲ ಅಂದು ನಮ್ಮ ಉಳ್ಳ ಇತ್ತೆ ಈಗ ಪಣ್ಪೇರು ಅಹಂಕಾರವನ್ನು ಮೀರಿದಾಗ ಆ ಶನಿಗೆ ಅಹಂಕಾರ ಪೋಯ್ನ ಹಿಡಿದು ಬುಕ್ ಹನುಮಂತೆ ಮಿತ್ರ ಯಾರಿಗೆ ನಮಲಂಚನೆ ನಮ್ಮಡ ಯಾನಿನ್ಪಿನ ಅಹಂಕಾರ ಪೋಣುಂದಾಂಡ ನಮ್ಮ ಭಗವಂತನ ಮಿತ್ರರಾರಿಗೆ ಸಾಧ್ಯತೆ ಉಂಡು ಕೈತಡೆ ಭಕ್ತರಾರಿಗೆ ಸಾಧ್ಯತೆ ಉಂಡು ಒಂದು ಕೃತಯುಗದಲ್ಲಿ 2 ಲೋಕಗಳಿದ್ದವು ಒಂದು 2 ಲೋಕ ಇತ್ತನಿಗೆ ಅವು ವಿಭಿನ್ನ ಲೋಕ ಅವು ಎಂಚಿನ ಅಂದ್ಕೊಂಡು ಒಂಜಿ ಸುರಲೋಕ ದೇವತಾಲೋಕ ಬೊಕ್ಕೊಂಜಿ ರಕ್ಕಸೆರೆ ಲೋಕ 2 ಲೋಕ ಇತ್ತು ನಾವು ದುಂಬುಡ್ಲ ಇತ್ತು ನಂಗೆ ಗೊತ್ತಿತ್ತು ಸಂಗತಿ ಕೇನೊಂದಿಲ್ಲ ನಮ್ಮ ಪುರಾಣ ಮತ್ತು ತೂ ಒಂದಿಲ್ಲ ಅಪಗದ ಕಾಲಗೂ ದ್ವಿಯಿಂದ 5 ತೀರ್ಥ ಬಲೆ ತ್ರೇತೆಗೊಟ್ಟು ದಾನೆಂಡು ತುಲೆಯವರ ಒಂದೇ ಲೋಕದಲ್ಲಿ ಇರುವರು ರಕ್ಕಸೆರ್ಲ ದೇವತೆಗಳು ಒಂದೇ ಲೋಕೋಡು ಭೂಲೋಕೊಡಿ ರಾಮೆಲ್ಲ ರಾವಣೆಲ್ಲ ಲಡೆ ಪೆಟ್ಟು ಧರ್ಮದ ಯುದ್ಧ ನಡತ್ತನು 5 ಇಂಚು ಬಲೆ ದ್ವಾಪರ ಯುಗಕ್ಕೂ ಬಣ್ಣಗ ಒಂದೇ ಮನೆಯಲ್ಲಿ ಇರುವರು ಕೌರವೆಲ್ಲ ಪಾಂಡವೆಲ್ಲ ಲಡೈ ಧರ್ಮನ ಅಧರ್ಮನ ಅವ್ವ ಅಂದುವ ಜಾಗೆನ ಭೂಮಿಯ ನೆನೊಂಜಿ ದಾನೆ ಮಾತ ನಡತ್ತನು ಐ ಕುರುಕ್ಷೇತ್ರನೇ ನಡತ್ತನು 5 ಇಂಚು ಬಲೆಗೆ 5 ಇಂಚು ಬತ್ತದಾನಾಗ ಕಲಿಗಾಲ ಅಂತ ಈ ಕಲಿಗಾಲಡು ದಾನೆ ಎಂದಿಕೆಂಡ ಒರಿಯಡನೆ ರಡ್ಡಲ ಐ ಕಾಂಡೆ ದೇವತೆ ಆದಿಪ್ಪೆ ಭಜನಗರ ಕಸೆ ಆದಿಪ್ಪೆ
ಕಳ್ಸೋದು ರಾತ್ರಿಗೆ ದೇವತೆ ಪೆಕಾಂಡನಾಗ ರಕ್ಕಸ ಅದು ಎಂಚ ಆಪಣಂದೇ ಗೊತ್ತಿದ್ದು ಒಂದೇ ವ್ಯಕ್ತಿಯಲ್ಲಿ ಎರಡು ವಿಷಯಗಳು ನಮ್ಮ ಓಳು ಜಾಗೃತಿ ಅವಡೊಂದು ಅವರ ಆಲೋಚನೆ ಮನ್ಪೋಳಿ ಈ ಕಾರ್ಯಕ್ರಮದ ಮೂಲಕವಾದ ಇಂಚಿನ ಪೂಜೆದ ಮೂಲಕವಾದ ಒಂಜಾತ್ ಸನಾತನ ಸಂಸ್ಕೃತಿ ಜಾಗೃತಿ ಆಪಣೊಂಜಿ ಕೆಲಸ ಆಪುಂಡು ಧರ್ಮ ಸಂರಕ್ಷಣೆಗೆ ಒಂತೆ ವೇಗ ತಿಕ್ಕೊಂಡು ಮೂಳು ಒಂಜಾತ್ ಸೇರ್ನಂಚಿನ ಮಾತು ನಿಂಗೆ ಪುದರೆ ಒಂಜಿ ಹಿಂದೂ ನಗರ ಅಂತೀರಿ ನಾನು ಮೆಚ್ಚುಗೆ ಆತ ನಿಂಗೆ ನಿಜವಾದ ಒಂಜಿ ತಾಟಿ ಪಾಡೋಡು ಖಂಡಿತ ತಾಟಿ ಪಾಡೋಡು ಈ ಹಿಂದೂ ನಗರಡು ನಮ್ಮ ಉಲ್ಲ ಅಂದಾಂಡ ಹಿಂದುತ್ವದ ಒಂಜಾತ ತೇಜಸ್ಸು ನಮ್ಮಡ ಬರೋಡ ಬೋಡ್ಚ ಐನು ಒರಿಪಡ ಬೋಡ್ಚ ನಮ್ಮ ಹಗೂರುಡು ತಾಟಿ ಪಾಂಡೋದು ಬೋಡ ಬೊಡ್ಚೊಂದು ನಮಗೆ ಅಂದ ಅತ್ತ ಅಂದು ಆತಲ ನಮ್ಮ ಒಂದೇ ಉದಾಸೀನತೆ ನಮ್ಮಡ ತಾಟಿ ಪಾಡ್ಲೆ ತಾಟಿಡ್ ರಡ್ಡು ಲಾಭ ಉಂಡು ಒಂಜಿ ಏಕಾಗ್ರತೆ ಬರ್ಪುಂಡು ನೆನೊಂಜಿ ಆರೋಗ್ಯ ಇಡ್ಡೆ ಆಪುಂಡು ನಂಗೆ ಗೊತ್ತು ಜಂದೆ ಪಕ್ಕಡ ಹಾಕ್ಲೆ ಕೈಗಾರ ನೆತ್ತೇರು ಸಂಚಲನೆ ಆಪುಂಡು ಈಗ ಒಂಜಿ ರೀತಿಯ ತಾಟಿಗೆ ಒಂಜಿ ರೀತಿದ ಒಂಜಿ ಎಡ್ಡೆ ಆರೋಗ್ಯ ನಮ್ಮ ಆತು ಐಕ್ಲ ರೆಡಿ ತೆಲಿಪೇರ ಐಡಿದು ರೆಡಿ ಆಪ ಜನ ಒಂಜಿ ಮನಸ್ಸಿಗೆ ತೆಲಿಪೋಗೋದು ಅವರ ಮನಸ್ಸಿಗೆ ಹುಡುದು ತೆಲಿಪೋಗ ನಮ್ಮ ತೆಲಿಪೇರ ಮನಸ್ಸು ಆಪಂಡೇರ ಈಗಿಲ್ಲ ಅವು ಪೋಡು ಮರ ಅವು ಏಪಲಕ್ಕೇನು ಬಾ ಅವು ಐಟು ತೂಪ ನೆಟ್ಟು ತೂಪ ತೆಲಿಕೆ ಬೋಡುಗೆ ನಗು ಸಹಜದ ಧರ್ಮ ನಗಿಸುವುದು ಪರಧರ್ಮ ನಗುತ್ತ ನಗಿಸುವುದು ಅತಿಶಯದ ಧರ್ಮ ಅಂದು ಒಂಜಿ ಕವಿಕಲು ಪಂಡ್ಪೇರು ಬೇವು ಬೆಲ್ಲ ಕಡ್ ಪಂಡೆ ಕೈಪೆ ನಿಂಗದು ಚೀಪೆ ಗೊರೆ ನಂಗೆ ಸಾಧ್ಯತೆ ಆಪಣ ನಮ್ಮ ಪ್ರಯತ್ನ ಮಲ್ಪುಗ ಅವೇ ಯುಗಾದಿದ ಸಂದೇಶ ಅಂದು ಪಂಡೊಂದು ಚೀಪೆ ನಿಂಗೊಂದು ಕೈಪೆ ಕೊರ್ಪಣ ನಂಗೆ ಸಮಾಜಡು ಏತಲ ತೋಜುಂಡು ಇಲ್ಲದ ಉಲೈಡ್ ಒಂಜಾತ್ ಏತು ಇದ್ದೋಗ್ಲ ನೇನೊಂಜ ಮಾತ ನಡಪಣೆ ನಮ್ಮ ತೂ ಒಂದುಲ್ಲ ಮಾಧ್ಯಮಡು ಮಾತ ಪತ್ರಿಕೆ ಮಾತ ತೂಂಡಂಡ ಸಾವು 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 ಅಂತು ಎಂಚಿನ ಒಟ್ಟಾರೆ ಐಕೆ ದಾನೆಂದಿಲ್ಲ ಜಿತ್ತು ಆರಾಮಾರ ತೊಂದರೆ ಒಂದು ಉಂಡು ನಮ್ಮ ಸಂಸ್ಕೃತಿಗೆ ಧಕ್ಕೆ ಒಂದು ಲೆಕ್ಕ ಒರಿಯೋಡುಂದಾಂಡ ಸಂಸ್ಕಾರಯುತವಾಯಿನಂಚಿನ ನಮ್ಮ ಧರ್ಮ ಸಂಸ್ಕೃತಿನ ಒರಿಪಿನಂಚಿನ ಮಲ್ಲ ಬೇಲೆ ಆಂಡ ಮಾತ್ರ ಅವು ಸಾಧ್ಯ ಈ ಸಂದರ್ಭಡು ಪಂಡೊಂದು ಎಂಗೆ ತೋಜನೆ ಬಗಂಬಿಲದ ಈ ಮಣ್ಣದ ಈ ಬಾಗೋಡು ನಿಕ್ಲು ಒಂಜಿ ಆದರ್ಶವಾಯಿನ ರಾಷ್ಟ್ರೋತ್ಥಾನಗು ಒಂಜಾತ್ ಪಜ್ಜದೀತರು ನಿಕ್ಲಿಗೆ ಎಡ್ಡೆ ಪುಣ್ಬೇಕು ನನ್ನ ಪಾತ್ರ ಅಂತಾಬೆ ಮೂಳು ಮಾತ ಒಪ್ಪಣಕ್ಲೆನ್ನ ಆತ್ಮೀಯರು ಕುಂಪಲ ಸತ್ಸಂಡೆ ಮಲ್ಲ ಜವಾಬ್ದಾರಿ ಪುಪ್ಪುಗೆಳ್ಳು ಉಂಡಾರೆಡ ಒಂದು ಜಾತಿ ಜವಾಬ್ದಾರಿ ಉಂಡು ಈ ಥರ ಇಡ್ತುಂಡೆ ಯಾನು ಮಾತ ನಮ್ಮ ಮಕ್ಳು ಅಂತ ಪನೋಡು ನಾಗರಾಜಾಚಾರ್ಯನೇ ಇಂಚಲ್ಲ ಪನೋಡಿ ಯಾನ ಈಗ ಬುಡ್ದು ಬಾಡ್ರೆ ಸಾಧ್ಯತೆ ಯಾರು ಕುದ್ಯತನ ತ್ರಿವಿಕ್ರಮ ಲೆಕ್ಕ ಒಂದು ಜಾತಿ ಜವಾಬ್ದಾರಿ ಇಟ್ಟು ಕೆಲಸ ಮಾಡ್ಕೊಂಡು ನಂತು 1 ಲಕ್ಷ ಎತ್ತರೆಡ್ಡೆ ಮುಖ್ಯ ಅಭಿಮಾನಿಲ್ಲ ಅಂದೆ ಮಾತ ನಮ್ಮ ಮಕ್ಳು ಅಂತ ತೆಲಿಕೆ ತೂನ ನಮ್ಮ ಮಕ್ಳು ನಂಗೆ ಗೊತ್ತಾವು ನೆನೆತ್ತೆ ಒಂದು ಆತ ಸಮ್ಮಾನದ ಮನೆ ಟುಪ್ಪುನಕ್ಲು 2-3 ಜನ ಉಂಡು ಬಾರಿ ಅಕ್ಲೊಂದು ತಾಟಿ ಖಂಡಿತ ಪಾಡ್ಲೆಪ್ಪ ಬೊಕ್ಕಲ್ಲ ಪಾಡೋಳು ನನಗೆ ನಕ್ಲೊಂಜಿ ರಾಷ್ಟ್ರ ಸೇವೆಗೆ ಒಂಜಾತು ಮುನ್ನುಡಿ ಬರೀತಾ ಇರತ್ತೆ ಎಂಕ್ಲ ಊರ್ದಾರು ಒರಿಯುಳ್ಳಿರಂದು ನಿಜವಾದ ರಾಷ್ಟ್ರಗೂ ಸಂದು ನಂಚಿನೊಂಜಿ ಮಾನಾದಿಗೆ ನಿಕ್ಲು ಮಲ್ತೊಂದುಲಾರ ಐಕ್ ಯಾನು ಎಡ್ಡೆಪ್ಪುಣ್ ಬೈಕ್ವೆ ನನ್ನ ಕಲಿತ ಬಗೆಟ ನೆನೊಂಜ ಆಕ್ಲು ಎತ್ತರ ಒಳ್ಳೇದಾಕ್ಲು ತೆಲಿಕೆ ಎತ್ತರ ಐಕ್ ಮತ್ತು ಸರಿಯಾದ ಒಳ್ಳೇದಾಕ್ಲು ಆಪೆದಾರ ಶಿಸ್ತುನು ಬಿಡ್ಪ್ಲೆಕ್ಕ ತೋಜಿರ ಅದಕ್ಕೂ ಭಂಗಿತುನ ಗೊತ್ತಾಪನು ನಮ್ಮದು ಹೀಗೆ ಸೈನಿಕನಾಗಿ ನಾನು ಹೀಗೆ ಒಂಜಾತ ಅಂಚನ ಆದರ್ಶಗಳು ನಮ್ಮ ಎತ್ತಿ ಹಿಡಿದ ಅವರ ಈ ಊರಿಗೆ ಒಂಜಿ ಬೋಲ್ ಪಾತ್ರ ಪಂಡ ನನ್ನ ಪಾತ್ರ ಅಂತಾವೆ ಅವಧೂತ ಚಿಂತನ್ ಗುರುದೇವ ದತ್ತ ಅಂಚಿನ ಪೊರ್ಲ ಕಟ್ಟದ ಲೇಸ್ಗ ನಮ್ಮ ಮಾತೆರ್ಲ ಆದಿಯಾಕ ಬಂದಲ ಹಿಂದೂ ಯುವ ಸೇನೆ ಶ್ರೀ ಮಹಾದೇವಿ ಶಾಖೆ ಎಕಡೆ ಪಂಡೆ ಅಪ್ಪೆ ಕೂಟಾಯಿನಂಚಿನ ಹಿಂದೂ ಯುವ ಸೇನೆ ಕೇಂದ್ರೀಯ ಮಂಡಳಿ ನಿರಂತರವಾದ ರಕ್ತದಾನ ಪನ್ಪುನಂಚಿನ ಬಾರಿ ಪೊರ್ಲ ಕಟ್ಟದ ಸಮಾಜ ಸೇವೆಯನ್ನು ಮಲ್ತೊಂದು ಬೈದಿನಂಚಿನ ಸಂಸ್ಥೆ ಸೈಪುನಂಚಿನ ವ್ಯಕ್ತಿಗೆ ಅತನ ಅಗತ್ಯ ಉಪ್ಪುನಂಚಿನ ವ್ಯಕ್ತಿಗೆ ಸರಿಯಾಯಿನ ಸಮಯಡು ಆ ನೆತ್ತೆಡ್ದ ಅಮೃತ ಬಿಂದುನು ಕೊರ್ಪುನಂಚಿನ ಬೇಲೆನು ಅಪ್ಪೆ ಕೂಟ ಮಲ್ತೊಂದಿತ್ತನ ಐತ ಮರ್ಗಿಲ್ಡ್ ಐತ ಒಂಜಿ ಎಸಲಾದ ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆ ನಿರಂತರವಾದ 4 ವರ್ಷ ಒಂದೇ ಮನ್ನಡು ರಕ್ತದಾನದ ಶಿಬಿರನ್ನು ಮಲ್ತದು ಮಲ್ಲ ಮಟ್ಟದ ಮಾನಾದಿಗೆನ ದೇತೊಂದಿನಂಚಿನ ಕೂಟ ಅಂಚಾದ ದಯಮಲ್ತದು ಒಂಜಿ ಜೋರೇನ ಕೈತಾಟಿನ ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆಗೂ ಕೊರ್ಕ ಕೇವಲ ರಕ್ತದಾನ ಶಿಬಿರ ಮಾತ್ರ ತಂದೆ ಒವ್ವೇ ಪೊರ್ತುಡು ಒವ್ವೇ ಜನಕ್ಕೆ ನೆತ್ತೆರು ಬೋಡಿತ್ತನ ಆ ಬೆಚ್ಚ ನೆತ್ತೆರದ ಜವನೇರು ತನ್ಕಲೆನ ನೆತ್ತೆರೇನು ಆ ಜೀವಕ್ಕೆ ಕೊಡ್ದು ಆ ಜೀವ ಒರಿಪವನಂಚಿನ ಪೊರ್ಲ ಕಂಟದ ಬೇಲೆಲ್ಲ ಮಲ್ತೊಂದುಲೇರು ದೆಮಲ್ತದ ಮಾನಾದಿಗೆದ ಮನೆನು ಅಟ್ಟನೆ ಮನ್ಪೊಡೊಂದು ನಿಕಲ್ದ ಭಿನ್ನಯ ರಕ್ತದಾನ ಪನ್ಪುನಂಚಿನ ಪೊರ್ಲ ಕಟ್ಟದ ಸೇವೆ ಮಾತ್ರ ಅತ್ತಂದೆ ಈ ಬಾಕಡ್ ಅವೇತು ಗೊಬ್ಬುದ ಪಂತಲ್ಲ ಬಾರಿ ಮಲ್ಲ ಮಟ್ಟದ ಅಟ್ಟನೆ ಮಲ್ತೊಂದು ಬೈದಿನಂಚಿನ ಪೆರ್ಮೆದ ಕೂಟ ನಮ್ಮ ಮಹಾದೇವಿ ಶಾಖೆ ಬಗಂಬಿಲ ಅವೇ ರೀತಿ ನಿಕ್ಲೆ ಗೊತ್ತಿತ್ತಿಲ್ಲ ಕನೆ 15 ವರ್ಷ ಆಂಡ್ ಸನೈಶ್ವರ ಪೂಜೆನು ವರ್ಷಂ ಪ್ರತಿಯಾದ ಭಕ್ತಿಡ್ ಸಂದಾಯ ಮಲ್ತೊಂದು ಬೈದಿನಂಚಿನ ಪೆರ್ಮೆದ ಈ ಭಾಗದ ಕೂಟ ಇತ್ತನಂಡ ಅವು ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆ ಬಗಂಬಿಲ ಬದಲ ಒಜಿ ಜೋರೇನ ಕೈತಟ್ಟಿದ ಸ್ವರ್ಣ ಕೊರ್ಕ ನಮ್ಮ ಊರದ ಪೆರ್ಮೆದ ಕೂಟ ಹಿಂದೂ ಯುವ ಸೇನೆ ಶ್ರೀ ಮಹಾದೇವಿ ಶಾಖೆ ಹಿಂದೂ ನಗರ ಬಗಂಬಿಲ ಅಪ್ಪೆ ಮಹಾದೇವಿನ ಆಶೀರ್ವಾದ ನನಾತ್ ನಿಕಲ್ನ ಮಿತ್ತುಪ್ಪಡು ನನಾತ್ ಮಲ್ಲ ಮಲ್ಲ ಬೇಲಿನ ಈ ಸಮಾಜದ ನಿಕಲ್ ಮಲ್ಪಲಕ ಆವಡು ಪನ್ಪುನಂಚಿನ ಶುಭ ಹಾರೈಕೆದ ಹೊರಟು ಸಭೆಲೇಸಿದ ದುಂಬತ್ತಗ ಪಜ್ಜದಿ ಒಂದುಲ
ಮಾನಾದಿಗದ ಮಟ್ಟೆಲು ದಿಂಜವನಂಚಿನ ಪೊರ್ಲ ಕಟ್ಟದ ಲೇಸ್ ಬಂದಲ ಒಂಜಿ ಜೋರೈನ ಕೈತಾಟಿದ ಸ್ವರನ್ ಕೊರ್ಕ ನಮ್ಮ ಕಣ್ಣಿಗೆ ತೋಜಿನಂಚಿನ ದೇವರ ಏರಂದು ಪಂಡ ಅವು ಬೇತೆ ಏರ್ಲತ್ ನಮ್ಮ ದೇಶನ ಕಾಪುನಂಚಿನ ವೀರ ಸೈನಿಕೆ ಆ ವೀರ ಸೈನಿಕೆ ನಮ್ಮ ಅಪ್ಪೆಗಾದ ಸಂದಾಯತ ಮಲ್ತಿನಂಚಿನ ಸೇವೆನು ಈ ಪೊರ್ತುಡು ನಮ್ಮ ನೆನವರಿಕೆ ಮಲ್ತೊಂದು ಅರೆಗು ಮಾನಾದಿಗೆ ಮಲ್ಪೋಡು ಪಂಪುನಂಚಿನ ಅಂಗಲಪ್ಪದ ಹೊರಟು ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆ ಹಿಂದೂ ನಗರ ಬಗಂಬಿಲ ಭಕ್ತಿಪೂರ್ವಕವಾದ ಮೋಕೆಡು ಸಂದಾಯತ ಮಲ್ಪುನಂಚಿನ ಮಾನಾದಿಗದ ಮಟ್ಟೆಲು ದಿಂಜವನ ಈ ಮಾನಾದಿಗದ ಮನೆಕ ನಿಕಲ್ನ ಜೋರೈನ ಕೈತಾಟಿದ ಸ್ವರಟ್ ಎದುಕೊಂದಲ್ಲ ಶ್ರೀ ಶಂಕರ್ ಸಪಲ್ಯ ಬಂದಲ ಜೋರೈನ ಕೈತಾಟಿದ ಸ್ವರನ ಕೊರ್ಕ ಶ್ರೀತ ಶಂಕರ್ ಸಪಲ್ಯ ಸರ್ ಮೇರೆ 13/3/1980 ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬೆಳ್ತಂಗಡಿ ತಾಲೂಕಿನಲ್ಲಿ ಮೆಳಂದಬೆಟ್ಟು ಗ್ರಾಮದಲ್ಲಿ ಜನಿಸಿದವರು. ತಂದೆ ಗಿರಿಯಪ್ಪ ಅದೇ ರೀತಿ ತಾಯಿ ಗೌರಿ ಅವರ ಆಶೀರ್ವಾದದೊಂದಿಗೆ ತನ್ನ ಶಿಕ್ಷಣವನ್ನ ಪ್ರಾಥಮಿಕ ಶಿಕ್ಷಣವನ್ನ ಸೈಂಟ್ ರಫೇರ್ ಪ್ರಾಥಮಿಕ ಶಾಲೆ, ಹೈಸ್ಕೂಲ್ ಮತ್ತು ಕಾಲೇಜ್ ಶಿಕ್ಷಣವನ್ನ SNS ಕಾಲೇಜ್ ಮಂಗಳೂರು. ಸೈನಿಕ ಜೀವನ ವೃತ್ತಿಯನ್ನು ಗಮನಿಸಿದರೆ 25/10/2000 ಸೇನೆಗೆ ಸೇರಿ 2001-2002 ರಾಜಸ್ಥಾನದ OP ಪರಾಕ್ರಮ ವೀರ ಆಗಿರುವಂತಹ ನಮ್ಮ ಹೆಮ್ಮೆಯ ಶ್ರೀಯುತ ಶಂಕರ್ ಸಪಲ್ಯ ನಡೆಸುತ್ತಿರುವವರು. 2010-2011 UN ಮಿಷನ್ ಇಥಿಯೋಪಿಯಾ ಶಾಂತಿ ಪಾಲನೆ ಆ ಒಂದು ಸಮಯದಲ್ಲೂ ಕೂಡ ಕರ್ತವ್ಯ ಪಾಲನೆಯನ್ನ ಮಾಡಿದವರು. 2011-2014 ಬೆಂಗಳೂರು ಪ್ಯಾರಾಶೂಟ್ ತರಬೇತಿ ಕೇಂದ್ರದಲ್ಲಿ ತರಬೇತಿಯನ್ನು ಕೂಡ ನೀಡುತ್ತಿರುವವರು. ಶ್ರೀ ಗೌರವ ಪ್ರಶಸ್ತಿಯಾಗಿ 2016 ಜಮ್ಮು ಮತ್ತು ಕಾಶ್ಮೀರದಲ್ಲಿ ವಿಶೇಷ ಕಾರ್ಯಾಚರಣೆಗೆ ಸೇನಾ ಪದಕವನ್ನು ಪಡೆದಿರುವಂತಹ ನಮ್ಮ ಹೆಮ್ಮೆಯ ಶಂಕರ್ ಸಪಲ್ಯ ಇವರಿಗೊಂದು ಜೋರದ ಕೈ ಚಪ್ಪಾಳೆಯನ್ನು ನಾವೆಲ್ಲರೂ ನೀಡಲೇಬೇಕಾಗಿದೆ. ಸೈನಿಕ ತರಬೇತಿಗಳು, ಬೆಳಗಾವಿ ಘಟಕ್, ಪರ್ವತ ಯುದ್ಧ ತರಬೇತಿ, ಫೀಲ್ಡ್ ಇಂಜಿನಿಯರ್, ಪ್ಯಾರಾಮೋಟರ್, 350 ಪ್ಯಾರಾ ಜಂಪ್, ಇಂತಹ ಹಲವಾರು ಸಾಧನೆಯನ್ನು ಮಾಡಿರುವಂತಹ ನಮ್ಮ ಭಾಗದ ವೀರನಿಗೆ ಮತ್ತೆ ಜೋರದ ಕೈ ಚಪ್ಪಾಳೆಯೊಂದಿಗೆ ನಾವು ಗೌರವದ ಸನ್ಮಾನವನ್ನ ಸಮರ್ಪಣೆ ಮಾಡೋಣ. ಬಂದಲೆ ಜೋರೈನ ಕೈತಾಡಿದ ಸ್ವರ್ಣ ಕೊರ್ಕ ನಮ್ಮ ಕಣ್ಣಿಗೆ ತೋಜಿನಂಚಿನ ದೇವರೈನಂಚಿನ ನಮ್ಮ ಪೆರ್ಮೆದ ಸೈನಿಕರು ನಮ್ಮ ಮೋಕೆದ ಶಂಕರ್ ಸಪಲ್ಯ ಮೇರೆಗೆ ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆ ಹಿಂದೂ ನಗರ ಬಗಂಬಿಲ ಮಕ್ಕಳನ್ನ 15ನೇ ವರ್ಷದ ಸಂಭ್ರಮಾಚರಣೆ ಬಾರಿ ಪೊರ್ಲುಡೆ ಸಂದಾಯತ ಮಲ್ಪುನಂಚಿನ ಮಾನಾದಿಗೆದ ಮಟ್ಟೆಲು ದಿಂಜದ ನನ್ನ ಕುಡಂಜಿ ಪೆರ್ಮೆದ ನಮ್ಮ ಭಾರತ ವಾಲಿಬಾಲ್ ಟೀಮದ ಕ್ಯಾಪ್ಟನ್ ಆದ ಅವೇತೋ ಪದಕನ ನಮ್ಮ ಭಾರತಕ್ಕಾದ ಕನತು ಕೊಡ್ತಿನಾರು ನಮ್ಮ ಮಾತೇನಲ್ಲ ಬಗ್ಗೆದ ಶ್ರೀ ಅಶ್ವಲ್ ರೈ ದಯಮಲ್ತದ ಒಂಜಿ ಜೋರೈನ ಕೈತಟ್ಟಿದ ಸ್ವರ ನಮ್ಮ ಅಶ್ವಲ್ ರೈ ಮೇರೆಗೆ ಬರಡು. ಸಂಜೀವ ರೈ ಪಟ್ರೋಡಿ ಬೊಕ್ಕ ವಾಣಿ S ರೈ ಮಕ್ಕಳನ್ನ ಸುಪುತ್ರ ಆದ ಭಾರತೀಯ ರೈಲ್ವೆ ಸೆಡ್ ತನ್ನ ಉದ್ಯೋಗನ ಮಲ್ತಂದು ಪುನಾರು. SDM ಕಾಲೇಜ್ ಉಜಿರೇಡ್ ಸಾಧನೆಯನ್ನು ಮಲ್ತಿನಾರು. ಮೇರ್ನೆಗೆ ಬೈದಿನಂಚಿನ ಇನಾಮುನ ನಮ್ಮ ತೂಪನಾಂಡ ಏಕಲವ್ಯ ಪ್ರಶಸ್ತಿ 2,000 ಇರುವ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮೇರೆಗೆ ತೆಗೆದುಕೊಂಡು ಕೊಡಂಜಿ ಜೋರೈನ ಕೈತಾಡಿದ ಸ್ವರ್ಣ ಕೊರ್ಕ 2014 ಚೈನೀಸ್ ತೈಪೇಟ್ ನಡೆತಿನಂಚಿನ ಏಷ್ಯನ್ ಮೆನ್ಸ್ ಕ್ಲಬ್ ವಾಲಿಬಾಲ್ ಚಾಂಪಿಯನ್ಶಿಪ್ ಏಷ್ಯಾದ ಅತ್ಯುತ್ತಮ ಸೆಂಟ್ರಲ್ ಮಿಡಲ್ ಬ್ಲಾಕರ್ ಪ್ರಶಸ್ತಿಯಲ್ಲ ಮೇರು ಪಡೆ ಹೊಂದೇರು. ಕುಡರ ಜೋರೈನ ಕೈತಾಟಿದ ಸ್ವರಟ ಮಾನದಿಗೆ ಮಲ್ಪುಗ 2023 ದಕ್ಷಿಣ ಕನ್ನಡ ಜಿಲ್ಲಾ ಆಡಳಿತದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನ ಪಡೆ ಹೊಂದಿನಂಚಿನ ನಮ್ಮ ಪೆರ್ಮೆದ ಗೊಬ್ಬದ ಜವನ್ಯೆ ಅಶ್ವಲ್ ರೈ 2024 ಭಾರತದ ಉದಯ ಕುಮಾರ್ ರಾಷ್ಟ್ರೀಯ ವಾಲಿಬಾಲ್ ಪ್ರಶಸ್ತಿಯನ್ನ ಮೇರು ಪಡೆ ಹೊಂದಿರು. ಅಂತಾರಾಷ್ಟ್ರೀಯ ಸಾಧನೆಯನ್ನು ತೂಪನಾಂಡ 2022 ಹಾಂಗ್ಝಾ ಚೀನಾಡು ನಡೆತಿನಂಚಿನ 14ನೇ ಏಷ್ಯನ್ ಗೇಮ್ಸ್ ಆಜಿನ ಸ್ಥಾನ ಪಡೆಯನಂಚಿನ ಭಾರತ ತಂಡದ ಪೆರ್ಮೆದ ಸದಸ್ಯೆ ನಮ್ಮ ಅಶ್ವಲ್ ರೈ ಮೇರೆಗೆ ಜೋರೈನ ಕೈತಾಡಿದ ಸ್ವರಟ್ ಹಿಂದೂ ಯುವ ಸೇನೆ ಶ್ರೀ ಮಹಾದೇವಿ ಶಾಖೆ ಹಿಂದೂ ನಗರ ಬಗಂಬಿಲ ನೆತ್ತ 15ನೇ ವರ್ಷದ ಈ ಸಂಭ್ರಮಾಚರಣೆದ ಪೊರ್ಲಗಳಿಗೆಡು ನಮ್ಮ ಮೋಕೆಡೆ ದಿಂಜ ಒಂದಿನಂಚನ ಮಟ್ಟೇಲು ಮಾನಾದಿಗೆದ ಹೊರಟು ನಮ್ಮ ದಿಂಜ ಒಂದಲ್ಲ ಬಂದಲ ಜೋರೈನ ಕೈತಾಟಿದ ಸ್ವರಣ ಕೊರ್ಗ ಕುಡಂಜಿ ಪೆರ್ಮೆದ ಮಾನಾದಿಗೆನ ನಮ್ಮ ಮಲ್ತೊಂದಲ್ಲ ಶ್ರೀ ಪರೀಕ್ಷಿತ್ ನೆಲ್ಯಾಡಿ ಎಕಡೆ ಪಣ್ಣಲಗನೆ ಫೈರ್ ಆರ್ಟ್ ಪೇಂಟಿಂಗ್ ವರ್ಕ್ಸ್ ತನ್ನ ಸಾಧನೆಯನ್ನು ತನ್ನ ಚಾತುರ್ಪನ್ನು ತೋಜಾದಿನಾರು. ಐಟ್ ಗಿನ್ನಿಸ್ ವಿಶ್ವ ದಾಖಲೆಯನ್ನು ಮಲ್ತಿನಾರು ನಮ್ಮ ಪರೀಕ್ಷಿತ್ ಅಂಚಾದ ಒಂಜಿ ಜೋರೈನ ಕೈಚಾಟಿದ ಸ್ವರ ನಮ್ಮ ಪರೀಕ್ಷಿತ್ ಮೇರೆಗೆ ಬರಡು. ಪರೀಕ್ಷಿತ್ ನೆಲ್ಯಾಡಿ ಕಡಬ ತಾಲೂಕದ ನೆಲ್ಯಾಡಿ ಪುಟ್ಟದಿನಾರು ವಿಶೇಷ ಸಾಧನೆಯನ್ನು 2014 ಪೇಪರ್ ಕಟ್ಟಿಂಗ್ ಕಲೆಟ್ 3 ನಿಮಿಷ 16 ಸೆಕೆಂಡ್ ಇಡೀ ಪ್ರಪಂಚದ ವೇಗದ ಪೇಪರ್ ಕಟ್ಟಿಂಗ್ ಕಲಾವಿದೆ ಪನ್ಪುನಂಚಿನ ಪುಗಾರ್ತೆಯನ್ನು ಪಡೆಯನಂಚಿನ ನಮ್ಮ ಮುಖ್ಯದ ಪರೀಕ್ಷಿತ್ ನೆಲ್ಯಾಡಿ ಒಂಜಿ ಜೋರೈನ ಕೈತಾಟಿದ ಸ್ವರಟ್ ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆದ ಸರ್ವ ಪದಕೇರು ಒಟ್ಟಾದ ಕೊರ್ಪುನಂಚಿನ ಮಾನಾದಿಗೆನ ಏರ್ ಮೋಕೆಡೆ ಸ್ವೀಕಾರ ಮಲ್ಪಡುಂದರ ಭಿನ್ನಯ ಮಲ್ತೊಂದಲ ಬಂದಲೆ ಮಾನಾದಿಗದ ಮನೆಟ್ಟು ಬೋಲಗ ಆತಿನಂಚಿನ ನಮ್ಮ ಮೂಜಿ ಪೆರ್ಮೆ ನಮ್ಮ ಊರದ ಪೆರ್ಮೆ ಶಂಕರ್ ಸಪಲ್ಯ ಅಶ್ವಲ್ ರೈ ಬಕ ಪರೀಕ್ಷಿತ್ ಕುಡರೊಂಜಿ ಜೋರೈನ ಕೈತಾಟಿದ ಸ್ವರಟ್ ನಮ್ಮ
ಮಕ್ಕಳಿಗೆ ಸೊಲ್ಮೇನ ಸಂದೈತ ಮಲ್ಪುಗ ನನಾತ್ ಸೇವೆನ ಮಲ್ಪುನಂಚಿನ ಅವಕಾಶನ ಅಪ್ಪ ಮಹಾದೇವಿ ಒದಗಾದ ಕೊರಡು ಪನ್ಪುನಂಚಿನ ಭಕ್ತಿದ ಪ್ರಾರ್ಥನೆದ ಹೊರಟು ನಿಗ್ಲೆಗ್ ಮಾನಾದಿಗೆದ ಮಟ್ಟೆಲನ್ನು ನಮ್ಮ ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆದ ಹೊರಟು ದಿಂಜಾವದ ಸೊಲ್ಮೇಲು ಮಾನಾದಿಗೆನ ನಿಗಲು ಮೋಕೆಡೆ ದೆತಂದರು ಪನ್ಪುನಂಚಿನ ಒಂಜಿ ನಂಬಿಕೆಡು ನಿಗಲಿನ ಕುಡರ ಈ ಸಭೆಲೆಸಿಡು ನಿಗಲ್ನ ಭಿನ್ನಾದಿಗೆದ ಮನೆಟು ಓಲಗ ಆವುಡು ಪಂಡದು ಭಿನ್ನಯ ಮಲ್ತಂದಲ್ಲ ನಮ್ಮ ಶಂಕರ್ ಸಫಲ್ಯ ಅಶ್ವಲ್ ರೈಬಕ ಪರೀಕ್ಷಿತ್ ಮುಕುಲು ದೆತೊಂದಿತ್ತಿನ ನನಂಜಿ ಪೇರ್ಮೆದ ಜವನ್ಯನ ನಿಕಲ್ನ ಜೋರೈನ ಕೈತಾಡಿದ ಸ್ವರಟ್ ಮಿತ್ತ ಮರ್ಗಿಲ್ಡು ಓಪನಂಚಿನ ಮಾನಾದಿಗದ ಮನೆಟ್ಟು ಓಲಗ ಆಯರ ಮೋಕೆಡು ಎದುಕೊನೊಂದುಲ ಶ್ರೀ ಗಗನ್ ಪೂಜಾರಿ ದಯಮಲ್ತದ ಗಗನ್ ಪೂಜಾರಿ ನಿಕಲ ಜೋರೈನ ಕೈತಾಡಿದ ಸ್ವರಟ್ ಯನ್ ಅರೆನು ಮಾನಾದಿಗದ ಮನೆಕ್ ಮೋಕೆಡು ಎದುಕೊನೊಂದುಲ ದಯಮಲ್ತದ ಗಗನ್ ಪೂಜಾರಿ ಮಾನಾದಿಗದ ಮನೆಟು ಒಲ್ಲಗ ಅವಡು ಬಂದಲೆ ಕ್ರಿಕೆಟ್ ಪನ್ಪುನಂಚಿನ ಗೊಬ್ಬುಡು 14 ವರ್ಷದ ಜವನಿಯರ್ನ ಗೊಬ್ಬುಡು ಕರ್ನಾಟಕ ಕ್ರಿಕೆಟ್ ಅಸೋಸಿಯೇಷನ್ ನೆತ್ತ ಒಂಜಿ ಭಾಗ ಅದು ಆಯ್ಕೆ ಆತಿನಂಚಿನ ನಮ್ಮ ಪೆರ್ಮೆದ ಗಗನ್ ಪೂಜಾರಿ ದಯಮಲ್ತದ ಕುಡರ ಚೋರೈನ ಕೈತಟ್ಟಿದ ಸ್ವರನ ಕೊರ್ಲೆ ಕ್ರಿಕೆಟ್ ಮಲ್ಲ ಮಟ್ಟದ ಸಾಧನೆಯನ್ನು ಮಲ್ತೊಂದು ಪುನರ್ ಗಗನ್ ಪೂಜಾರಿ 24/8/2010 ಜನನ ರಾಜೇಶ್ ಮತ್ತು ಕಿಶೋರಿ ಇವರ ಪುತ್ರನಾಗಿದ್ದು ನಮ್ಮದೇ ಬಗಂಬಿಲ ಪರಿಸರದ ಹೆಮ್ಮೆಯ ಯುವಕನಾಗಿ ಇದೀಗ ಕ್ರಿಕೆಟ್ನಲ್ಲಿ ಸಾಧನೆಯನ್ನ ಮಾಡಲು ಹೊರಟಿರುವಂತಹ ನಮ್ಮ ಊರಿನ ಹೆಮ್ಮೆ ಗಗನ್ ಪೂಜಾರಿ ಇವರಿಗೆ ಮತ್ತೆ ಜೋರಾದ ಕೈಚಪ್ಪಾಳೆಯೊಂದಿಗೆ ತಾವೆಲ್ಲರೂ ಆಶೀರ್ವದಿಸಬೇಕಾಗಿ ತಮ್ಮಲ್ಲಿ ಪ್ರೀತಿಯಿಂದ ಮನವಿಯನ್ನ ಮಾಡಿಕೊಳ್ತಾ ಇದ್ದೇನೆ. ಗಗನ್ ಪೂಜಾರಿ ತಮ್ಮ 8ನೇ ವಯಸ್ಸಿನಲ್ಲಿ ದಕ್ಷಿಣ ಕನ್ನಡ ಕ್ರಿಕೆಟ್ ಅಸೋಸಿಯೇಷನ್ ಕೋಚ್ ಆಗಿರುವಂತಹ ವಿಶ್ವನಾಥ್ ಪುತ್ರನ್ ಇವರ ಶಿಷ್ಯನಾಗಿ ತನ್ನ ಕ್ರಿಕೆಟ್ ಜೀವನವನ್ನು ಆರಂಭಿಸಿರುವವರು ಕೈ ಚಪ್ಪಾಳೆಯನ್ನ ನಾವು ಸಲ್ಲಿಸೋಣ. ಅದೇ ರೀತಿ 2022-2023ರಲ್ಲಿ ಕರ್ನಾಟಕ ಕ್ರಿಕೆಟ್ ಅಸೋಸಿಯೇಷನ್ ನಡೆಸಿದ 14ನೇ ವಯಸ್ಸಿನ ಕ್ರಿಕೆಟ್ ಪಂದ್ಯದಲ್ಲಿ ಉತ್ತಮ ಪ್ರದರ್ಶನವನ್ನು ನೀಡಿ ರಾಜ್ಯ ಮಟ್ಟಕ್ಕೆ ಆಯ್ಕೆಯಾಗಿರುವಂತಹ ನಮ್ಮ ಊರಿನ ಹೆಮ್ಮೆಯ ಕ್ರಿಕೆಟ್ ಆಟಗಾರ ಶ್ರೀಯುತ ಗಗನ್ ಪೂಜಾರಿ. ಹಾಗೆಯೇ 14ನೇ ವಯಸ್ಸಿನ ರಾಜ್ಯ ಕ್ರಿಕೆಟ್ ಅಸೋಸಿಯೇಷನ್ ನಡೆಸಿದಂತಹ ಪಂದ್ಯದಲ್ಲಿ ತಂಡದ ನಾಯಕನಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ದ್ವಿತೀಯ ಸ್ಥಾನವನ್ನು ಗಳಿಸಿಕೊಟ್ಟಿರುವಂತಹ ಹೆಮ್ಮೆ ಕೂಡ ಶ್ರೀ ಗಗನ್ ಪೂಜಾರಿ ಇವರಿಗಿದೆ. 2024-25ನೇ ಸಾಲಿನ ಬೆಂಗಳೂರಿನಲ್ಲಿ ನಡೆದಂತಹ ಕ್ರಿಸ್ಮಸ್ ಕಪ್ ಲೀಗ್ ಪಂದ್ಯಾಟದಲ್ಲಿ ಒಟ್ಟು 18 ವಿಕೆಟ್ಗಳನ್ನು ಗಳಿಸುವ ಮೂಲಕವಾಗಿ ಉತ್ತಮ ಬೌಲರ್ ಆಗಿ ಆ ಒಂದು ಸರಣಿಯಲ್ಲಿ ಪ್ರಶಸ್ತಿಯನ್ನು ಬಾಚಿರುವಂತಹ ನಮ್ಮ ಹೆಮ್ಮೆಯ ಗಗನ್ ಪೂಜಾರಿ. ಅದೇ ರೀತಿ ಮೊನ್ನೆ ತೀರ್ಥಹಳ್ಳಿಯಲ್ಲಿ ನಡೆದಂತಹ ದಕ್ಷಿಣ ಕನ್ನಡ ಲೀಗ್ ಪಂದ್ಯದ ತಂಡದ ನಾಯಕನಾಗಿ 6 ವಿಕೆಟ್ ಅದೇ ರೀತಿ 70 ರನ್ಗಳನ್ನು ಪಡೆದು ಉತ್ತಮ ಪಂದ್ಯ ಶ್ರೇಷ್ಠ ಪ್ರಶಸ್ತಿಯನ್ನು ತನ್ನದಾಗಿಸಿಕೊಂಡಿರುವಂತಹ ಗಗನ್ ಪೂಜಾರಿ ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಹಿಂದೂ ಯುವ ಸೇನೆ ಶ್ರೀ ಮಹಾದೇವಿ ಶಾಖೆ ಬಗಂಬಿಲ ವತಿಯಿಂದ ನೀಡುತ್ತಿರುವಂತಹ ಸನ್ಮಾನದ ಅಭಿಮಾನದ ಗೌರವ ಮತ್ತೆ ಜೋರಾದ ಕೈಚಪ್ಪಾಳೆಯೊಂದಿಗೆ ಅವರಿಗೆ ಸಲ್ಲಿಸ್ತಾ ಇದ್ದಾವೆ. ಇನ್ನಷ್ಟು ಸಾಧನೆಗಳು ಈ ಯುವಕನಿಂದ ಸಾಗಿ ಬರಲಿ. ಅದೇ ರೀತಿ ಈ ಬಗಂಬಿಲ ಪರಿಸರದ ಹೆಸರು ಮತ್ತೆ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಅದೇ ರೀತಿ ದಂಪತಿಗಳನ್ನ ಪ್ರೀತಿಪೂರ್ವಕವಾಗಿ ನಾವು ಸನ್ಮಾನಿಸಲಿಕ್ಕಿದ್ದೇವೆ. ದಂಪತಿಗಳಾದಂತಹ ಶ್ರೀಯುತ ರವಿಚಂದ್ರನ್ ಅದೇ ರೀತಿ ಶ್ರೀಮತಿ ಲಿಸಿತಾ, ದಯವಿಟ್ಟು ನಿಮ್ಮೆಲ್ಲರ ಜೋರಾದ ಕೈಚಪ್ಪಾಳೆಯೊಂದಿಗೆ ಇವರನ್ನ ಪ್ರೀತಿಪೂರ್ವಕವಾಗಿ ನಾನು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ದಯವಿಟ್ಟು ಶ್ರೀಯುತ ರವಿಚಂದ್ರನ್ ಸರ್ ಅದೇ ರೀತಿ ಲಿಸಿತಾ ಇವರು ವೇದಿಕೆಯನ್ನು ಅಲಂಕರಿಸುವಂತೆ ಮನವಿ. ತಮಗೆ ಹಿಂದೂ ಯುವ ಸೇನೆ ಶ್ರೀ ಮಹಾದೇವಿ ಶಾಖೆಯ ವತಿಯಿಂದ ಪ್ರೀತಿಪೂರ್ವಕವಾದ ಸನ್ಮಾನವನ್ನು ನಾವು ನೀಡಲಿಕ್ಕಿದ್ದೇವೆ. ಬಂದಲೆ ಜೋರೈನ ಕೈತಟ್ಟಿದ ಸ್ವರ್ಣ ಕೊರ್ಕ ಶ್ರೀ ರವಿಚಂದ್ರನ್ ಬಕ ಲಿಸಿತಾ. ರವಿಚಂದ್ರನ್ ಮೇರ್ನ ಕಿರು ಪರಿಚಯವನ್ನ ಮಾಡಿಕೊಡ್ತಾ ಇದ್ದೇವೆ. ಕೇರಳದ ಕಣ್ಣೂರು ಜಿಲ್ಲೆಯ ಮುಡೈ ಎಂಬ ಗ್ರಾಮದಲ್ಲಿ ಕಣ್ಣನ್ ಹಾಗೂ ಕಲ್ಯಾಣಿ ಇವರ 7ನೇ ಮಗನಾಗಿ 1967ರ ಏಪ್ರಿಲ್ ವಿಷು ದಿನದಲ್ಲಿ ಜನನ. ಬಡ ಕುಟುಂಬ, ಕಣ್ಣು ರೋಗದ ಕಾರಣ 2 ಕಣ್ಣನ್ನು ಕಳೆದುಕೊಂಡಂತಹ ಗಂಡ ಹಾಗೂ ಅವರ 5 ಹೆಣ್ಣು ಮಕ್ಕಳು, 2 ಗಂಡು ಮಕ್ಕಳನ್ನು ಸಾಕುವ ತಾಯಿಯ ಆಕೆ ಕೂಲಿ ಕೆಲಸ ಹಾಗೂ ಹತ್ತಿರದ ಶಾಲೆಯಲ್ಲಿ ಬಹಳಷ್ಟು ಕಷ್ಟಪಟ್ಟು ಜೀವನವನ್ನು ಸಾಗಿಸಿರುವವರು. ಗ್ರಾಮವನ್ನ ಬಿಟ್ಟು ಬಂದಿದ್ರು ಕೂಡ ಈ ಗ್ರಾಮದಲ್ಲಿ ಇರುವಂತಹ ಯುವಕರನ್ನ ಮಕ್ಕಳನ್ನ ಒಟ್ಟು ಸೇರಿಸಿ ಬಾಲಗೋಕುಲ ಅನ್ನುವಂತಹ ಶಿಕ್ಷಣವನ್ನ ನೀಡುವಂತಹ
ಬಹಳಷ್ಟು ಅತ್ಯುತ್ತಮ ಸೇವೆಯ ರೂಪದಲ್ಲಿ ನೀಡುವ ಮೂಲಕವಾಗಿ ಸಮಾಜಕ್ಕೆ ಅನಗ್ಯ ರತ್ನಗಳನ್ನು ಒದಗಿಸಿಕೊಡುತ್ತಿರುವಂತಹ ನಮ್ಮ ಹೆಮ್ಮೆಯ ರವಿಚಂದ್ರನ್ ಮತ್ತು ಲಿಸಿತಾ ದಂಪತಿಗಳಿಗೆ ಹಿಂದೂ ಯುವ ಸೇನೆ ಶ್ರೀ ಮಹಾದೇವಿ ಶಾಖೆ ಹಿಂದೂ ನಗರ ಬಗಂಬಿಲದ ವತಿಯಿಂದ ನೀಡುತ್ತಿರುವಂತಹ ಅಭಿಮಾನದ ಸನ್ಮಾನ. ದಯವಿಟ್ಟು ಎಲ್ಲ ಅತಿಥಿ ಗಣ್ಯರು ಒಟ್ಟು ಸೇರಿ ಸಮಾಜಕ್ಕಾಗಿ ಸೇವೆಯನ್ನು ಸಲ್ಲಿಸುತ್ತಿರುವಂತಹ ಯಾವುದೇ ಪ್ರತಿಫಲೇಕ್ಷೆಯನ್ನ ಬಯಸದೆ ತಮ್ಮ ಸಮಯವನ್ನು ನೀಡಿ ಈ ಪರಿಸರದಲ್ಲಿ ಬಾಲಗೋಕುಲದ ಮೂಲಕ ಯುವಕರನ್ನ ಮಕ್ಕಳನ್ನ ಧರ್ಮ ಸಂರಕ್ಷಣೆಯ ಸತ್ಕಾರ್ಯಕ್ಕೆ ಸಜ್ಜುಗೊಳಿಸುತ್ತಿರುವಂತಹ ಈ ಭಾಗದ ಪ್ರತಿಷ್ಠಿತ ವ್ಯಕ್ತಿ ಶ್ರೀ ರವಿಚಂದ್ರನ್, ಅದೇ ರೀತಿ ಲಿಸಿತಾ ದಂಪತಿಗಳಿಗೆ ನಾವು ನೀಡುತ್ತಿರುವಂತಹ ಅಭಿಮಾನದ ಸನ್ಮಾನದ ಗೌರವ ಸ್ಮರಣ ಕೊರ್ಕ ಧರ್ಮ ರಕ್ಷಣೆಗೆ ಅವೇತೋ ಜನಕಲು ಪುಣೆ ಒಂದುಲೇರು ಪರಂಬಾಟನ್ನು ಮಲ್ತೊಂದುಲೇರು ಬಗಂಬಿಲದ ಪರಿಸರದ ಎಲ್ಲೆ ಜೋಕುಲೇನು ಬಾಲಗೋಕುಲ ಪನ್ಪುನಂಚಿನ ಪೊರ್ಲ ಕಂಡದ ನಿರೆಲ್ಡು ಅಕ್ಲೇನು ನನ್ನ ದುಂಬುದ ಧರ್ಮ ರಕ್ಷಕರಾದ ತಯಾರು ಮಲ್ಪುನಂಚಿನ ಪೊರ್ಲ ಕಂಡದ ಬೇಲಿನ ಮಲ್ತೊಂದು ಬೈದಿನಾರು ರವಿಚಂದ್ರನ್ ಬೊಕ್ಕ ಲಿಸಿತಾ ದಂಪತಿಲೆಗೆ ನಿಖಿಲ ಪಂಜಿ ಜೋರೈನ ಕೈ ತಟ್ಟಿದ ಸ್ವರ ಬರುಡೆ. ಸತ್ಯನಾರಾಯಣ ಬಾಲಗೋಕುಲ ಪಕ್ಕ ಮಹಾದೇವಿ ಬಾಲಗೋಕುಲದ ಮಾತಾಜಿ ಅದು ನಮ್ಮ ಪೇರ್ಮೆದ ಲಿಸಿತಾ ಅಕ್ಕ ಬಾರಿ ಮಲ್ಲ ಮಟ್ಟದ ಬೇಲಿನ ಮಲ್ತೊಂದುಲೇರು ಅಂಚಾದ ಸಂದಾಯ್ತ ಮಲ್ಪುನಂಚಿನ ಮಾನಾದಿಗೆದ ಹೊರಟು ಅಗಲ ಮಟ್ಟಿಲ ದಿಂಜವನಂಚಿನ ಪುರ್ಲಗಡ್ಡದ ಬೇಲಿನ ಹಿಂದೂ ಯುವ ಸೇನೆ ಹಿಂದೂ ನಗರ ಮಹಾದೇವಿ ಶಾಖೆ ಬಗಂಬಿಲದ ಬದುಕೇರು ಮಲ್ತೊಂದುಲೇರು ಅಕ್ಲೆಗಳ ಒಂಜಿ ಜೋರೈನ ಕೈ ತಟ್ಟಿದ ಸ್ಮರಣ ಕೊರ್ಕ ಗುರುದೇವ ದತ್ತ ಸಂಸ್ಥಾನ ಶ್ರೀ ಕ್ಷೇತ್ರ ಒಡಿಯೂರದ ನಮ್ಮ ಮಾತೆರಲ ಮುಖ್ಯದ ಸ್ವಾಮೀಜಿ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಮೆರೆಗು ಕುಡರ ಅರ್ನ ಪಾದಗು ಅಡ್ಡ ಬುರಂದು ಅರೆಗೆ ಸೊಲ್ಮೆನ ಸಂದಾಯ್ತ ಮಲ್ತಂದು ಅರೆನು ಈ ಲೇಸರ್ದು ಅಗಪೆರೆ ನಮ್ಮ ಮಾತೆರ್ಲ ಅನು ಮಲ್ತು ಕೊರ್ಕ ಮಸ್ತ್ ವಿಚಾರಲೇನೆ ಧಾರ್ಮಿಕವಾದ ಸಾಮಾಜಿಕವಾದ ಆ ರೀತಿ ಕೆಲಸ ಮಲ್ಪಡು ನಮ್ಮ ಧರ್ಮದ ರಕ್ಷಣೆನೇ ಎಂಚ ಮಲ್ಪಡು ಸಮಾಜಡಿ ಎಂಚ ಕೆಲಸ ಮಲ್ಪಡು ಒಂದು ಭಾರಿ ಸಂಗತಿಲೇನು ಬಂಡೇರು. ಯಾನ್ ಈ ಸಂದರ್ಭಡ್ ಬಾಲಕೃಷ್ಣ ಮಂದಿರದ ಕರಿನ 18 ದಿನದಿಂದ ಸಂಧ್ಯಾ ಭಜನೆ ಇನಿ ಎಕ್ಕ ಭಜನೆ ಎಲ್ಲ ವಾರ್ಷಿಕೋತ್ಸವ ಕಾರ್ಯಕ್ರಮ ನಡಪನು. ಮಂದಿರದ ಬರಿಟಿತ್ತಿನ ಭಾಸ್ಕರಣ್ಯ ಮುರಣಿ ಬತ್ತು ತುಯ್ಯರು ಆ ಬರಿಟಿತ್ತಿನ 10 ಸೆನ್ಸ್ ಜಾಗನ ಯಾನು ಪ್ರಾರಂಭದ 28 ವರ್ಷ ಆ ಸಂದರ್ಭಡೆ ಎರಡಕ್ಕೇಂದಿತ್ತೆ ಕೊರ್ಲೆ ಮಂದಿರ ಕೊರ್ಲೇನು ಆರು ಎಲ್ಲ ಕೊರ್ಕ ಅಂತ ಕಂಡದು ಆನಿ 5 ಸಾವಿರ ಇತ್ತನು ಇನ್ನು 5 ಲಕ್ಷ ರೂಪಾಯಿಗೆ ಆ ಜಾಗನ ದೆತ್ತೋನೋಡಾನ್ ಮಸ್ತ್ ಜನಕ್ಕೆ ಚರ್ಚೆ 5 ಲಕ್ಷ ರೂಪಾಯಿ ಕೊರ್ದು ಆ ಜಾಗನ ದೆತ್ತೋನೋಡಾನ್ ಯಾನು ಆಲೋಚನೆ ಮಲ್ತೀನಿ ಈತೆ ದೇವರಿಗೆ ಬಂಗಾರ ಮಲ್ಪೊಡುಂದಾಂಡ ಏರಾನ್ಲ ಬಾರಿ ಮಲ್ಲ ಶ್ರೀಮಂತೆ ಬತ್ತನ ಕೊರುವೇರು ಬೊಲ್ಲಿ ಮಲ್ಪೊಡುಂದಾಂಡ ಇನ್ನು ಕೊರುವೇರು ಅಂಡ ಜಾಗನ ಬೋಡುಂದು ಪಂಡ ಆರು ಏರೆಗಾನ್ಲ ಬೇತಕ್ಲೆ ಮಾರಿಯರಂದಂಡ ಆ ಜಾಗ ತಿಕ್ಕನ್ ಅಂಚಾದು ಇನ್ನಿತ ದಿನಟ್ಟು ನಮ್ಮ ಧರ್ಮ ವರಿಂಡ ಮಾತ್ರ ನಮ್ಮ ಪೂರ ಬರೆಯುವ ಅಂತ ಪನ್ಪನ ಸಂದೇಶನ್ಲ ಪೂಜ್ಯ ಸ್ವಾಮೀಜಿ ಕೊರ್ದು ಪೋಯರು. ಈ ಜಾಗ ಗ್ರೌಂಡ್ ವರಿನೇಡ್ದಾತ್ರ ಈ ಬಗಂಬಿಲಡ್ ಗ್ರೌಂಡ್ ವರಿನೇಡ್ದಾತ್ರ ಇನ್ನು ಉದಯ ರೀತಿ ಶೋಕದ ಕಾರ್ಯಕ್ರಮ ಹಿಂದೂ ವ್ಯವಸ್ಥಾನದ ಮುಖಾಂತರ ಮಲ್ಪೆರೆ ಸಾಧ್ಯ ಆತನಂದು ಈ ಸಂದರ್ಭ ಪನಿಯರು ಹೆಚ್ಚಿಸುವೆ. ಇಂದು ನಿಜವಾದ ನಿಕ್ಲು ಮಾತೆರ್ಲ ಕ್ಲಾಪ್ ಕೊಟ್ಟು ದಯವಂಡ ಅಂದು ಗ್ರೌಂಡ್ ಆದ ಒರಿವಿನ ಪರಿಸ್ಥಿತಿ ಒಂಜಿ ಕಾಲಾಡಿ ಇಜ್ಜಾನ್ ದಯವಂಡ ಪ್ರವೀಣ್ಗೆ ಗೊತ್ತುಂಡು ಮುಲ್ಪದ ಯುವ ಸೇನೆ ಬಗಂಬಿಲ ಫ್ರೆಂಡ್ ಸರ್ಕಲ್ ಅದು ಪೂರ ಸಂಘಟನೆದಾಗಲೇ ಗೊತ್ತುಂಡು. ಈ ಸಂಘಟನೆದಾಗ್ಲ ಹೋರಾಟದ ಆ ಒಂಜಿ ಚಾಪು ಇಜ್ಜಿಂದಾಂಡ ಇನಿ ನೆಟ್ಟು ಎಂಚಿನ ಒಂಜಿ ಟಾಂಕಿಯ ನನಗೆ ಬಕ್ಕೊಂಜಿ ಅದು ಹೋತು ಈ ಗ್ರೌಂಡ್ ಒಂದು ಇನಿ ಒರಿದು ಅಂದೆ ಸಮಾಜ ಕಟ್ಟುನಂಚಿನ ಈ ಗ್ರೌಂಡ್ ಒರಿದು ಅಂದೆ ಗ್ರೌಂಡ್ ಮಸ್ತ್ ಗ್ರೌಂಡ್ ಉಪ್ಪುನು ಆಂಡ ಸಮಾಜ ಕಟ್ಟುನ ಗ್ರೌಂಡ್ ಕೆಲವೇ ಗ್ರೌಂಡ್ ಉಪ್ಪುನು ಐಟ್ ಬಗಂಬಿಲದ ಗ್ರೌಂಡಲ್ಲಿ ಒಂಜಿ ಸಮಾಜ ಹಿಂದೂ ಸಮಾಜನ ಗಟ್ಟಿ ಮಲ್ಪನಂಚಿನ ಗ್ರೌಂಡ್ ಒಂದು ಪನಿಯರೆ ನಾನು ಅತ್ಯಂತ ಸಂತೋಷದ ಪನಿಯರೆ ಹೆಚ್ಚಿಸುವೆ. ಮೂಲ ಬಗಂಬಿಲ ಫ್ರೆಂಡ್ ಸರ್ಕಲ್ ಆದಪ್ಪು ಹಿಂದೂ ವ್ಯವಸ್ಥಾನ ಆದಪ್ಪು ಮಾದೇವಿ ಭಜನಾ ಮಂದಿರ ಆದಪ್ಪು ಅದು ನನ್ನ ತೀರ್ಥ ಸತ್ಯನಾರಾಯಣ ಮಂದಿರ ಆದಪ್ಪು ಪ್ರತಿ ಒಂಜಿ ಬಾಗಡ್ಲ ಇನ್ನು ಬಾಲಕೃಷ್ಣ ಮಂದಿರ ಆದಪ್ಪು ಯಾನೇ ನೆನಪು ಮಲ್ಪನು ಎನ್ನ ರಾಜಕೀಯ ಜೀವನ ಸಾಮಾಜಿಕ ಜೀವನ ಪ್ರಾರಂಭ ಆಗ್ತೀನಿ ಬಗಂಬಿಲಡ್ದಿಂದ ಬಂಡ ತಪ್ಪ ಅಂತ ಬಂಡ ಬಗಂಬಿಲದ ಸ್ಮಶಾನದ ಹೋರಾಟಕ್ಕೆ ಬಿನಿಯಾನ್ ಬರ್ಪುಜಿಂದಾಂಡ ಯಾನ್ಲ ಒಂದು ಇಂಚಿತ್ತಿನ ಕಾರ್ಯಕರ್ತೆ ಅದು ಬುಲೆಯರೆ ಸಾಧ್ಯ ಜಾನ್ ಯಾನ್ ಈ ಸಂದರ್ಭ ನೆನಪು ಮಲ್ಪನು ಐತಪ್ಪನ್ನೇ ಇತ್ತೇರು ಪದ್ಮನ್ನೇ ಇತ್ತೇರು ರಾಮಪನ್ನೇ ಇತ್ತೇರು ಅಂಚನೆ ಮಸ್ತ್ ಜನ ಇತ್ತೇರು ಇನ್ನು ಬಾಲಕೃಷ್ಣನ್ನೇ ವೇದಿಕೆ ಇಡಲೇರು ಮೂಲ ಮಸ್ತ್ ಜನ ಜಲಜಕ್ಕನಕ್ಲು ಮಸ್ತ್ ಜನ ಇತ್ತೇರು ಹಿರಿಯಾಕುಲು ಇತ್ತೇರು ಅಕುಲಪ್ಪಗ ಇವರುಡೊಂಜಿ ಶಾಲೆ ಆವಡು ಪನ್ಪನಂಚಿನ ಬೇಡಿಕೆನೆ ದೀತಿಜಿಂದಾಂಡ ಈ ಸ್ಮಶಾನ ಆವಡೊಂದು ಯಾನೈ ತಪ್ಪಿರೋಡು ಬತ್ತಿಜಿಂದಾಂಡ
ಆ ಜಾಗ ಒಯ್ಕಾ ಪೋತು ಒಡೆಗ ಪೋತವು ಅವು ನಂಗಿನಿ ಒಂಜಿ ನಮೂನೆದ ಒಂಜಿ ಸಂಕಷ್ಟದ ಪರಿಸ್ಥಿತಿಗೆ ಬರ್ಪಣಂಚಿನ ಜಾಗಲ ಅದು ಪೋತು ಇನಿ ಕುಂಪಲ ಪರಿಸರ ಬಗಂಬಿಲ ಪರಿಸರ ಕನೀರ್ ತೋಟ ಈ ಬಾಗಡ್ ನೆಮ್ಮದಿಡುಲ್ಲ ನಮ್ಮ ಮಾತಿರಲ್ಲ ಮಲ್ಲ ಸಂಖ್ಯೆ ಹಿಂದುಲುಲ್ಲ ಹಿಂದುತ್ವದ ವಿಚಾರನ ಮುಲ್ಪ ಗಟ್ಟಿಡೆ ಪಾತಿರಲಿ ಹಿಂಗೆ ನೆನಪುಂಡು ಯಾನು ಸಾರತೊರ್ಮನತ್ತು ಎನ್ಪತ್ತೊರ್ಬ ಆ ಸಂದರ್ಭಡ್ ಗುಣಕರ್ ಶೆಟ್ರು ಗುಣಕರನ ನೇತೃತ್ವ ಐನು ಯಾಪಲ ಎಂಕುಲು ಮರಪೆರಜ್ಜಿ ಸಂಘದ ಭಾಸ್ಕರನ್ನೇ ಯುವಸೇನ ಇಜ್ಜಾಪಗ ಭಾಸ್ಕರನ್ನೇ ಸಂಘದ ಪ್ರಚಾರಕ್ಕಾದಿಂಚಿ ಬತ್ತನಾರು ಯಶೋಧರ್ ಚೌಟ್ರಿ ಮುಕ್ಲು ಪೂರೆಲ್ಲ ಯುವಸೇನದ ಯಾನ್ಲ ಪ್ರಾರಂಭ ದಿನಕ್ಲೆಡಿ ಯಾನ ಯುವಸೇನದ ಸಕ್ರಿಯ ಅಪ್ಪ ಎಂಕ್ಲೆಗೆ ಒಂದು ಯುವ ಸಂಘಟನೆ ಅನ್ನಲ್ಲ ಎಲ್ಲಿಯ ಪ್ರಾಯ ಅಪ್ಪ ಎಂಕ್ಲೆಗೆ ಯುವಸೇನದ ಮಿತ್ತ ಆತ ಅಭಿಮಾನ ಇತ್ತನು ಹಿಂದೂ ಸಮಾಜೋತ್ಸವ ಗುಡ್ಲಾಡು ಫಸ್ಟ್ ಆತಿನಿಯ ಗುಣಕರ್ ಶೆಟ್ಟಿನ ನೇತೃತ್ವ ನೀಕ್ಲ ನೆನಪುಂಡ್ರೆ ಅಂಚಿನ ಮೆರವಣಿಗೆ ನನ್ನ ಆದರಿಜ್ಜೆ ಆಯ್ಕ ದುಂಬ ಆರೆಜ್ಜಿ ಜ್ಯೋತಿಡ್ದ ಒಂಜಿ ಪಿದಾಡ್ನ ಮೆರವಣಿಗೆದ ಒಂಜಿ ಆ ಶೈಲಿಯೇ ಆ ನಮೂನೆದ ಇತ್ತಂಡ್ರೆ ಆ ನಮೂನೆ ಕಾರ್ಯಕ್ರಮ ಒಂದಿತ್ತಂಡ್ರೆ ಹಿಂದುತ್ವನ ಇಡೀ ಬಡಿದೆಬ್ಬೆಸುನ ಅಂಚಿನ ಶಕ್ತಿ ಸಾಮರ್ಥ್ಯ ನಂಗೆ ಮಾತಾರೆಗಳು ಇತ್ತಂಡ್ರೆ ಇದೆಲ್ಲ ಕಮ್ಮಿ ಆತನಿಂದ ಅತ್ತು ಅಣ್ಣ ಆತ ಒಗ್ಗಟ್ಲ ಇತ್ತಂಡ್ರೆ ಆತ ಸಂಘಟನಾತ್ಮಕವಾಯಿನ ಕೆಲಸ ಮಲ್ತಿನ ಕಾರಣಕ್ಕೋಸ್ಕರ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಹಿಂದುತ್ವದ ಒಂಜಿ ಗಟ್ಟಿ ನೆಲೆಯಾದ ನಮ್ಮ ಈ ಊರುಡು ಬತ್ತಂಡ್ರೆ ಅಲ್ಪ ಹಿಂದೂ ವ್ಯವಸಾಯದ ಮುಖಾಂತರ ಕೆಲಸ ಕಾರ್ಯಗಳು ಪ್ರಾರಂಭ ಮಾಡಿ ಏರಲ್ಲ ತೊಂದರೆ ಮಂತೆರಡ ಈಗ ಸಮರ್ಥವಾದ ಫಿರಾಗ್ಲೆ ಉತ್ತರ ಕೊರ್ಪುನಂಚಿನ ಶಕ್ತಿ ಸಾಮರ್ಥ್ಯ ಹಿಂದೂ ಸಮಾಜಗೆ ನಮ್ಮ ಗುಣಕರ್ ಶೆಟ್ಟರ ನೇತೃತ್ವಡು ಅದನ್ನ ನಮ್ಮ ಹಿಂದೂ ಸೇನದ ನಾಯಕರ ನೇತೃತ್ವಡು ಈಗ ಸಮರ್ಥವಾದ ಉತ್ತರ ಕೊರ್ಪುನಂಚಿನ ಶಕ್ತಿ ಸಾಮರ್ಥ್ಯ ಸಂದರ್ಭ ಇತ್ತಂಡು ಇನ್ನು ಪೂರ ಎನ್ನಿನಾಗ ನಮ್ಮ ಇನಿ ಒಂಚೂರು ಅಲ್ಪನ ಕಮ್ಮಿ ಆತಂದೆ ನಮ್ಮನ ಸಾಪನು ಇನ್ನು ನಮ್ಮಲೈ ಕಚ್ಚಾಟ ನಮ್ಮಲೈ ವ್ಯತ್ಯಾಸಲು ಎಲ್ಲೆಲ್ಲ ಸಂಗತಿಗೆ ವ್ಯತ್ಯಾಸ ಇನ್ನು ರಾಜಕೀಯ ಕ್ಷೇತ್ರ ಈ ಊರುಡು ಬಗಂಬಿಲ ಅದುಪು ಕುಂಪಲ ಅದುಪು ಎಂಕ್ಲೆ ಯಾಪಲ ಸೋತೀಜ ರಾಜಕೀಯವಾದ ಯಾಪಲ ತರದೆತ್ತು ಉಂಟು ನಂಚಿನ ಕೆಲಸ ಅದನ್ನ ಅಂಡ ರಾಜಕೀಯ ಉಂಟುಂಡ ಯಾವುಜಿ ನಮ್ಮ ಧರ್ಮ ನಮ್ಮ ಸಮಾಜ ಹಿಂದುತ್ವ ಶಕ್ತಿಶಾಲಿ ಅಂಡ ಮಾತ್ರ ನಮ್ಮ ಊರು ನಮ್ಮ ನೇನು ಸಂರಕ್ಷಣೆ ಮಲ್ಪರೆ ಸಾಧ್ಯ ನಮಗೆ ಗೊತ್ತಿಜ್ಜಾದೇನೆ ವಾ ಗುರಿಕು ಬೂರುವ ಅಂತ ನಂಗೆ ಗೊತ್ತಾಪುಜಿ ಕೆಲವು ಸಲ ವಾ ಸಂಕಷ್ಟಕ್ಕೆ ಬೂರುವ ಅಂತ ನಂಗೆ ಗೊತ್ತಾಪುಜಿ ಸಾವಿರಾರು ನಮ್ಮಲೈ ಭಿನ್ನಾಭಿಪ್ರಾಯ ವ್ಯತ್ಯಾಸಗಳು ಸಾವಿರ ಒಪ್ಪೆರಾರು ಇನ್ನು 18 ದಿನದ ಭಜನೆ ದಾಯಿಗೆ 18 ದಿನದ ಸಂಧ್ಯಾ ಭಜನೆ ಮಲ್ಪುನಂಚಿನ ಅನಿವಾರ್ಯ ಪರಿಸ್ಥಿತಿ ದಾಯ ಬತ್ತನಂದು ಹೆಂಗೆ ಗೊತ್ತಪ್ಪು ನಾವು ತಗೊಂಡ ನಮ್ಮ ದಿಕ್ಕು ಬೇತ ತಿಕ್ಕಡು ಫೋನುಂಡು ನಮ್ಮ ಇನಿ ಶೋಕ್ ತೋಜು ನಂಗೆ ಖುಷಿ ಆಪುನು ನಮ್ಮ ಸಂಘಟನಾತ್ಮಕವಾದ ಅಲ್ಪ ಬಿಗಡಾಯಿಸುವ ಲಾಸ್ಟ್ಗೆ ನಮ್ಮ ಮುದೇಲ್ಗೆ ಬತ್ತು ಬೂರ್ನಾಗ ನಂಗೆ ಗೊತ್ತಾಪುನು ನಮ್ಮ ಹೆಜ್ಜೆ ತಪ್ಪುನಾಗ ಗೊತ್ತಾಪುಜಿ ಹೆಜ್ಜೆ ತತ್ತಿ ಪಕ್ಕ ಗೊತ್ತಾಪುನು ಐನೇ ಸ್ವಾಮೀಜಿಲು ಬಾರಿ ಪೊರ್ಲುಡು ಪಂಡೇರು ನಮ್ಮ ಧರ್ಮ ಒರಿಯೋಡು ನಮ್ಮ ಸಂಸ್ಕೃತಿ ಒರಿಯೋಡು ನಮ್ಮ ಲೈಫ್ನಂಚಿನ ಎಲ್ಲೆಲ್ಲೇ ಸಂಗತಿಯನ್ನು ಬಿಡುದು ನಮ್ಮ ಇಡೀ ವಿಶಾಲವಾಯಿನಂಚಿನ ಸಮಾಜ ಕಟ್ಟುನ ಕೆಲಸದ ಒಟ್ಟಿಗೆ ನಮ್ಮ ಪೋಡು ದುಂಪೋಪುನಂಚಿನ ಕೆಲಸ ಮಲ್ಪೋಡು ಈ ಕುಂಪಲ ಆಡು ಈ ಬಗಂಬಿಲ ಆಡು ಈ ಪರಿಸರ ವಾನಮನೆಡು ಇತ ಆಧಾರದ ಮಿತ್ತು ಸಂಘಟನಾತ್ಮಕವಾದ ಇಡೀ ಬೈದನು ಏನು ಪೂರ ಎಲ್ಲಿಡ್ದೆ ತೆರೆಯೊಂದು ಬತ್ತನ ಹಿಡ್ದ ಹತ್ರ ಉಲ್ಪ ವಾವ ಘಟನೆ ಅನ್ನಗ ಇಂಚಿನ ಆತನಂದು ಅನ್ಪನ ಹೆಜ್ಜೆ ಗೊತ್ತುಂಡು ಆ ಕಾರಣಕ್ಕೋಸ್ಕರ ಇನ್ನು ಬಗಂಬಿಲಡು ಹೆಂಗೆ ಮಸ್ತ್ ಖುಷಿ ಆವೊಂದುಂಡು ಉದಯರ್ನ ನೇತೃತ್ವಡು ಹಿಂದೂ ಯುವಕರೇನು ಎಂಚಿನ ವ್ಯತ್ಯಾಸ ಇದ್ದನಾಗ್ಲೇನು ಪೂರ ಒಟ್ಟು ಕೊನಪುನಂಚಿನ ಕೆಲಸಲೇನು ಉದಯರ್ ಮಲ್ತೊಂದುಲ್ಲಾರು ಉದಯರ್ನ ಈ ಒಂಜಿ ಕೆಲಸ ಉದಯರ್ನ ನೇತೃತ್ವಡು ಆಪುನಂಚಿನ ಈ ಜವನೇರ್ನ ಕೆಲಸ ನಿರಂತರ ಒಂದು ಪೋಡು ನಮ್ಮ ಸಂಘಟನಾತ್ಮಕವಾಯಿನಂಚಿನ ಕೆಲಸ ಮಲ್ಪೋಡು ಇನ್ನು ಸಾಮಾಜಿಕವಾದ ಸರ್ಕಾರದ ನಮ್ಮನದ ಸವಲತ್ತುಂಡ ಇನ್ನು ಪೂರ ಎತ್ತುಕೋರಿರ ಪ್ರವೀಣರುಲ್ಲೇರು ಪಾರಿ ಎಡ್ಡೆ ಕೆಲಸ ಮಲ್ಪನಂಚಿನ ಒಂಜಿ ಜನಪ್ರತಿನಿಧಿ ಆದ ಪ್ರವೀಣ್ ಬಗಂಬಿಲ ಮಲ್ಪ ಎಡ್ಡೆ ರೀತಿ ಕೆಲಸ ಮಲ್ತೊಂದುಲ್ಲೇರು ನಿಜವಾದ ನೀವು ಮಾತಿರಲ್ಲ ಒಂಜಿ ಕ್ಲಾಪ್ ಕೊಟ್ಟೋಡು ಪ್ರವೀಣ್ ಎಡ್ಡೆ ಕೆಲಸ ಮಲ್ಪೇರು ಜನಪ್ರತಿನಿಧಿ ಆದ ಎಡ್ಡೆ ಕೆಲಸ ಮಲ್ಪೇರು ಸಂಘಟನಾತ್ಮಕವಾದ ಉದಯರು ಎಡ್ಡೆ ಕೆಲಸ ಮಲ್ಪೇರು ಮಾತೆರೆಗಳ ಒಂಜಿ ಕೊಂಡಿ ಆದ ಕೆಲಸ ಮಲ್ತೊಂದುಲ್ಲೇರು ನಮ್ಮ ಈ ಭಾಗದ ನಮ್ಮ ವಿಚಾರ ಗಟ್ಟಿ ಆವಡು ಈ ರೀತಿ ಕೆಲಸ ಮಲ್ಪನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪೋಡು ನಮ್ಮ ಕೇವಲ ನಮ್ಮ ಪಾತ್ರಗೋಸ್ಕರ ಪಾತ್ರದ್ದು ನಮ್ಮ ಕಾಲಹರಣ ಮಂತನದಾಂಡ ದುಂಬುದ ಸಮಾಜ ನಮ್ಮನ್ನು ಒಪ್ಪಂದು ದುಂಬಾಗ ಒಂಜಿ ದಿನ ನಮ್ಮ ಮಿತ್ತು ಖಂಡಿತ ಸಾಪದೀಪನು ನಿಕ್ಲೆ ನೆನಪು ಉಪ್ಪಾಡು ನಮಕ್ಕೆ ಧಾರ್ಮಿಕ ಕ್ಷೇತ್ರ ಏತ್ತು ಹೆಚ್ಚಾಂಡಲ ನಮ್ಮಲ್ಲ ಈ ಸಂಘರ್ಷ ಬರ್ಪುಜಿ ನಮ್ಮ ಧಾರ್ಮಿಕವಾದ ಏತ್ತು ಹೆಚ್ಚ ಕೆಲಸ ಮಲ್ತನಲ್ಲ ನಂಗೆ ಈ ಬಗಂಬಿಲನೇ ಹೊರ ತರಕ್ಕೆ ದೆತೊಂಡ ದುಂಬು ಏರ್ಪುರ ಎತ್ತೇರು ಬಗಂಬಿಲನೇ ತರಕ್ಕೆ ದೆತೊಂಡ ಮುಲ್ತ ವಾತಾವರಣ ತರತ ಇತ್ತಂದು ಇನಿ ಏತು ಶೋಕ ಆಪುನು ಬಗಂಬಿಲ ಇನಿ ಪೂರೇರ್ನಲ್ಲ ಆಧ್ಯಾತ್ಮಿಕವಾದ ಧಾರ್ಮಿಕವಾದ ಸಾಮಾಜಿಕವಾದ ನಮ್ಮ ಏತು ಖುಷಿಟುಲ್ಲ ಮುಲ್ಪ ನಮ್ಮ ಧರ್ಮದ ಕೆಲಸ ಮಲ್ಪನಾಗ ಇಡೀ ಜವನಿಯರು ಪೂರ ಒಟ್ಟಾದ ಕೆಲಸ ಮಲ್ಪೇರು ಇದು ನಮ್ಮ ಭಾಗ್ಯ ನಿಜವಾದ ಉಳ್ಳಾಲಡು ಕುಂಪಲ ಬಗಂಬಿಲಡು ಪುಟ್ಟುದನಕ್ಲೇ ನಿಜವಾದ ಭಾಗ್ಯವಂತೇರು ನಂಗೆ ಆ ಕಿರಿಕಿರಿ ಗೊತ್ತಾಪುಜಿ
ಎಂಕ್ಲು ಪಿದೇ ಪೋನ ಗೊತ್ತಾಪುನು ಕಿರಿಕಿರಿ ವಾ ಟೈಪ್ ಉಂಡು ನಮ್ಮ ಊರು ಎಡ್ಡೆಂತನ ಊರು ಬಗಂಬಿಲಾವಡು ಕುಂಪಲಾವಡು ಈ ಪರಿಸರ ನಿಜವಾದ ಈ ಮೂಲ ಪುಟ್ಟದನಾಗ್ಲು ನಮ್ಮ ಭಾಗ್ಯವಂತೇರು ಮುಲ್ಪ ನಮ್ಮ ಎಡ್ಡೆ ರೀತಿಯ ಸಂಘಟನಾತ್ಮಕ ಕೆಲಸ ಮಲ್ಪಂಚಿನ ಎಡ್ಡೆಡ್ಡೆ ಸಂಘಟನೆಲುಂಡು ಆ ಬೈಪಾಸ್ ಹಿಡಿದು ಬತ್ತನ ಇಡೇ ಮುಟ್ಟ ಇಲ್ಲೆಲ್ಲಿ ಭಿನ್ನಾಭಿಪ್ರಾಯ ವ್ಯತ್ಯಾಸಲು ಸಾವಿರ ಒಪ್ಪೆರಾರು ಅಪುರ ಸ್ವಾಭಾವಿಕ ಮನುಷ್ಯ ಸಹಜವಾದ ಉಪ್ಪುಂಡು ಐದು ಮೀರ್ದು ನಮ್ಮ ಸಮಾಜ ಕಟ್ನ ನಮ್ಮ ಸಮಾಜದ ಸ್ವಾಸ್ಥ್ಯನ ಕಾಪಾಡಿನಂಚಿನ ಸಂಘಟನಾತ್ಮಕ ಕೆಲಸ ಮಲ್ಪನಂಚಿನ ಜನಪರವಾದ ಯೋಚನೆ ಮಲ್ಪನಂಚಿನ ಸಾಮಾಜಿಕ ಸಂಘಟನೆಯಲ್ಲಿ ಮುಲ್ಪೈತಿನ ಕಾರಣಕ್ಕೋಸ್ಕರ ನಮ್ಮ ಗಟ್ಟಿ ಆದುಲ್ಲ ಐನು ಹೊರ್ತೊಂದು ಪೋಕ ಹಿಂದಿ ವ್ಯವಸನದ ಮುಖಾಂತರ ಏತ ವರ್ಷಕ್ಕೂ ದುಂಬು ಹಿಂದಿ ವ್ಯವಸನೆ ವಾ ಕಾರಣಕ್ಕೋಸ್ಕರ ಕೆಲಸ ಮಲ್ದಂಡ ಇನಿಕಲ ಯಾನೆ ಬಾರಿ ಗರ್ವಡ್ ಪನ್ಪನು ಚೌಟೇರಿ ಒಂಚೂರು ಗರಂ ಜನಾರ್ ಆಂಡಲ ಶಿಸ್ತು ಇತ್ತಂಡಲ ಆ ಶಿಸ್ತುಡು ದಾಲ ತೊಂದರೆ ಇಜ್ಜಿ ಇನಿ ಇಡೀ ಗಣೇಶೋತ್ಸವ ಅತ್ಯಂತ ಎಡ್ಡೆ ರೀತಿಡೆ ಶಿಸ್ತುಬದ್ಧವಾದ ಒಲ ಆಪುನೊಂದಿತ್ತಂಡ ಅವು ನಮ್ಮ ಕೇಂದ್ರ ಮೈದಾನ ಯುವಸೇನೆದ ಆಪುನಿಂದ ಪನಿಯರ್ಲ ಎಂಕ್ಲೆಗೆ ಅತ್ಯಂತ ಸಂತೋಷ ಆಪುನ್ ದಯಬಂಡ ಅಲ್ಪ ಮಲ್ಪೆರ್ನೇ ಬಲ್ಲಿ ಪನ್ಪುನ ಹೋರಾಟಲ ಅಂಡ್ ಐನು ಪೂರ ಮೀರಿದು ಗಣೇಶೋತ್ಸವನ ಒಂಜಿ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಮಾದರಿಯಾದ ಮಲ್ಪನ ಕೆಲಸ ಹಿಂದಿ ವ್ಯವಸನದ ಮುಖಾಂತರ ಮಲ್ತೊಂದುಲ್ಲೇರು ಇಡೀ ಊರುಡು ಸ್ವಲ್ಪ ಜನಕ್ಲೆಗೆ ತೊಂದರೆ ಆಂಡಲ್ಲ ಬರ್ಪುನ ಆ್ಯಂಬುಲೆನ್ಸ್ ಹೋಗ್ಕಂಡ ಕೇಂದ್ರ ತಕ್ಷಣ ಬರ್ಪುನ ಆ್ಯಂಬುಲೆನ್ಸ್ ಅವು ಹಿಂದಿ ವ್ಯವಸನದನೇ ತಕ್ಷಣ ಬರ್ಪುನ ಅಂಚಿನ ಆ್ಯಂಬುಲೆನ್ಸ್ ಮಸ್ತ್ ಸಂತೋಷ ಅವನುಂಡು ಸಾಮಾಜಿಕವಾದ ಮಸ್ತ್ ಎಡ್ಡ ರೀತಿಯ ಕೆಲಸ ಮಲ್ಪನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದುಲ್ಲೇರು ಇನ್ನಿತ ಮೂಲ ಪನ್ಲಕ್ಕನೆ ಬ್ಲಡ್ ಕ್ಯಾಂಪು ಇನ್ನು ಕೆಲವರಿಗೆ ಅವು ನೃತ್ಯರು ಕೊಡ್ದು ನಂಗದಾದಾರುಂಟು ಮರ್ರನ್ ಕೆಲವು ಸಲ ಒಂಜಿ ಇಲ್ಲಲು ಮರಣ ಅಂಡ ಮರಣ ದೆಪ್ಪುನಂಚಿನ ಪರಿಸ್ಥಿತಿ ಇಲ್ಲಲು ಪೂಜಿ ನಮ್ಮ ವಾರಿ ಪಾತಿರ್ನಲ್ಲ ಕೆಲವು ಇಲ್ಲದ ಪರಿಸ್ಥಿತಿ ಅಂಚೆ ಒಪ್ಪುಂಡು ಕೆಲವು ಇಲ್ಲಲ್ಲ ಆರೋಗ್ಯ ತೊಂದರೆ ಆಡಿದ ಆ ಇಲ್ಲದ ಆರೋಗ್ಯನ ಸುಧಾರಣೆ ಮಲ್ಪೆರೆಗೆ ಅಲ್ಪ ಪರಿಸ್ಥಿತಿ ಹಣಕಾಸು ವ್ಯವಸ್ಥೆ ಏತು ತೊಂದರೆ ಪುನೊಂದು ಆಯ್ತು ಒಟ್ಟಿಗೆ ಮಿಂಗಲಾಣ ಮಾತ್ರ ಗೊತ್ತಾಪುನು ಅಂಚನೆ ನಮ್ಮ ಬ್ಲಡ್ಡಲ್ಲಿ ಅಂಚನೆ ನೆತ್ತೇರು ಬೋರ್ಡ್ ಬಂಡ ದಿಕ್ಕುಜಿ ಆ ನೆತ್ತೇರು ಕೆಲವು ಸಲ ಜೀವ ಒರಿಪಾವುಂಡು ಅಂಚಿತ್ತಿನ ಕೆಲಸ ಏನು ಮುಲ್ಪ ಹಿಂದಿ ವ್ಯವಸನದ ಮುಖಾಂತರ ಬಾರಿ ಮಲ್ಲ ಪ್ರಮಾಣದ ಮಲ್ಪೇರು ಎಡ್ಡೆ ಕೆಲಸ ಮಲ್ಪನಂಚಿನ ಇನಿ ಮಸ್ತ್ ಬೆಲ್ತಂಗಡಿದಾರಿಗೆ ಪರಿಣಿತರಿಗೆ ನಮ್ಮ ಶಂಕರಣ್ಣಗೆ ಆರ್ಮಿ ಡೇ ಕೆಲಸ ಮಲ್ಪನಾರು ಯೋಧೇರ್ನಕ್ಲು ನಿಜವಾದ ಪಂಡೇರು ಯೋಧೇರ್ನಕ್ಲು ನಮ್ಮನ್ನು ಪೂರ ಸಂರಕ್ಷಣೆ ಮಲ್ಪನಂಚಿನ ಯೋಧೇರು ಆ ಕಾಶ್ಮೀರಡು ಅದುಪ್ಪು ಬೇತೆ ಬೇತೆ ಊರುಡು ನಮ್ಮ ದೇಶಕ್ಕೋಸ್ಕರ ಬಾರಿ ನಿತ್ಯ ನಿರಂತರ ಕೆಲಸ ಮಲ್ಪನ ಅಂಚಿನಕ್ಲಿಗೆ ಸನ್ಮಾನ ಮಲ್ಪನ ಮುಖಾಂತರ ಎಂಗ್ಲ ರವಿ ಅನ್ನಾಗ ಬೊಕ್ಕ ಲಸಿತಾಗ್ಲ ಅಕುಲ್ಲ ಬಾಲಗೋಗ್ಲ ಅದುಪ್ಪು ಸಂಘಟನಾತ್ಮಕವಾದ ಮುಲ್ಪ ನಮ್ಮ ಹಿಂದುತ್ವದ ಪರವಾದ ಗಟ್ಟಿ ಕೆಲಸ ನಕ್ಲಿಗೆ ಪೂರೈಗ್ಲ ವಿಶೇಷವಾದ ಗಗನ್ ಪೂಜಾರಿಗೆ ನೀವು ಸನ್ಮಾನ ಮಲ್ತೇರಿ ಯಾನ ಎಡ ಹುಡುಗಡ ಪನ್ಪುನು ಒಂಜಿ ದಿನ ಈ ಟಿವಿಡು ತೋಜುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆವಡು ಮಾರ್ರೆ ಆ ನಮೂನೆ ಒಂಜಿ ಚೂರು ಗಟ್ಟಿ ಆದ ಕೆಲಸ ಅಲ್ಪ ಅಪ್ಪಗೆ ಎಂಕ್ಲೆಗೆ ಗಗನ್ ಪೂಜಾರಿದ ವಿಷಯ ಬರೋದು ಎಂಗ್ಲೆ ಬಗಂಬಿಲ ಬರು ಎಂಗ್ಲ ಕುಂಪಲ ಬರು ಎಂಗ್ಲೆ ಹೊಲ್ಪಲ ಇತ್ತಿನ ಫನುಲ್ಲಿ ಎಂಕ್ಲ ಊರು ಮಾರ್ರೆ ಎಂಕ್ಲ ಊರ್ದ ಹುಡುಗೆ ಟಿವಿಡು ತೋಜೊಂದುಲ್ಲೆ ಎಂಗ್ಲೆ ಏತು ಖುಷಿ ಅವು ಬಾಲ ಈ ಹೊಲ್ಪಣ್ಲ ಏತಾನ್ಲ ಪರಿಶ್ರಮ ಪಾಡ್ದಕ್ಕೆ ಗೊಬ್ಬುಲ ಗೊಬ್ಬುದು ಒಂಜಿ ಮಲ್ಲ ಸ್ಥಾನಕ್ಕೆ ಬರುಡು ತೆಂಡೂಲ್ಕರ್ ಧರ್ಮಗೂ ಕ್ರಿಕೆಟ್ದ ದೇವರ ಆತಿಜೇರು ತೆಂಡೂಲ್ಕರ್ 3:30 ಗಂಟೆಗೆ ಲಕ್ಕದ ಗ್ರೌಂಡ್ ಗೊಬ್ಬುದನ ಏರಿಗಳ ಗೊತ್ತಿಜ್ಜಿ ಆ ಬಂಗವೈದನ ಏರಿಗಳ ಗೊತ್ತಿ ನಂಗೆ ಗೊತ್ತು ಪುನಿ ವಂಜೆ ಟಿವಿಡ್ ಬಾರಿ ಮಲ್ಲ ಜನ ಅಂದು ಮಾತ್ರ ಆ ಜನ ಹೊಡೆದಾಂಡ ಭಾರಿ ಪರಿಶ್ರಮ ಪಡೆದು ಪೇರು ಅಂಚ ಅದು ಮುಲ್ಪ ಯುವಸೇನೆಯನ್ನು ಕಟ್ಟಿದ ಬೆಲೆಪವನೆ ಒಟ್ಟಿಗೆ ಸಮಾಜಕ್ಕೆ ಒಂದು ಎಡ್ಡೆ ಕೆಲಸ ಮಲ್ಪಡು ಮಲ್ಪನ ಕೆಲಸ ಉದಯರ್ನ ನೇತೃತ್ವಡು ಭಾರಿ ಎಡ್ಡೆ ರೀತಿಯಲ್ಲಿ ಮಲ್ಪನ ಪ್ರಯತ್ನ ನಿಕ್ಲು ಮಾತೆಲ್ಲ ಮಲ್ತೊಂದುಲ್ಲಾರು ಮಹತ್ವ ಕೆಲಸ ಎಡ್ಡೆ ಆಡನ್ ದೇವರ ಪ್ರಾರ್ಥನೆ ಮಲ್ತದ ಅವಕಾಶ ಕೊರ್ನ ಹೆಂಗ್ ನಿಕ್ಲೆ ಮಾತ್ರ ಧನ್ಯವಾದ ಸಲ್ಲಿಸದೆ ಅನ್ನ ಪಾತ್ರನಂತ ಜೈನ್ ಶೆಟ್ಟಿ ವೇದಿಕೆ ದಾಯದ ಪಂಡ ಹಿಂದುತ್ವಗಾದ ತನ್ನ ಉಸಲನ್ನು ಕೊಟ್ಟಿನ ಬೆಚ್ಚನೆ ತೆರೆದ ಜವನೆ ಅಂಚಾದ ಈ ಪೊರ್ತುಡು ಅರ್ನ ಬಾರಿ ಪೊರ್ಲ ಕಂಠದ ಪುದರ್ದ ಮಿತ್ತ ಚಾವಡಿ ನಮ್ಮ ಅರ್ನ ಫೋಟೋನು ಅರ್ನ ಭಾವಚಿತ್ರನು ತಗೊಂಡಿತ್ತನ ನಮ್ಮ ಕೈಡ್ದು ಮಲ್ಲ ಮಟ್ಟದ ಮಾನಾದಿಗೆನ ನಂಚಿನ ಪರೀಕ್ಷಿತ್ ನೆಲ್ಯಾಡಿ ಪ್ರಪಂಚದ ವೇಗದ ಪೇಪರ್ ಕಟ್ಟಿಂಗ್ ಕಲಾವಿದನ ಕೈಡ್ದು ಮೂಡು ಬತ್ತಿನಂಚಿನ ನಮ್ಮ ಗುಣಕರನನ ಆ ಪೊರ್ಲ ಕಂಠದ ಮೋನಿನ ನಿಗಲು ಮಾತಿರ್ಲ ಹೊರ ತೂವಡು ಹೊರ ಜೋರೈನ ಕೈ ತಟ್ಟಿದ ಸ್ವರಲ್ಲ ಕೊರಡು ದಯಪಂಡ ಈ ನಮ್ಮ ಗುಣಕರನನ ಈ ಮೋಕೆದ ಚಿತ್ರ ಮೂಡ್ದು ಬೈದಿನಿ ಅವು ಪ್ರಪಂಚದ ವೇಗದ ಪೇಪರ್ ಕಟ್ಟಿಂಗ್ ಕಲಾವಿದೆ ಪರೀಕ್ಷಿತ್ ನೆಲ್ಯಾಡಿ ಮೇರ್ನ ಕೈ ಹಿಡಿದು ಕುಡದ ಅರೆಗ ಜೋರೈನ ಕೈ ತಟ್ಟಿದ ಸ್ವರನ ನಿಖಲು ಮಾತೆರ್ಲ ಕೊರಡು ಬಂದಲೆ ಅದೇ ರೀತಿ ನಮ್ಮ ಮಾತೆರ್ಲವರ ಜೋರೈನ ಘೋಷಣೆಯನ್ನು ಪಡ್ಗ ಬೋಲೋ ಹಿಂದೂ ಯುವ ಸೇನೆಗೆ ಬೋಲೋ ಹಿಂದೂ ಯುವ ಸೇನೆಗೆ ಬೋಲೋ ಹಿಂದೂ ಯುವ ಸೇನೆಗೆ ಬೋಲೋ ಗುಣಕರ್ ಶೆಟ್ಟಿ ಕಿ ಬೋಲೋ ಗುಣಕರ್ ಶೆಟ್ಟಿ ಕಿ ಬೋಲೋ ಗುಣಕರ್ ಶೆಟ್ಟಿ ಕಿ ಸರ್ವರಿಗಳ ಸಲ್ಮೆನ ಸಂದೈತ ಮಲ್ತೊಂದು ಪರೀಕ್ಷಿತಣ್ಣ ನನಾತ್ ಇರ್ನ ಪುದರ್ ಮಲ್ಲ ಮಟ್ಟಡು ಬಾನಡ ಎತ್ತರಗು ಪೋವಡ ಪನ್ಪುನಂಚಿನ ಶುಭ ಹಾರೈಕೆನ ಹಿಂದೂ ಯುವ ಸೇನೆ ಮಾದೇವಿ ಶಾಖೆ ಹಿಂದೂ ನಗರ ಬಗಂಬಿಲದ ಹೊರಟು ಇರೆಗು ಕೊರೊಂದುಲ್ಲ ಅದೇ ರೀತಿ ಸಭೆಯಲ್ಲಿ ಹೆಸರು ದುಂಬತ್ಗೆ ಪಜ್ಜೆನು ದೀವದ್ದಲ್ಲ ಶ್ರೀ ಶನೇಶ್ವರ
ದೇವರಿಗೆ ಸಾಷ್ಟಾಂಗ ನಮಸ್ಕರಿಸ್ತಾ ಹಿಂದೂ ಯುವ ಸೇನೆ ಬಗಂಬಿಲ ಶಾಖೆಯ 15ನೇ ವರ್ಷದ ಈ ಧಾರ್ಮಿಕ ಸಭೆಯಲ್ಲಿ ಉಪಸ್ಥಿತಿರುವಂತಹ ಭಾರತೀಯ ಜನತಾ ಪಾರ್ಟಿಯ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಧ್ಯಕ್ಷರಾದಂಥ ಸತೀಶ್ ಕುಂಪಾಲ್ ಅವರೇ, ಹಿಂದೂ ಯುವ ಸೇನೆ ಅಧ್ಯಕ್ಷರಾದಂತಹ ಯಶೋಧರ್ ಚೌಟ್ರೆ, ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ, ಇಲ್ಲಿ ಇವತ್ತು ಸನ್ಮಾನಗೊಂಡಂತಹ ಎಲ್ಲ ಗಣ್ಯರೇ, ಸೇರಿರುವಂಥ ಎಲ್ಲ ಭಕ್ತ ಬಂಧುಗಳೇ, ಈಗಾಗಲೇ ನಾವು ನೋಡ್ತಾ ಇದ್ದೀವಿ ಕೆಲವು ಹುಲಿಗಳೆಲ್ಲ ಆಚೆ ಈಚೆ ಹೋಗ್ತಾ ಇದ್ದಾವೆ. ಸಮಯ ತುಂಬ ಆಗಿದೆ. ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಗಬೇಕಿದ್ದು ಮಕ್ಕಳಿಂದ, ಅದರೊಟ್ಟಿಗೆ ಅದು ಮುಗ್ದ ನಂತರ, ಮಕ್ಕಳ ಕಾರ್ಯಕ್ರಮ ಮುಗ್ದ ನಂತರ ನಾಟಕ ಇಲ್ಲ ಆಗಲಿಕ್ಕಿದೆ. ಹಾಗಾಗಿ ನಾವೆಲ್ಲ ಅದು ಕಾತೀವಿ. ಈಗ ಸಮಯ ಮೀರಿ ಹೋಗಿ ಹೆಚ್ಚು ಮಾತಾಡೋದಿಲ್ಲ. ಸತೀಶ್ ಕುಂಪಾಲ್ರು ಈಗಾಗಲೇ ಹಿಂದೂ ಯುವ ಸೇನೆಯ ಬಗ್ಗೆ ಹೇಳಿದ್ದಾರೆ ಆವಾಗ. ಹಾಗಾಗಿ ಇನ್ನಾಗಿ ಯುವ ಸೇನೆಯ ಬಗ್ಗೆ ಮಾತಾಡಲಿಕ್ಕೆ ಹೋಗೋದಿಲ್ಲ ನಾನು. ಹಿಂದೂ ಯುವ ಸೇನೆ 1989ರಲ್ಲಿ ಪ್ರಾರಂಭ ಆಯಿತು. ಅವತ್ತು ರಾಮ ಜನ್ಮಭೂಮಿಯ ಶಿಲಾನ್ಯಾಸದ ದಿನ. ಅವತ್ತು ನಮ್ಮ ಹಿಂದೂ ಯುವ ಸೇನೆ ಇಲ್ಲಿ ಫೋಟೋ ಹಾಕಿದ್ದಾರೆ. ಗುಣಕರ್ ಶೆಟ್ಟಿ, ಧರಣೀಂದ್ರ ಕುಮಾರ್ ಪಡಿವಾಳ್, ನಾವೆಲ್ಲರೂ ಸೇರಿ ಹಿಂದೂ ಯುವ ಸೇನೆಯನ್ನು ಪ್ರಾರಂಭ ಮಾಡಿದ್ದೀವಿ. ಯಾಕೆ ಮಾಡಿದ್ರು ಅಂತ ಹೇಳಿದರೆ, ಆ ಸಂದರ್ಭದಲ್ಲಿ ಮೂಡಬಿದಿರೆಯಲ್ಲಿ ಅಂಕಸಾಲೆ ಪ್ರಕರಣ ಇತ್ತು. ದೇವಿ ದೇವಸ್ಥಾನ ಕಟ್ಟಿಗೆ ಬಿಡಲಿಲ್ಲ ಅಲ್ಲಿ, ಒಂದು ಆ ಪ್ರಕರಣ. ಇನ್ನೊಂದು ಪೊಳಲಿಯ ರಾಜರಾಜೇಶ್ವರ ದೇವಸ್ಥಾನದಲ್ಲಿ ಪಟ್ಟಸೀರೆ ಮೆರವಣಿಗೆ ನಡೀತದೆ, ಅದನ್ನು ಅಲ್ಪಸಂಖ್ಯಾತರು ನಿಲ್ಲಿಸಿದರು. ಅದೇ ಸಂದರ್ಭದಲ್ಲಿ ಉಳ್ಳಾಲ ವ್ಯಾಗ ಚಾಮುಂಡೇಶ್ವರಿ ದೇವಸ್ಥಾನಕ್ಕೆ ಪೊಲೀಸ್ನವರು ಶೂ ಹಾಕಿ ಒಳಗೆ ಹೋದರು. ಈ ಎಲ್ಲ ಘಟನೆಗಳಿಗೆ ಸಂಘಟನೆ ಬೇಕನ್ನೋ ದೃಷ್ಟಿಯಿಂದ ಆ ಸಂದರ್ಭದಲ್ಲಿ ಆ ಘಟನೆಗಳಿಗೆ ಉತ್ತರ ಕೊಟ್ಟಿದ್ವಿ ನಾವು. ಪೊಳಲಿಯ ಪಟ್ಟಶೀರೆ 5,000 ಜನ ಸೇರಿ ಪಟ್ಟಶೀರೆ ಮೆರವಣಿಗೆ ಮಾಡಿದ್ವಿ. ಮೂಡಬಿದ್ರೆಯಲ್ಲಿ ದೇವಸ್ಥಾನ ನಿರ್ಮಾಣ ಆಯಿತು. ಪೊಲೀಸ್ನವರು ಶೂ ಹಾಕಿದ ಆ ಸಂದರ್ಭದಲ್ಲಿ ಪ್ರತಿಭಟನೆ ಮಾಡಿ ಯಾರು ಶೂ ಹಾಕಿದ್ದಾರೆ ಈಗ ಅವರಿಗೂ ಶಿಕ್ಷೆ ಆಯಿತು. ಹಾಗಾಗಿ ಈ ಸಂದರ್ಭದಲ್ಲಿ ಒಂದು ಸಂಘಟನೆ, ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಕಾರ್ಯಕರ್ತರಾಗಿ ನಾವೆಲ್ಲರೂ ಕೆಲಸ ಮಾಡ್ತಾಯಿದ್ದ ಆ ಸಂದರ್ಭದಲ್ಲಿ. ಇದಕ್ಕೊಂದು ಸಂಘಟನೆ ಬೇಕನ್ನೋ ದೃಷ್ಟಿಯಿಂದ ಹಿಂದೂ ಯುವ ಸೇನೆಯನ್ನು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರ ಒಟ್ಟಿಗೆ ನಿರ್ಧಾರ ಮಾಡಿ, ಚರ್ಚೆ ಮಾಡಿ, ಅವರ ಅನುಮತಿಯೊಂದಿಗೆ ಹಿಂದೂ ಯುವ ಸೇನೆ ಪ್ರಾರಂಭ ಮಾಡಿದ್ದೀವಿ. ನಾನು 3 ಘಟನೆ ನಿಮ್ಗೆ ಹೇಳಿದೆ. ಅಂತಹ ಘಟನೆಗಳು ಆ ಸಂದರ್ಭದಲ್ಲಿ ಹೇಗೆ ನಡೀತಿದೆ ಹಾಗೆ ಈಗಲೂ ಆ ಘಟನೆಗಳು ನಡೀತಾ ಇದೆ. ಬಂಧುಗಳೇ, ನೀವು ಕರ್ನಾಟಕದಲ್ಲಿ ಬೇರೆ ಬೇರೆ ಪ್ರದೇಶದಲ್ಲಿ ನೋಡ್ಬೋದು. ನೀವು ಪ್ರಾರಂಭದಲ್ಲಿ DJ ಹಳ್ಳಿ, KJ ಹಳ್ಳಿ ಅಂತ ನಾವು ಕೇಳ್ತೀವಿ. ಅಲ್ಲಿ ಶ್ರೀನಿವಾಸ್ ಅಂತೇಳಿ ಕಾಂಗ್ರೆಸ್ ಶಾಸಕರು, ಅವರ ಮನೆಗೆ ಬೆಂಕಿ ಹಾಕಿದರು. ಸುತ್ತಮುತ್ತ ಎಲ್ಲ ಹಿಂದೂಗಳಿಗೆ ಬೆಂಕಿ ಹಾಕಿದರು. ಪೊಲೀಸ್ ಸ್ಟೇಷನಿಗೂ ಹೊಕ್ಕಿದ್ರು. ಇದೊಂದು ಘಟನೆ. ಶಿವಮೊಗ್ಗದಲ್ಲಿ ರಾಗಿಗುಡ್ಡೆ ಅಂತ ಇದೆ, ಅಲ್ಲಿ ಎಲ್ಲ ಮನೆಗಳಿಗೆ ಹೊಕ್ಕಿದ್ರು. ಮೊನ್ನೆ ಚಾಮರಾಜಪೇಟೆಯಲ್ಲಿ ದನದ ಕೆಚ್ಚಲನ್ನು ಕೊಯ್ದರು. ಆನಂತರ ಮಂಗಳದಲ್ಲಿ ಗಣಪತಿಯ ಮೆರವಣಿಗೆಯನ್ನು ನಿಲ್ಲಿಸಿ ಯಾರು ಮೆರವಣಿಗೆ ಇದ್ದಾರೆ ಅವರಿಗೆಲ್ಲ ಕಲ್ಲೊಡೆಯುವಂಥ ಕೆಲಸ, ಅಂಗಡಿಗಳಿಗೆ ಬೆಂಕಿ ಕೊಡುವ ಕೆಲಸ ನಡೀತು. ಇನ್ನೂ ಬೇರೆ ಬೇರೆ ಹುಬ್ಬಳ್ಳಿಯ ಘಟನೆ, ಬೇರೆ ಬೇರೆ ಘಟನೆ. ಇದು ಯಾಕೆ ಹೇಳ್ತಾ ಇದ್ದೀನಿ ಅಂತ ಹೇಳಿದರೆ, ನಾವು ಸಂಘಟನೆ ಆಗದಿದ್ದರೆ ಇಂಥ ಘಟನೆಗಳು ಮುಂದೆಯೂ ನಡೀತದೆ. ನಾವು ಸಂಘಟನೆ ಆಗಬೇಕು. ಈ ದೇಶದಲ್ಲಿ ಹಿಂದೂಗಳದ್ದು ಉಳಿದ್ರೆ ಮಾತ್ರ ಈ ದೇಶ ಉಳಿತದೆ. ಇಲ್ಲದ್ರೆ ಖಂಡಿತ ಹಿಂದೂ ರಾಷ್ಟ್ರವಾಗಿ ಇದು ಉಳಿಯುವುದಿಲ್ಲ. ನಮ್ಮ ಸಂಸ್ಕೃತಿ ಉಳಿದರೆ ಮಾತ್ರ ಈ ದೇಶ ಉಳಿತದೆ. ನಾವು ರಾಷ್ಟ್ರೀಯ ಸ್ವಯಂ ಸೇವಕನಲ್ಲಿ ಸಂಘದಲ್ಲಿ ಕಲಿತದ್ದು ಈ ರಾಷ್ಟ್ರ ಪರಮವೈಭವ ಸ್ಥಿತಿಗೆ ಹೋಗಬೇಕು, ಈ ರಾಷ್ಟ್ರ ಜಗದ್ಗುರು ಆಗಬೇಕಂತೇಳಿ ಕನಸು ಕಟ್ಟಿ ಬಂದವರು ನಾವು. ಇದಾಗಬೇಕಾದ್ರೆ, ಈ ದೇಶ ಉಳಿಬೇಕಾದರೆ ಬಂಧುಗಳೇ, ನಾವು ದಿನನಿತ್ಯ ದೇಶದ ಬಗ್ಗೆ ಆಲೋಚನೆ ಮಾಡಬೇಕು. ಹಿಂದೂ ಧರ್ಮದ ಬಗ್ಗೆ ಆಲೋಚನೆ ಮಾಡಬೇಕು. ನಮ್ಮ ಸಂಸ್ಕೃತಿಯ ಬಗ್ಗೆ ಆಲೋಚನೆ ಮಾಡಬೇಕು. ಇದರಲ್ಲಿ ಆಲೋಚನೆ ಮಾಡಿದರೆ ಮುಂದೆ, ಈಗಾಗಲೇ ಹೇಳಿದರು ಸ್ವಾಮೀಜಿಯವರು, ಬಾಂಗ್ಲಾದ ಪರಿಸ್ಥಿತಿ ನಮಗೆ ಬರ್ತದೆ, ಪಾಕಿಸ್ತಾನದ ಪರಿಸ್ಥಿತಿ ಈಗ ನಾವು ಖುಷಿಯಾಗಿದ್ದೀವಿ. ಬಗಂಬಲದಲ್ಲಿ ಇಷ್ಟು ದೊಡ್ಡ ಕಾರ್ಯಕ್ರಮ ಆಗಿ ನಾವು ಖುಷಿಯಲ್ಲಿದ್ದೀವಿ. ಈ ಖುಷಿ ಉಳಿಬೇಕಾದರೆ ನಮ್ಮ ರಾಷ್ಟ್ರ ಭಾರತ ಉಳಿಬೇಕು. ಭಾರತ ಉಳಿಬೇಕಾದರೆ ನಾವು ಉಳಿಬೇಕು, ಹಿಂದೂಗಳು ಉಳಿಬೇಕು. ನಾನು ಇನ್ನು ಹೆಚ್ಚು ಮಾತಾಡೋದಿಲ್ಲ. ನಾವು ನಮ್ಮ ಧರ್ಮದ ಬಗ್ಗೆ, ಹಿಂದೂಗಳ ಬಗ್ಗೆ, ನಮ್ಮ ಸಂಸ್ಕೃತಿಯ ಬಗ್ಗೆ ದಿನನಿತ್ಯ ನಾವು ಆಲೋಚನೆ ಮಾಡುವ.
ಈ ದೇಶ ಉಳಿಯೋ ಬಗ್ಗೆ ನಾವು ಆಲೋಚನೆ ಮಾಡುವಂತ ಹೇಳ್ತಾ, ಮೊನ್ನೆ ಈಗ ಸತೀಶ್ ಕುಂಪಾಲರು ಹೇಳಿದರು, ಅಲ್ಲಿ ಬಾಲಕೃಷ್ಣ ಭಜನಾ ಮಂದಿರದಲ್ಲಿ 18 ದಿನ ಸಂಧ್ಯಾ ಭಜನಾ ಸಂಕೀರ್ತನೆ ಆಗ್ತಾಯಿದೆ. ದಿನನಿತ್ಯ ಸಾವಿರಾರು ಜನ, ನೂರಾರು ಜನ ಅಲ್ಲಿ ಬರ್ತಾ ಇದ್ದಾರೆ. ಇವತ್ತು ಏಕಾಭಜನೋತ್ಸವ ಆಗ್ತದೆ, ನಾಳೆ ಬೆಳಿಗ್ಗೆ ಮುಗಿತದೆ. ಈ ಎಲ್ಲ ಕಾರ್ಯಕ್ರಮಗಳು ಯಾಕೆ ಅಂತ ಹೇಳಿದರೆ, ದಿನನಿತ್ಯ ನಮ್ಮ ಧರ್ಮದ ಬಗ್ಗೆ ಆಲೋಚನೆ ಮಾಡಬೇಕು, ಸಂಸ್ಕೃತಿಯ ಬಗ್ಗೆ ಆಲೋಚನೆ ಮಾಡಬೇಕು ಅಂಥೇಳಿ. ಒಂದೇ ನಿಮಿಷದಲ್ಲಿ ಮುಗಿಸ್ತೀನಿ. ನಮಗೆ ನಮ್ಮ ಪೂರ್ವಜರು ಬೇರೆ ಬೇರೆ ಕಾರ್ಯಕ್ರಮಗಳನ್ನು ಕೊಟ್ಟಿದ್ದಾರೆ. ಗಣೇಶೋತ್ಸವ, ಶಾರದೋತ್ಸವ, ದೀಪಾವಳಿ, ಸಂಕ್ರಮಣ, ಯುಗಾದಿ ಉತ್ಸವ ನಾಳೆ, ಹೀಗೆ ಹಲವಾರು ನಮಗೆ ಬಿಸು ಕಾರ್ಯಕ್ರಮ, ಇದೆಲ್ಲ ಯಾಕೆ ಕೊಟ್ಟಿದ್ದಾರೆ? ಬ್ರಹ್ಮಕಲಶೋತ್ಸವ, ದೇವಸ್ಥಾನದ ಪೂಜೆಗಳು, ದೈವಸ್ಥಾನದ ನೇಮಗಳು, ನಾಗಾರಾಧನೆ, ಇದೆಲ್ಲ ಯಾಕೆ ಕೊಟ್ಟಿದ್ದಾರೆ? ನಾವು ತಿಂಗಳು ದಿನ ನಮ್ಮ ಧರ್ಮದ ಬಗ್ಗೆ ಆಲೋಚನೆ ಮಾಡಬೇಕಂತೇಳಿ. ಹಾಗಾಗಿ ಬಂಧುಗಳೇ, ಕೊನೆಯದಾಗಿ ನಮ್ಮ ಧರ್ಮದ ಬಗ್ಗೆ ದಿನನಿತ್ಯ ಆಲೋಚನೆ ಮಾಡುವ. ಹಿಂದೂಗಳು ಉಳಿದ್ರೆ ಮಾತ್ರ ಈ ದೇಶ ಉಳಿತದೆ. ಹಾಗಾಗಿ ಯಾವುದೇ ಸಣ್ಣ ಸಣ್ಣ ಸಮಸ್ಯೆಗಳಿದ್ದರೆ ನಾವೆಲ್ಲ ಒಟ್ಟಾಗಿ ಬಾಳುವ, ಹಿಂದೂ ಸಮಾಜನ ಒಟ್ಟು ಮಾಡುವಂಥ ಕೆಲಸ ಮಾಡುವಂಥ ನನ್ನ ಮಾತನ್ನು ಮುಗಿಸಿದ್ದು. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ವಿಜಯ್ ಸಂದೀಪ್ ಕುಂಪಲ ದಯಮಂತ ವೇದಿಕೆ ಬೇಡ ಬಂದರೆ ಅವರ ಜೋರಾದ ಈ ನಿರೂಪಕರಿಗರು ಜೋರಾದ ಚಪ್ಪಳೆ ತಟ್ಟೋದು ಕೇಳಿದ್ರೆ ದಯಮಂತದ್ದು. ಶ್ರೀಯುತ ಸತೀಶ್ ಕುಂಪಲ ದಯಮಂತದ್ದು ಮೇರೆಗೊಂಜಿ ನೆಂಪುದ ಕಾಣಿಕೆ ಕೊಡೋದು ಕೇಳೋದಿಲ್ಲ. ನಮ್ಮ ಊರದ ಪೆರ್ಮೆದ ನಿರೂಪಕರು ಶ್ರೀಯುತ ವಿಜಯ್ ಸಂದೀಪ್ ಕುಂಪಲ. ಬಂದರೆ ಅವರ ಜೋರಾದ ಚಪ್ಪಳೆ ಕೊರಡು ಮಾತಿರ ದಯಮಂತದ್ದು. ಕ್ರೀಡಾಲೋಕಡು ಬಾರಿ ಪುಗರ್ತಿದ ನಿರೂಪಕರಾದ ನಮ್ಮ ಕುಲಡು ಅಂಚನೆ ನಮ್ಮ ಹಿಂದೂ ಯಸನದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಿರೂಪಕರಾದ ಬರ್ಪುನಂಚಿನ ವಿಜಯ್ ಸಂದೀಪ್ ಕುಂಪಲ ನನ್ನಲಾತ್ಲ ಏಟೆ ಪುನಬೈಕೊಂದಿಲ್ಲ. ಬಂದಲೆ ನಮ್ಮೊಟ್ಟಿಗೊಲ್ಲಿರು ಶ್ರೀಯುತ ಹೊಸಕುರದ ಆಸಿಫನ್ನೇ ದಯಮಂತದ ವೇದಿಕೆ ಬರೋದು ಕೇಳೋದಿಲ್ಲ. ಬೇರೆಗಳ ಒಂಜಿ ನೆಂಪುದ ಕಾಣಿಕೆ ಕೊಡೊಂದು ಶ್ರೀಯುತ ಸತೀಶನ್ನಡ ಕೇಳೋದಿಲ್ಲ. ಶ್ರೀಯುತ ಆಸಿಫ್ ಹೊಸಕುರು. ಬಂದಲೆ ಒತ್ತು ನಿರೂಪಕರಾದ ಈ ಪೊರ್ತುಡು ಎನ್ನೊಟ್ಟಿಗೂ ಸಹಕಾರ ಕೊರ್ನಂಚಿನ ವಿಜಯ್ ಹರಿಪ್ರಸಾದ್ ಮೇರೆಗೆ ಈ ಪೊರ್ತುಡು ಸೊಲ್ಮೆನ ಸಂದಾಯ್ತ ಮಲ್ಪನಂಚಿನ ಸಭೆಗಳಿಗೆ ಕೊಡರ ನಿಖಲ ಜೋರೈನ ಕೈತಾಟಿದ ಸ್ವರಟು ಮಿತ್ತ ಮರ್ಗಿಲ್ಗೆ ಮೋಕೆಡು ಎದುಕೊನೊಂದಿಲ್ಲ. ಕಲಾರತ್ನ ಬಿರುದನ್ನು ಪಡೆಯನಂಚಿನ ನಮ್ಮ ಊರದ ಪೆರ್ಮೆದ ವಿಜಯ್ ಹರಿಪ್ರಸಾದ್ ಮೇರೆಗೆ ಜೋರೈನ ಕೈತಾಟಿದ ಸ್ವರಟು ನಮ್ಮ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದಿಲ್ಲ. ಲೇಸದ ನೆಂಪುಗೋಸ್ಕರ ಶಾಲದ ಮಾನಾದಿಗೆದ ಹೊರಟು ನೆಂಪದ ಸ್ಮರಣಿಕೆಯನ್ನು ಅರೆಗೆ ಒದಗಾದು ಕೊರಡು ಪಂಡದು ಏನು ಭಿನ್ನಯ ಮಲ್ತೊಂದಿಲ್ಲ. ವಿಜಯ್ ಹರಿಪ್ರಸಾದ್ ನಮ್ಮ ಪೆರ್ಮೆದ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಮೇರ್ನ ಮೋಕೆದ ಶಿಷ್ಯೆ ಕಲಾವಿದೆಯಾದ ಅವೇತೋ ಕಲಾ ಚಾತುರ್ಪುನ ತೋಜಾದ ಈ ಪೊರ್ತುಡು ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆ ಹಿಂದೂ ನಗರ ಬಗಂಬಿಲ ಮುಕ್ಕಲ್ನ 15ನೇ ವರ್ಷದ ಈ ಶನೈಶ್ವರ ಪೂಜೆದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ನಿರೂಪಣೆ ನಮಗೆ ಸಹಕಾರ ಕೊಡ್ತಾರೆ. ಅರೆಗೆ ಕುಡರ ಸೋಲ್ಮೇನ ಸಂದಾಯ್ತ ಮಲ್ತೊಂದಿಲ್ಲ. ಅದೇ ರೀತಿ ಈ ಸಭೆ ಲೇಸದ ಈ ಒಂಜಿ ಪುರ್ಲಗಡ್ಡದ ಲೇಸದ ನನ್ನ ದುಂಬತ್ತಿಗೆ ನೆಂಪುಗು ಬೋಡಾದ ಛಾಯಾಚಿತ್ರದ ವ್ಯವಸ್ಥೆಯನ್ನು ಮಲ್ತುಕೊಂಡಂಚಿನ ಪ್ರಶಾಂತ್ ಈ ಜವನ್ಯಾಗ ಈ ಪೊರ್ತುಡು ನಮ್ಮ ಮಾನಾದಿಗೆ ಮಲ್ತೊಂದಿಲ್ಲ. ದಯಮಲ್ತದ ಪ್ರಶಾಂತ್ ಅಣ್ಣೆ ಮಿತ್ತ ಮಾರ್ಗಿಲ್ಗೆ ಬತ್ತದು ಮೋಕೆಡು ನಮ್ಮ ಹಿಂದೂ ಯುವ ಸೇನೆ ಮಹಾದೇವಿ ಶಾಖೆ ದಕ್ಕಲು ಕೊರ್ಪುನಂಚಿನ ಸ್ಮರಣಿಕೆಯನ್ನು ಇರು ಸ್ವೀಕಾರ ಮಲ್ಪಡುವುದು ಪಂಡದಿರಡ ಭಿನ್ನಯ ಮಲ್ತೊಂದಿಲ್ಲ. ಬಂದಲೆ ಈತ ಪೊರ್ತು